सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके गौरी नारायणी नमोस्तुते। ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ ಮಹಾಗಣಪತಿ ದಿವ್ಯ ಗಣಪತಿ ಮಹಾಗಣಪತಿ ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ ಮಹಾಗಣಪತಿ ದಿವ್ಯ ಗಣಪತಿ ಮಹಾಗಣಪತಿ
ಕರುಣೆಯ ವಾರಿದೆ ಕರೆದರೆ ಬರಬಾರದೆ ಕರುಣೆಯ ವಾರಿದೆ ಧೂಮ್ರವರ್ಣನೆ ಚಾಮರ ಕರ್ಣನೆ ಧೂಮ್ರವರ್ಣನೆ ಚಾಮರ ಕರ್ಣನೆ ಗಣನಾಥ ಆನಂದದಾತ ಪ್ರಭುವೇ ಹರಸುತ ಪೊರೆದವನೇ ಪ್ರಭುವೇ ಹರಸುತ ಕರೆದರೆ ಬರಬಾರದೆ ಕರುಣೆಯ ವಾರಿದೆ ಕರೆದರೆ ಬರಬಾರದೆ ಕರುಣೆಯ ವಾರಿದೆ. ಇನಿ ಶಾರದಾ ಬೊಕ್ಕ ಶಬರಿ ಜ್ಞಾನ ವಿಕಾಸ ಕೇಂದ್ರ ಪ್ರಗತಿ ಬಂಧು ಸ್ವಸಹಾಯ ಸಂಘದ ಒಕ್ಕೂಟದ ಪರವಾದ ನಡಪು ನಂಚಿನ ಆಹಾರ ಮೇಳ ಬೊಕ್ಕ ಆಟಿದ ನೆಂಪು ಪನ್ಪುನ ಈ ಕಾರ್ಯಕ್ರಮನು ನಮ್ಮ ಇನ್ನು ಮಲ್ತೊಂದಿಲ್ಲ. ಈ ಕಾರ್ಯಕ್ರಮ ಈ ಗ್ರಾಮಡು ಆವಡು ನಂಡ ನಮ್ಮ ಜ್ಞಾನ ವಿಕಾಸ ಸದಸ್ಯರು ಬಹಳ ಉತ್ಸುಕತೆ ಐತೊಟ್ಟಿಗೆ ನಮ್ಮ ಪ್ರಗತಿ ಬಂಧು ಸ್ವಸಹಾಯ ಸಂಘದ ಸದಸ್ಯರು ಪ್ರತಿ ವರ್ಷಲ ಮನಸ್ಸು ಮಲ್ತನೇದ ಅವರ ಈ ಕಾರ್ಯಕ್ರಮ ಯಶಸ್ವಿ ರೀತಿಯಲ್ಲಿ ನಡಪರ ಸಾಧ್ಯ ಒಂದುಂಡು. ಅವತ್ತಂದೆ ನಮ್ಮ ಸೇವಾ ಪ್ರತಿನಿಧಿಲ ಈ ಇಂದಕ್ಕೆ ಬಾರಿ ರೀತಿಯ ಸಹಕಾರನ ಕೊರೊಂದುಲ್ಲೇರು. ಹೇಮಾವತಿ ಅಮ್ಮನ ಕನಸದ ಕೂಸು ಆಯ್ನಂಚಿನ ಜ್ಞಾನ ವಿಕಾಸ ಕೇಂದ್ರ ಮಹಿಳೆಯರಿಗೆ ಅಬಲೆ ಪನ್ಪುನ ಪಟ್ಟನು ಬಿಡುದು ಸಬಲೆರು ಪನ್ಪುನಲ್ಪ ತೋಜ ಎರಗು ಇತ್ತಿನಂಚಿನ ಈ ಕಾರ್ಯಕ್ರಮ ಸಾರತ್ತ ವರ್ಮನತ ಸೊನ್ಪತ ರಡ್ನೆ ಇಸುವಿಡು ಪ್ರಾರಂಭ ಆದ ನಮ್ಮ ರಾಜ್ಯದ ಮಾತ ಕಡಟ್ಲ ಈ ಕಾರ್ಯಕ್ರಮ ಯಶಸ್ವಿ ರೀತಿಯಲ್ಲಿ ನಡೆತೊಂದುಂಡು. ಇನಿ ಆಯ್ತೊಟ್ಟಿಗೆ ಆಹಾರ ಮೇಳ ಪೌಷ್ಟಿಕ ಆಹಾರ ಮೇಳ ಕಾರ್ಯಕ್ರಮ ಜೀವಂದ ಆಯ್ತೊಟ್ಟಿಗೆ ಆಟಿದ ನೆಂಪು ಪನ್ಪುನ ಕಾರ್ಯಕ್ರಮ ಈ ಕರಾವಳಿ ಪ್ರದೇಶದ ಪನ್ನೆಂಡ ಕಾಸರಗೋಡದ ನೀಲೇಶ್ವರದು ಉಡುಪಿದ ರಾಮೇಶ್ವರ ಮಠ ಪರಶುರಾಮನ ಸೃಷ್ಟಿದ ಏರಿಯಾ ಅಂದ್ ಪನ್ಪೇರು. ಈ ಪರಶುರಾಮನ ಸೃಷ್ಟಿ ನಂಚಿನ ಏರಿಯಾದ ಮಾತ ಜನ ಕೊಲ್ಲ ಆಟಿ ಪನ್ಪುನ ಒಂಜಿ ದಿನನು ನೆನಪು ಮನ್ಪೇರು. ಆಟಿಡ್ ಕೆಲವೊಂಜಿ ದೈಕಲೆಗ್ ಔಷಧಿಯ ಪಂಡ ಮರ್ದದ ಒಂಜಿ ಅಂಶ ಕೂಡುದು ಬರ್ಪುನ ದಿನ ಅದು ಪುಂಡು ಅಂಚಾರಣೆ ಅವರ ನಮ್ಮ ಸದಸ್ಯರಿಗೆ ಬೊಕ್ಕ ಜೋಕಲೆಗೆ ಇಂದೇನು ತೆರಿಪಾಯವರೆಗೋಸ್ಕರ ಈ ಕಾರ್ಯಕ್ರಮಡು ಈ ಆಟಿದ ನೆಂಪು ಪನ್ಪುನ ಕಾರ್ಯಕ್ರಮನು ಹಮ್ಮಿ ದಯಮಲ್ತದ ಯೋಜನೆದ ಚಪ್ಪಾಳದ ಮೂಲಕ ಬತ್ತನಂಚಿನ ಬಿನ್ನೆರೆಗೆ ಗೌರವನು ಕೊರ್ಲೆಂದು ಕೇನೊಂದುಲ್ಲ. ಅಂಚೆನೆ ಈ ಕಾರ್ಯಕ್ರಮ ಅಂಚೆನೆ ಈ ಕಾರ್ಯಕ್ರಮಡು ನನಂಜಿ ಉಪನ್ಯಾಸಕರುಲೇರೆ ಮುಖ್ಯ ಅತಿಥಿಯಾದ ಭಾಗವಹಿಸಿನಂಚಿನ ಕುಡಂಜಿ ನಮ್ಮ ಅಂಚನೆ ಈ ಕಾರ್ಯಕ್ರಮಡು ಭಾಗವಹಿಸಿನಂಚಿನ ಮಾತಾ ಜ್ಞಾನ ಜ್ಞಾನ ವಿಕಾಸ ಕೇಂದ್ರದ ಸದಸ್ಯರು
ಅಂಚನೆ ಪ್ರಗತಿ ಬಂಧು ಸ್ವಸಹಾಯ ಸಂಘದ ಸದಸ್ಯರು ಅವತ್ತಂದೆ ಊರದ ಮಾತಾ ಗ್ರಾಮದ ಸದಸ್ಯರು ಪೂರಕವಾದ ನಮ್ಮ ಮಾತೆಲ್ಲ ಸೇರಿದು ಸ್ವಾಗತ ಮತ್ತೊಂದಲ್ಲ ಮೇರೆಗೆ ವೇದಾವತಿ ಗಟ್ಟಿ ಮೇರೆ ತರಕ್ಕೆ ಮುಟ್ಟಾಲದು ಇದು सद्गमय तमसो मा ज्योतिर्गमय मृत्योर्मा अमृतङ्गमय ॐ शान्ति शान्ति शान्तिः ॐ शान्ति शान्ति शान्तिः ॐ शान्ति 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 ಕಟ್ಟುವೆವು ಕಂಕಣವನಂ ಅಭ್ಯುದಯಕ್ಕಿಂದು ತಟ್ಟುವೆವು ಜ್ಞಾನದ ದ್ವಾರಗಳನ್ನು ಕಷ್ಟವೆಷ್ಟೇ ಬರಲಿ ಕುಕ್ಕಿ ಕುಸಿಯುವುದಿಲ್ಲ ದೈವದಿಟ್ಟೆಯು ದಾರಿ ತೋರಲೆಂದು ಜ್ಞಾನವಾಹಿನಿ ಹರಿದು ಮಾನವನು ತಟ್ಟುವೆವು ಜ್ಞಾನದ ದ್ವಾರಗಳನ್ನು ಸಿದ್ಧಿ ಸಾಧನೆ ತಪವು ನಮ್ಮ ಉಸಿರಾಗಲಿ ಪರಿಪೂರ್ಣತೆಯು ನಮ್ಮ ಗುರಿಯಾಗಲಿ ನಿಮ್ಮೆಲ್ಲರ ಹರಕೆ ಹಾರೈಕೆ ನಮಗಿರಲಿ ಶುಭವಾಗಲಿ ಬಾಳು ಬೆಳಕಾಗಲಿ ಶುಭವಾಗಲಿ ಬಾಳು ಬೆಳಕಾಗಲಿ. ನಮ್ಮ ಈ ಒಂಜಿ ಲೇಸಿಗಳ ಬರಡು ಬಂದಾಗ ಬರೋ ನೃತ್ಯದ ಮೂಲಕ
ಸೋಲ್ಮೇಲು ನನ್ನ ದುಂಬುಗು ಈ ಒಂಜಿ ಪೂರ್ಲದ ಲೇಸನ್ನು ಉದೀಪನ ಮಲ್ತಿನಂಚಿನ ನಮ್ಮ ರಘುರಮ್ ಸರ್ ಮೇರೆಡ್ದು ರೆಡ್ ಪಾತ್ಯಾರ 3 ಶಬರಿ ಜ್ಞಾನ ವಿಕಾಸ ಕೇಂದ್ರ ಮತ್ತು ಸಹಕಾರಿಗಳ ಒಕ್ಕೂಟದ ಕೊಣಾಜೆ ಕ್ಷೇತ್ರ ಇವುಗಳ ಸಂಯುಕ್ತ ಆಶ್ರಯದಲ್ಲಿ ಆಹಾರ ಮೇಳ ಮತ್ತು ಆಟಿಯ ನೆಂಪು ಒಳ್ಳೆಯ ಕಾರ್ಯಕ್ರಮವು ನಡೀತಾ ಇದೆ. ಇದರಲ್ಲಿ ಸಹೋದರಿಯರು ಭಾಳ ಶ್ರಮಪಟ್ಟು ಒಳ್ಳೆಯ ವೇದಿಕೆಯನ್ನು ಒಳ್ಳೆಯ ರೀತಿಯಲ್ಲಿ ಭಾಳ ಅಚ್ಚುಕಟ್ಟಾಗಿ ನಿರ್ವಹಿಸಿದ್ದಾರೆ. ನಿಜವಾಗಿಯೂ ಇದು ಮೆಚ್ಚತಕ್ಕ ವಿಷಯ. ಹಾಗೆ ಇನ್ನೂ ಸಹ ಇದು ಸರ್ವ ರೀತಿಯಲ್ಲಿ ಒಳ್ಳೆಯ ರೀತಿಯಲ್ಲಿ ಬೆಳಗಲಿದೆ. ಶ್ರೀ ಧರ್ಮಸ್ಥಳ ಮಂಜುನಾಥ ಸ್ವಾಮಿಯವರಲ್ಲಿ ಪ್ರಾರ್ಥಿಸಿ ತಾರೀಕು 12/10/2014 ಕೊಣಾಜೆ ಒಕ್ಕೂಟದ ರಕ್ತೇಶ್ವರಿ ಶ್ರೀಗಂಗಾ ನವಜ್ಯೋತಿ ಗುಂಪುಗಳನ್ನು ಒಟ್ಟುಗೂಡಿಸಿ ಶಾರದಾ ಜ್ಞಾನ ವಿಕಾಸ ಕೇಂದ್ರವನ್ನು ರಚಿಸಲಾಯಿತು. ವಲಯದ ಮೇಲ್ವಿಚಾರಕರಾದ ಜನಾರ್ದನ್ ಸರ್ ಹಾಗೂ ಸಮನ್ವಯಾಧಿಕಾರಿಯಾದ ಶ್ರೀಮತಿ ಶಾಲಿನಿ ಮೇಡಮ್ ಸೇವಾ ಪ್ರತಿನಿಧಿಯವರ ಮಾಹಿತಿ ಮಾರ್ಗದರ್ಶನದೊಂದಿಗೆ ಕೇಂದ್ರವನ್ನು ಉದ್ಘಾಟಿಸಲಾಯಿತು. ನಂತರ ತಿಂಗಳ ಮೊದಲ ಭಾನುವಾರದಂದು 10 ಗಂಟೆಯಿಂದ 11 ಗಂಟೆಯವರೆಗೆ ಕೇಂದ್ರದಲ್ಲಿ ಶಿಸ್ತುಬದ್ಧವಾದ ಸಭೆಯನ್ನು ನಡೆಸಿಕೊಂಡು ಬಂದಿರುತ್ತೇವೆ. ತಿಂಗಳ ಒಂದು ವಾರದ ಆದಿತ್ಯವಾರದಂದು ಬೆಳಿಗ್ಗೆ 1 ಗಂಟೆಯ ಸಮಯವನ್ನು ನಾವು ಹೇಗೆ ಕಳೀತಿದ್ದೇವೆಂಬುದೇ ನಮಗೆ ಗೊತ್ತಿರಲಿಲ್ಲ. ಪ್ರತಿ ತಿಂಗಳಲ್ಲೂ ಸಂಪನ್ಮೂಲ ವ್ಯಕ್ತಿಗಳಿಂದ ಸ್ವಚ್ಛತೆ, ಆರೋಗ್ಯ, ಮಕ್ಕಳ ಶಿಕ್ಷಣ ಹಾಗೂ ಸಂರಕ್ಷಣೆ, ಸ್ವ ಉದ್ಯೋಗ, ವಿಚಾರಗೋಷ್ಠಿ, ಕಾನೂನು ಇನ್ನಿತರ 10 ಹಲವಾರು ವಿಷಯಗಳ ಬಗ್ಗೆ ಮಾಹಿತಿ ಮಾರ್ಗದರ್ಶನಗಳು ನಡೆಯುತ್ತಿವೆ. ಹಾಗೆ ನಮ್ಮ ಸಂಸ್ಕೃತಿಯನ್ನು ಉಳಿಸುವ ನಿಟ್ಟಿನಲ್ಲಿ ಪ್ರತಿದಿನ ಮನೆಯಲ್ಲಿ ರಂಗೋಲಿ ಹಾಕುವಂತಹ ರೂಢಿಯನ್ನು ಮಾಡುವಂತಾಗಿದೆ. ಈ ಒಂದು ಜ್ಞಾನ ವಿಕಾಸ ಕೇಂದ್ರದಿಂದಾಗಿ ನಮಗೆ ಬಹಳಷ್ಟು ವಿಚಾರಗಳನ್ನು ಕಲಿಯುವಂತಾಗಿದೆ. ವಿವಿಧ ವಿನ್ಯಾಸಗಳ ಹೂಗುಚ್ಛ, ರಂಗೋಲಿಯ ಬಗ್ಗೆ ನಮ್ಮ ಜ್ಞಾನ ವಿಕಾಸ ಕೇಂದ್ರದ ಈಗಿನ ಸಮನ್ವಯಾಧಿಕಾರಿಯಾಗಿರುವಂತಹ ಚಂದ್ರಮೋಹಿನಿ ಮೇಡಮ್ ಇವರಿಂದ ತಿಳಿದುಕೊಳ್ಳುವಂತಾಯಿತು. ಹಾಗೆ ಕೇಂದ್ರದ ವತಿಯಿಂದ ನಡೆಯುವ ಅಧ್ಯಯನ ಪ್ರವಾಸದಿಂದ ನಮಗೆ ಬಹಳಷ್ಟು ಮಾಹಿತಿಗಳು ದೊರೆತಿವೆ. ಪ್ರಥಮವಾಗಿ ನಾವು ಭೇಟಿ ನೀಡಿರುವಂತಹ ವೇಣೂರಿನ ಒಂದು ಜ್ಞಾನ ವಿಕಾಸ ಕೇಂದ್ರದ ಸದಸ್ಯರ ಶಿಸ್ತು, ಕುಣಿತ ಭಜನೆ ಕೆಲಸದಲ್ಲಿನ ಅವರ ಶ್ರದ್ಧೆ, ಅವರ ಹುಮ್ಮಸ್ಸು ಕಂಡು ನಾವು ಕೂಡ ಇವರಂತೆ ಪ್ರಬುದ್ಧ ಜ್ಞಾನ ವಿಕಾಸ ನಿರ್ಮಿಸುವಲ್ಲಿ ಶ್ರಮಿಸಿದೆವು. ಹಾಗೆ 5 ವರ್ಷಗಳ ಅಧ್ಯಯನ ಪ್ರವಾಸದಲ್ಲೂ ರುಡ್ಸೆಟ್ ಸಂಸ್ಥೆ, ಸಿರಿ ಉತ್ಪಾದನಾ ಘಟಕ ಇವುಗಳಿಗೆ ಭೇಟಿ ನೀಡಿ ಹಾಗೆ ಹಲವಾರು ಮಾಹಿತಿಗಳನ್ನು ಪಡೆಕೊಂಡಿರುತ್ತೇವೆ. ಈ 5 ವರ್ಷಗಳಲ್ಲಿ ಆಟಿದ ಕೂಟ, ಆಹಾರ ಮೇಳ, ಕೆಸರಡೊಂಜಿ ದಿನ, ಕೇಂದ್ರದ ವಾರ್ಷಿಕೋತ್ಸವ ಕಾರ್ಯಕ್ರಮಗಳನ್ನು ನಡೆಸಿಕೊಂಡು ಯೋಜನೆಯ ಅಧಿಕಾರಿಗಳ ಹಾಗೂ ಒಕ್ಕೂಟದ ಸದಸ್ಯರ ಪ್ರಶಂಸೆಗೆ ಒಳಗಾಗಿರುತ್ತೇವೆ. ಹಾಗೆ ಕೆಸರುಗದ್ದೆ ಓಟ ಹಾಗೂ ಕೆಸರುಗದ್ದೆಯಲ್ಲಿ ಇನ್ನಿತರ ಆಟೋಟ ಸ್ಪರ್ಧೆಗಳನ್ನು ಏರ್ಪಡಿಸಿ ಎಲ್ಲರೂ ಬಹುಮಾನವನ್ನು ಗಳಿಸುವಂತಾಗಿದೆ. ಯೋಜನೆಯ ವತಿಯಿಂದ ಉಚಿತ ಬ್ಯೂಟಿಷಿಯನ್ ತರಬೇತಿ ಶಾರದಾ ಹಾಗೂ ಶಬರಿ ಜ್ಞಾನ ವಿಕಾಸಕ್ಕೆ ದೊರೆತಿದ್ದು ಹಲವು ಸದಸ್ಯರು ಇದರ ಉಪಯೋಗವನ್ನು ಪಡೆಯುವಂತಾಗಿದೆ. ಮದುಮಗಳ ಶೃಂಗಾರ, ಮೆಹಂದಿ ಹಾಕುವುದು, ಕೂದಲಿನ ವಿವಿಧ ವಿನ್ಯಾಸಗಳು, ಫೇಶಿಯಲ್ ಇನ್ನಿತರ ವಿಷಯಗಳನ್ನು ಕಲಿಯುವಂತಾಗಿದೆ. ಕೆಎಸ್ಎಗ್ಡೆಯ ಪ್ರಮುಖ ದಂತ ವೈದ್ಯರಾದಂತಹ ಡಾಕ್ಟರ್ ರಮ್ಯಾರವರ ನೇತೃತ್ವದಲ್ಲಿ ಉಚಿತ ದಂತ ಚಿಕಿತ್ಸಾ ಶಿಬಿರವನ್ನು ಕೂಡ ಈ ಶಾರದಾ ಜ್ಞಾನ ವಿಕಾಸ ಕೇಂದ್ರ ಹಾಗೂ ಶಬರಿ ಜ್ಞಾನ ವಿಕಾಸ ಕೇಂದ್ರದಲ್ಲಿ ಏರ್ಪಡಿಸಿ ಸದಸ್ಯರಿಗೆ ಇದರ ಪ್ರಯೋಜನವನ್ನು ಪಡೆಯುವಂತಾಗಿದೆ. ಮಂಗಳೂರು ತಾಲೂಕು ಮಟ್ಟದ ಆಟೋಟ ಸ್ಪರ್ಧೆಗಳಲ್ಲೂ ನಮ್ಮ ಕೇಂದ್ರವು ಭಾಗವಹಿಸಿ ಪ್ರಥಮ ಸ್ಥಾನವನ್ನು ಗಳಿಸಿದೆ. ಹಾಗೆ ತಾಲೂಕು ಮಟ್ಟದ ಮಹಿಳಾ ಸಮಾವೇಶ ಕಾರ್ಯಕ್ರಮದಲ್ಲಿ ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ನೀಡಿ ಉತ್ತಮ ಕೇಂದ್ರ ಎನ್ನುವ ಹಾಗೆ ಹೆಗ್ಗಳಿಕೆಗೆ ಪಾತ್ರವಾಗಿದೆ. ನಮ್ಮ ಗ್ರಾಮದಲ್ಲಿ ನಡೆದ ಉಳ್ಳಾಳ್ತಿ ಅಮ್ಮನವರ ಬ್ರಹ್ಮಕಲಶೋತ್ಸವ ಕಾರ್ಯಕ್ರಮದಲ್ಲಿ ಹಾಗೂ ಅಲ್ಲಿ ನಡೆದ ಶ್ರಮದಾನ ಕಾರ್ಯಕ್ರಮಗಳಲ್ಲೂ ಕೂಡ ಕೇಂದ್ರದ ಸದಸ್ಯರು ಸಕ್ರಿಯವಾಗಿ ಭಾಗವಹಿಸಿರುತ್ತಾರೆ. ಗ್ರಾಮದಲ್ಲಿ ನಡೆಯುವ ಹೆಚ್ಚಿನ ಶ್ರಮದಾನ ಕಾರ್ಯಕ್ರಮದಲ್ಲಿ ನಮ್ಮ ಕೇಂದ್ರದವರು ಭಾಗವಹಿಸಿರುತ್ತಾರೆ. ವರ್ಷದ ಲೆಕ್ಕ ಪರಿಶೋಧನೆ ಸಂದರ್ಭದಲ್ಲಿ ನಮ್ಮ ಕೇಂದ್ರವು ಎ ಶ್ರೇಣಿಯನ್ನು ಪಡೆದಿದ್ದು ಈಗ ಎಸ್ ಶ್ರೇಣಿಯ ಕೇಂದ್ರವು ನಮ್ಮದಾಗಿದೆ. ನಮ್ಮ ಕೇಂದ್ರಕ್ಕೆ ಬಿಲಾರು ಒಕ್ಕೂಟದ ಜ್ಞಾನಜ್ಯೋತಿ ಕೇಂದ್ರವು ಭೇಟಿ ನೀಡಿದ್ದು ನಮ್ಮ ಕೇಂದ್ರದ ಮಾಹಿತಿಯನ್ನು ಪಡೆದುಕೊಂಡು ನಾವು ಅವರಿಗೆ ಸ್ಫೂರ್ತಿ ಎನ್ನುವ ನಿಟ್ಟಿನಲ್ಲಿ ಅವರ ಕೇಂದ್ರವನ್ನು ಪ್ರಬುದ್ಧವಾಗಿಸಲು ಶ್ರಮಿಸುತ್ತಿರುವುದು ಬಹಳಷ್ಟು ಖುಷಿಯಾಗಿರುತ್ತದೆ. ಶ್ರೀ ಮಂಜುನಾಥ ಸ್ವಾಮಿಯರ ಕೃಪೆಯೊಂದಿಗೆ ನಾವು ಈ ಕೇಂದ್ರದಲ್ಲಿ ಇನ್ನಷ್ಟು ಸದುಪಯೋಗವಾಗುವಂತಹ ಮಾಹಿತಿ ಮಾರ್ಗದರ್ಶನಗಳನ್ನು ಪಡೆಯುವಂತಾಗಲಿ ಎಂದು ಬೇಡಿಕೊಳ್ಳುತ್ತಾ, ಹಾಗೆ ನಮ್ಮ ಈ ಶಾರದಾ ಜ್ಞಾನ ವಿಕಾಸ ಕೇಂದ್ರಕ್ಕೆ ನಮ್ಮ ತಾಲೂಕಿನ ಸಮನ್ವಯಾಧಿಕಾರಿಯಾದಂಥ ಚಂದ್ರಮೋಹಿನಿ ಮೇಡಮ್ ರವರು ಪ್ರತಿ ತಿಂಗಳು ನಮಗೆ ಒಳ್ಳೆಯ ಮಾಹಿತಿಯನ್ನು ನೀಡಿರುತ್ತಾರೆ. ಇವರ ಹಾಗೂ ಸೇವಾ ಪ್ರತಿನಿಧಿಯವರ ಪ್ರೋತ್ಸಾಹ ನಮ್ಮ ಕೇಂದ್ರಕ್ಕೆ ಸದಾ ಇರಲಿ ಎಂದು ಆಶಿಸುತ್ತಾ ಶಬರಿ ಜ್ಞಾನ ವಿಕಾಸ ಕೇಂದ್ರದ ವರದಿಯನ್ನು ನಿಮ್ಮ ಮುಂದೆ ಇಡುತ್ತಿದ್ದೇನೆ. ದಿನಾಂಕ 12/1/2006 ಅಸೈಗೋಳಿ ಒಕ್ಕೂಟದ 4 ಸಂಘಗಳಾದ ಸುಪ್ರಭಾತ, ಚೈತನ್ಯ, ಜೀವನ್ ಜ್ಯೋತಿ, ಭಾಗ್ಯಶ್ರೀ
ಈ 4 ಸಂಘಗಳನ್ನು ಒಟ್ಟು ಸೇರಿಸಿ ಅಂದಿನ ಸಮನ್ವಯ ಅಧಿಕಾರಿಯಾದ ಶ್ರೀಮತಿ ಪದ್ಮಾವತಿ ಮೇಡಮ್ ಅವರ ನೇತೃತ್ವದಲ್ಲಿ ಆಗಿನ ಸೇವಾನಿರತರಾದ ಸಹಭಾಗಿತ್ವದಲ್ಲಿ ಊರಿನ ಹಿರಿಯರ ಗೌರವಾನ್ವಿತರ ಸಮ್ಮುಖದಲ್ಲಿ ಅಸೈಗೋಳಿ ಅಯ್ಯಪ್ಪ ಮಂದಿರದಲ್ಲಿ ಶಬರಿ ಜ್ಞಾನ ವಿಕಾಸ ಕೇಂದ್ರವನ್ನು ಉದ್ಘಾಟಿಸಲಾಯಿತು. ಕೇಂದ್ರವನ್ನು ಪ್ರಾರಂಭಿಸುವಾಗ ಕೇಂದ್ರ ಎಂದರೇನು ಎಂಬುದರ ಬಗ್ಗೆ ನಮಗೆ ತಿಳಿದಿರಲಿಲ್ಲ. ತಿಂಗಳಿಗೊಮ್ಮೆ 4 ಸಂಘದವರು ಒಟ್ಟಿಗೆ ಸೇರಿ ಸಭೆ ನಡೆಸುವುದು ಎಂಬುದಷ್ಟೇ ತಿಳಿದಿದ್ದೆವು. ಆದರೆ ಜ್ಞಾನ ವಿಕಾಸ ಕೇಂದ್ರವನ್ನು ತಿಂಗಳಿಗೊಮ್ಮೆ ನಡೆಸಿದಾಗ ವಿಷಯ ತಿಳಿಯಲಾರಂಭಿಸಿತು. ವಿಶೇಷ ಮಾಹಿತಿಗಳು ನಮಗೆ ತಿಂಗಳಿಗೊಮ್ಮೆ ಸಭೆಯಲ್ಲಿ ಸಿಗಲಾರಂಭಿಸಿತು. ಮೊದಲು ಯಾವುದೇ ಸಭಾ ಕಾರ್ಯಕ್ರಮವಿದ್ದಾಗ ಮಾರ್ಕೆಟ್ನಿಂದ ಹೂಗಳನ್ನು ತಂದು ಅತಿಥಿಗಳಿಗೆ ನೀಡುತ್ತಿದ್ದೆವು. ಆದರೆ ನಮ್ಮ ಸುತ್ತಮುತ್ತಲಿನ ಬೆಳೆಯುವ ಗಿಡಗಳಿಂದ ಅದ್ಭುತವಾದ ಪುಷ್ಪಗುಚ್ಛಗಳನ್ನು ಯಾವ ರೀತಿ ತಯಾರಿಸಬೇಕೆಂಬುದು ಕೇಂದ್ರದಲ್ಲಿ ಮಾಹಿತಿ ನೀಡಿದರು. ಅಂದಿನಿಂದ ಯಾವುದೇ ಕಾರ್ಯಕ್ರಮ ಇದ್ದರೂ ನಾವೇ ಮನೆಯಲ್ಲಿ ಪುಷ್ಪಗುಚ್ಛವನ್ನು ತಯಾರಿಸಿಕೊಳ್ಳುತ್ತೇವೆ. ಮಹಿಳೆಯರು ಅವರ ಆರೋಗ್ಯದ ಬಗ್ಗೆ ಅಸಡ್ಡೆ ತೋರಿಸಿರುತ್ತಾರೆ. ಮಹಿಳೆಯೊಬ್ಬಳು ಮನೆಯಲ್ಲಿ ಆರೋಗ್ಯವಾಗಿದ್ದರೆ ಮನೆಯೇ ಆರೋಗ್ಯವಾಗಿದ್ದಂತೆ. ಮನೆ ಕೆಲಸಗಳನ್ನು ಮಾಡುವ ಭರದಲ್ಲಿ ನಾವು ನಮ್ಮ ಆರೋಗ್ಯದ ಬಗ್ಗೆ ಗಮನ ಕೊಡುವುದೇ ಮರೆತಿರುತ್ತೇವೆ. ನಾವು ಕೇಂದ್ರಕ್ಕೆ ಸೇರಿದ ಮೇಲೆ ನಮ್ಮ ಆರೋಗ್ಯವನ್ನು ಹೇಗೆ ಕಾಪಾಡಿಕೊಳ್ಳಬೇಕು ಎಂಬುದರ ಬಗ್ಗೆಯೂ ನಮಗೆ ಮಾಹಿತಿ ದೊರಕಿತು. ವಿದ್ಯಾಭ್ಯಾಸವಿಲ್ಲದ ಎಷ್ಟೋ ಮಹಿಳೆಯರು ನಮ್ಮ ಕೇಂದ್ರದಲ್ಲಿ ಇರುವುದರಿಂದ ಅವರಿಗೆ ಕಾನೂನು ಎಂಬುದು ತಿಳಿದಿರಲಿಲ್ಲ. ಸರ್ಕಾರದಲ್ಲಿ ಇರುವ ಸೌಲಭ್ಯಗಳು ಅವರಿಗೆ ಗೊತ್ತಿರಲಿಲ್ಲ. ಈ ಕಾನೂನು ಸಲಹೆ ಹಾಗೂ ಸರ್ಕಾರದಲ್ಲಿ ಸಿಗುವ ಸೌಲಭ್ಯಗಳ ಬಗ್ಗೆಯೂ ಕೇಂದ್ರದಲ್ಲಿ ಮಾಹಿತಿ ನೀಡಿದರು. ತಿಂಗಳಿಗೊಮ್ಮೆ ಸಭೆ ನಡೆಯುವಾಗ ವಿಶೇಷ ಮಾಹಿತಿಗಳನ್ನು ನೀಡುತ್ತಾರೆ. ಯಾವ ವಿಷಯ ಬಗ್ಗೆ ಮಾಹಿತಿ ಇಡುತ್ತಾರೋ ಅದಕ್ಕೆ ಬೇಕಾದ ನುರಿತ ಸಲಹೆಗಾರಗಳನ್ನು ಕರೆಸಿ ಅವರಿಂದ ನಮಗೆ ಮಾಹಿತಿಗಳನ್ನು ನೀಡುತ್ತಾರೆ. ಅದೆಲ್ಲ ನಮಗೆ ಜ್ಞಾನ ವಿಕಾಸ ಕೇಂದ್ರದ ಸೇರಿದ ಮೇಲೆ ಸಿಕ್ಕಿರುವ ಮಾಹಿತಿಗಳು. ಯೋಜನೆಯ ಸಮನ್ವಯ ಅಧಿಕಾರಿಗಳು ಕೇಂದ್ರದ ಸದಸ್ಯರ ಮೇಲೆ ವಿಶೇಷ ಕಾಳಜಿ, ಗೌರವ ತೋರಿಸುತ್ತಾರೆ. ನಮ್ಮ ಶಬರಿ ಜ್ಞಾನ ವಿಕಾಸ ಕೇಂದ್ರವು ಪ್ರಾರಂಭವಾಗಿ ಇಲ್ಲಿಗೆ 12 ವರ್ಷಗಳು ಕಳೆದಿದೆ. ಈ 12 ವರ್ಷಗಳಲ್ಲಿ ನಮ್ಮ ಶಬರಿ ಜ್ಞಾನ ವಿಕಾಸ ಕೇಂದ್ರವು ಮಂಗಳೂರು ತಾಲೂಕಿನಲ್ಲಿ ಮಾದರಿ ಜ್ಞಾನ ವಿಕಾಸ ಎಂಬ ಪ್ರಶಂಸೆಯನ್ನು ಪಡೆದುಕೊಂಡಿದೆ. ನಮ್ಮ ಕೇಂದ್ರದ ಸದಸ್ಯರು ಎಲ್ಲ ಕಾರ್ಯಕ್ಷೇತ್ರಗಳಲ್ಲೂ ತಮ್ಮನ್ನು ತಾವು ತೊಡಗಿಸಿಕೊಳ್ಳುತ್ತಿದ್ದಾರೆ. ಸಾಮಾಜಿಕ, ರಾಜಕೀಯ ಕ್ಷೇತ್ರಗಳಲ್ಲೂ ತಮ್ಮನ್ನು ತಾವು ಗುರುತಿಸಿಕೊಂಡಿರುತ್ತಾರೆ. ವೇದಿಕೆ ಹತ್ತಿ ಮಾತನಾಡಲು ತಿಳಿಯದ ನಾವುಗಳು ಇಂದು ಧೈರ್ಯವಾಗಿ ವೇದಿಕೆ ಹತ್ತಿ ಕಾರ್ಯಕ್ರಮವನ್ನು ನೀಡಲು ಪ್ರೇರಣೆಯಾದದ್ದು ಜ್ಞಾನ ವಿಕಾಸ ಕೇಂದ್ರ. ನಮ್ಮ ಶಬರಿ ಜ್ಞಾನ ವಿಕಾಸ ಕೇಂದ್ರದ ಸದಸ್ಯರು ಗಂಡು ಕಲೆಯಾದ ಯಕ್ಷಗಾನ ಕಾರ್ಯಕ್ರಮವನ್ನು ಕೂಡ ನೀಡಿರುತ್ತಾರೆ. ನಮ್ಮ ಊರಿನ ಯಾವುದೇ ಕಾರ್ಯಕ್ರಮವಿದ್ದರೂ ಮೊದಲು ನಮ್ಮ ಶಬರಿ ಜ್ಞಾನ ವಿಕಾಸ ಕೇಂದ್ರಕ್ಕೆ ತಿಳಿಸುತ್ತಾರೆ. ಕೇಂದ್ರದ ಸದಸ್ಯರು ಭಾಗವಹಿಸಿದರೆ ಅಲ್ಲಿ ಶಿಸ್ತು ಇರುತ್ತದೆ ಎಂಬುದು ಅವರ ಇಚ್ಛೆ. ಎಲ್ಲ ಕೆಲಸಗಳು ಅಚ್ಚುಕಟ್ಟಾಗಿ ನಡೆಯುತ್ತದೆ ಎಂಬ ಭಾವನೆ. ನಮ್ಮ ಊರಿನ ಸದಸ್ಯರು ಇದೇ ನಮ್ಮ ಊರಿನ ಸುತ್ತಮುತ್ತಲಿನ ಅಂಗನವಾಡಿ ಹಾಗೂ ದೇವಸ್ಥಾನಗಳಲ್ಲಿ ವರ್ಷಕ್ಕೆ 2 ಬಾರಿಯಂತೆ ಸ್ವಚ್ಛತಾ ಕಾರ್ಯಕ್ರಮವನ್ನು ಹಮ್ಮಿಕೊಳ್ಳುತ್ತೇವೆ. ಯೋಜನೆಯ ಪ್ರತಿಯೊಂದು ಕಾರ್ಯಕ್ರಮಗಳನ್ನು ನಮ್ಮನ್ನು ನಾವು ತೊಡಗಿಸಿಕೊಂಡಿರುತ್ತೇವೆ. ನಮ್ಮ ಕೇಂದ್ರದ ಸುಮಾರು ಸದಸ್ಯರು ಸ್ವಉದ್ಯೋಗವನ್ನು ನಡೆಸುತ್ತಿರುತ್ತಾರೆ. ಬೇರೆ ತಾಲೂಕಿನ ಜ್ಞಾನ ವಿಕಾಸದ ಕೇಂದ್ರದ ಸದಸ್ಯರು ನಮ್ಮ ಕೇಂದ್ರಕ್ಕೆ ಅಧ್ಯಯನ ಪ್ರವಾಸಕ್ಕೆ ಬರುತ್ತಿರುತ್ತಾರೆ. ತಾಲೂಕಿನಲ್ಲಿ ಮಾದರಿ ಕೇಂದ್ರ ಎಂದು ಗುರುತಿಸಲ್ಪಟ್ಟಿದೆ. ಯೋಜನೆಯ ಸಮನ್ವಯ ಅಧಿಕಾರಿ, ಮೇಲ್ವಿಚಾರಕರು ಹಾಗೂ ಸೇವಾ ಪ್ರತಿನಿಧಿಗಳು ನಮ್ಮ ಸದಸ್ಯರ ಭೇಟಿ ನೀಡಿ ನಮ್ಮ ಯೋಗಕ್ಷೇಮ ವಿಚಾರಿಸುತ್ತಾರೆ. ನಮ್ಮ ಊರಿನ ಯಾವುದೇ ಕಾರ್ಯಕ್ರಮ ಇದ್ದರೂ ಅದರಲ್ಲಿ ನಾವು ನಮ್ಮನ್ನು ತೊಡಗಿಸಿಕೊಂಡು ಊರಿನ ಪ್ರಶಂಸೆಗೆ ಪಾತ್ರರಾಗಿರುತ್ತೇವೆ. ವಾರ್ಷಿಕ ಲೆಕ್ಕ ಪರಿಶೋಧನೆಯಲ್ಲಿ ನಮ್ಮ ಕೇಂದ್ರವು ಎಸ್ ಗ್ರೇಡ್ ಅನ್ನು ಪಡೆದಿರುತ್ತದೆ. ಹೇಮಾವತಿ ಅಮ್ಮನವರು ಈ ಕನಸಿನ ಕೂಸಾದ ಜ್ಞಾನ ವಿಕಾಸ ಕೇಂದ್ರವು ನಮ್ಮಂತಹ ಎಷ್ಟೋ ಮಹಿಳೆಯರಿಗೆ ದಾರಿದೀಪವಾಗಿದೆ. ಅದೆಷ್ಟೋ ಪ್ರತಿಭೆಯ ಮಹಿಳೆಯರಿಂದ ಕೇಂದ್ರದ ಮೂಲಕ ಹೊರಗಡೆ ಬಂದು ತಮ್ಮ ಪ್ರತಿಭೆಗಳನ್ನು ಪ್ರದರ್ಶಿಸುತ್ತಿದ್ದಾರೆ. ಈಗ ಯಾವುದೇ ಅಂಜಿಕೆ ಇಲ್ಲದೆ ನಾವು ಪ್ರತಿಯೊಂದು ಕಾರ್ಯಕ್ರಮಗಳಲ್ಲೂ ಭಾಗವಹಿಸುತ್ತಿದ್ದೇವೆ. ಇದೆಲ್ಲ ಸಾಧ್ಯವಾದದ್ದು ನಮಗೆ ಜ್ಞಾನ ವಿಕಾಸ ಕೇಂದ್ರದಿಂದ. ವರ್ಷಕ್ಕೊಮ್ಮೆ ಆಟಿಡೊಂಜು ದಿನಕ್ಕೆ ಕಾರ್ಯಕ್ರಮ ನಡೆಸುತ್ತಿದ್ದೇವೆ. ಕೇಂದ್ರದ ವಾರ್ಷಿಕೋತ್ಸವ ನಡೆಸುತ್ತೇವೆ. ಸ್ವಚ್ಛತಾ ಕಾರ್ಯಕ್ರಮ, ವೈದ್ಯಕೀಯ ತಪಾಸಣಾ ಕಾರ್ಯಕ್ರಮ, ಒಕ್ಕೂಟ ಪದಗ್ರಹಣ ಕಾರ್ಯಕ್ರಮ, ಸತ್ಯನಾರಾಯಣ ಪೂಜಾ ಕಾರ್ಯಕ್ರಮ, ಯೋಜನೆಯ ಕಾರ್ಯಕ್ರಮ ಹಾಗೂ ಊರಿನ ಪ್ರತಿಯೊಂದು ಕಾರ್ಯಕ್ರಮಗಳಲ್ಲೂ ಶಬರಿ ಜ್ಞಾನ ವಿಕಾಸ ಕೇಂದ್ರದ ಸದಸ್ಯರಾದ ನಾವೆಲ್ಲರೂ ಹಾಜರಿರುತ್ತೇವೆ.
ಇನ್ನು ಮುಂದೆ ಇದೇ ರೀತಿ ಯಾವ ಕೇಂದ್ರದ ಬೆಳೆಯಲ್ಲಿ ತಾಲೂಕು ಅಲ್ಲದೆ ರಾಜ್ಯಗಳಲ್ಲಿ ಗುರುತಿಸುವಂತಾಗಲಿ. ಇದಕ್ಕೆ ಮಂಜುನಾಥ ಸ್ವಾಮಿಯ ಆಶೀರ್ವಾದ ಇರಲಿ ಎಂದು ಹೇಳುತ್ತಾ, ಈ ಓದಿದ ವರದಿಯಲ್ಲಿ ಏನಾದರೂ ತಪ್ಪಿದ್ದಲ್ಲಿ ಕ್ಷಮೆ ಇರಲಿ ಎಂದು ಕೇಳಿಕೊಳ್ಳುತ್ತಾ ನಮ್ಮ ವರದಿಗೆ ವಿರಾಮ ಹಾಕುತ್ತಾ, ಈ ಆಚರಣೆ ಬೊಕ ತಿಂಡಿ ತಿನಿಸದ ಬಗ್ಗೆ ದಾಲ ಗೊತ್ತಿತ್ತಜ್ಜಿ. ಒಂಜಾತು ನಾ ಅಮ್ಮ ಮಾಮಿ ಬೊಕ ಅಜ್ಜಿರು ಮೊಕಲೆಡ ಒಂಚೂರು ಅಕಲಿ ಮನ್ಪುನ ತೂದು ಬೊಕ ಒಂಜಾತು ಲೇಖಲೆನೆಲ್ಲ ಓದುದು ಬೊಕ ಕೆಲವೊಂಜಾತು ಈ ಕಾರ್ಯಕ್ರಮಗಳಲ್ಲಿ ತೂದು ಒಂದೇ ತೆರಿಯೊಂದೆ ಅವು ಒತ್ತಂದೆ ನಮ್ಮ ಕಾಲೇಜಿಡು ತುಳು ಸಂಘ ಒಂಜಿ ಕೂಟ ಉಂಡು. ಈ ಕೋಟುಡು ಯಾನ್ ಅಧ್ಯಕ್ಷೆಯಾದ ಉಪ್ಪುನ ಒಂಜಿ ಕಾಲಡು ಎಂಕ್ ಈ ಆಟಿದ ಬಗ್ಗೆ ಜಾಸ್ತಿ ವಿಷಯ ತೆರಿಯರ ಅವಕಾಶ ತೆಗೆದು ಅಂದು ಬಂದುಲೆ ನಮಕ್ ಪನಗ ಈ ತುಳುವೆರೆಗೆ ಆಟಿ ಪಂಡ ಒಂಜಿ ವಿಶೇಷ ತಿಂಗಳು ನಮ್ಮ ತೂಪ ಅಲ್ಪ ಅಲ್ಪ ಆಟಿಡೊಂಜಿ ದಿನ ಆಟಿದ ಕೂಟ ಬೊಕ್ಕ ಆಟಿದ ಗಮ್ಮತ್ತು ಆಟಿದ ನೆಂಪು ಇಂಚಿತ್ತಿ ಕೆಲವಾತು ಕಾರ್ಯಕ್ರಮಗಳನ್ನು ಕೆಲವೊಂಜಿ ಸಂಘಟನೆಗಳ ಆಯೋಜನೆ ಮಂತೊಂದುಲ್ಲೇರು ಐತೊಂಜಿ ಕೆಲವೊಂಜಿ ವೈಭವೀಕರಣಲ ಆ ಒಂದುಂಡು ಆಡ ನಿಜವಾದ ಪಂಡ ಆಟಿ ಪಂಡ ನಮ್ಮ ಹಿರಿಯಾಕ್ಳಿಗೆ ಭಾರಿ ಕಷ್ಟದ ದಿನಗೆ ಆ ಕಷ್ಟದ ದಿನೋಟುಲ ಅಕ್ಲ ಇಷ್ಟವಾದ ಬದುಕೊಂದಿತ್ತೇರಿಗೆ ಅಂಚ ಅಕ್ಲಿ ಎಂಚ ಆಟಿದ ಸಮಯಡು ಎಂಚ ಜೀವನ ದೆತ್ತೊಂದಿತ್ತೇರೆ ಬೊಕ ಆ ಸಮಯಡು ಅಕ್ಲಿ ಆ ರೀತಿದ ತಿಂಡಿ ತಿನಸು ತಿನ್ನೊಂದಿತ್ತೇರೆ ಅವತ್ತಂದ್ರೆ ತಂಕ ಬರ್ಪಿಂಚಿ ಕಷ್ಟನ್ನ ಆ ರೀತಿ ನಿವಾರಣೆ ಮಂತದ ಬದುಕೊಂದಿತ್ತೇರಿ ಪನ್ಪು ನಿಮ್ ತೆರಿಪನ್ನವೇ ಈ ಆಟಿದ ಲೇಸು. ಈ ಆಟಿದ ಲೇಸು ಆಚರಣೆದ ಹೊಸ ಒಯಿಲಿಡು ನಮ್ಮ ಜವನೇರಿ ಮುರ್ಕುದು ಪೋವಂದೆ ನಮ್ಮ ಹಿರಿಯಾಕಲ್ಲ ಪರಪುನು ಒರಿಪಾದು ఆయన దుంబు కొనుపునంచ ఆవుడుందే ನಮ್ಮ ಆಶಯ. ಬಂದುಲೆ ನಮ್ಮ ಪ್ರತಿಯೊಂದು ವಿಷಯಗಳ ಪಾಶ್ಚಾತ್ಯ ರೀತಿನ ಅನುಕರಣೆ ಮಂತೊಂದುಲ್ಲ. ಉದಾಹರಣೆಗಾದ ನಮ್ಮ ತಿಂಗಳು ಇನಿ ಆಗಸ್ಟ್ ಏತು ಆಗಸ್ಟ್ ತಿಂಗಳು ಅದೇ ಅಣ್ಣ ನಮ್ಮ ತುಳುಟು ಆಗಸ್ಟ್ ಪನ್ಪುಜ ನಮೈಕ್ ಆಟಿ ಪನ್ಪ ಅಂಚನೆ ಎಂಚ ನಮ್ಮ ಪಾಶ್ಚಾತ್ಯ ರೀತಿಯ ಜನವರಿ ಇರ್ದು ಡಿಸೆಂಬರ್ ಮುಟ್ಟ ಉಂಡ ಅಂಚನೆ ನಮ್ಮ ತುಳುಟುಲ 16 ತಿಂಗಳುಂಡು. ಅವು ಪಗ್ಗು ಬೇಷ ಕಾರ್ತೆಲ್ ಆಟಿ ಸೋಣ ನಿರ್ನಲ್ ಬೊಂತೆಲ್ ಜಾರ್ದೆ ಪೆರಾರ್ದೆ ಪೊನ್ನಿ ಮಾಯಿ ಸುಗ್ಗಿ ಇಂಚ 16 ತಿಂಗಳುಂಡು. ಆಂಡ ಈ ಕಾರ್ತೆಲ್ ಆಟಿ ಹಿಡ್ದು ದುಂಬು ಬರ್ಪೋನವೇ ಕಾರ್ತೆಲ್. ಈ ಕಾರ್ತೆಲ್ ನಮ್ಮ ಹಿರಿಯಾಕಲು ಹೆಚ್ಚಿನಕಲು ಕೃಷಿಕರಾದಿತ್ತೇರು ಮಕ್ಕಳು ಕಾರ್ತಿಲ್ದ ಸಮಯಡು ಬೆನ್ನಿ ಬೇಳೆಡು ಬೆನ್ನಿ ಬೆಂದದು ಕಂಡುಡು ಕೆಸರನ್ನು ಪುಂಚಿದು ಬೆನೊಂದಿತ್ತೇರು ಅಕ್ಕಳಿಗೆ ಆ ಸಮಯಡು ಚಳಿ ಇಜ್ಜಿ ಬರ್ಸ ಇಜ್ಜಿ ಓಲ ಲೆಕ್ಕೋಗೆ ಉಪ್ಪುಜಿ ಅಂಚಿತ್ತಿನ ಸಮಯಡು ಆಕಲು ಬೆನ್ನಿದ ಮೇಲೆ ಮುಗಿದು ಇಲ್ಲಡು ಪುಲ್ಲುನ ಕೊರ್ತು ಒಂಜಿ ಆಟಿ ಪಂಡ ಒಂಜಿ ಸಂಧಿಕಾಲ ಅನ್ಲ ಪನ್ಪೇರು ಪನಗ ಇಂಚಿರ್ದು ಮರಿಯಲಲ ಅತ್ತಿಗೆ ಅಂಚಿರ್ದು ಅರಿಗಲಲ ಅತ್ತಿಗೆ ಹಿರಿಯಕ್ಕಳು ಪಂತೇರು ಸಂಧಿ ಕಾಲಡು ದಾದಾಂಡಲ ನಮಕ್ ರೋಗ ರುಜಿನ ಮಿನಿ ಬತ್ತುಂಡ ಅವು ಗುಣ ಎರೆ ಒಂಚೂರು ನಿಧಾನಗೆ ಇಂಚಿತ್ತಿ ಪೊರ್ತುಡು ಈ ಕೀರಿಕೂಟ ಬರ್ಸ ಬನ್ನಗ ಅವೇತೋ ಸೀಕ್ ಸಂಕಟರು ನಮ್ಮ ಹಿರಿಯಾಕ್ಳಿಗೆ ಬಾಧೆ ಮಂತೊಂದಿತ್ತಂಡು ಮುಂದಿನ ಪೂರ ಈ ಬರ್ಸ ಪನ್ನಗೆ ಕೀರಿಕೂಟ ಬರ್ಸಗೆ ಬರ್ಸ ಬತ್ತುಂಡ ಕೀರಿಕೂಟ ಬರ್ಸಗೆ ದೊಂಬು ಪಂಡ ಆನೆದ ಬೆರಿ ಪುಡವನೆಂಚಿನ ದೊಂಬುಗೆ ಅಂಚ ಈ ಕೀರಿಕೂಟ ಬರ್ಸುಡು ಒಂಜಾತು ಕ್ರಿಮಿಕೀಟಗಳು ತರೆದಿರ್ತದು ಉಂತುವೆ ಒಂಜಿ ಪಾತೆರ ಉಂಡು ನಕ್ಕುರುಲ ತರೆದಿರ್ತದು ಮರಿಟ ಪೊಣ್ಣು ಕೇಡರ ಬಿದೊಡ್ದನಿಗೆ ಸೊ ಒಂದುಲ ಒಂಜಿ ಪಾತೆರ ತುಳುವೆರ್ನ ಅಂಚಿತ್ತಿನ ಈ ಸಮಯಡು ಕೃಷಿಕರಾಯನ ನಮ್ಮ ಹಿರಿಯಾಕಲು ದಾದ ಮಂತೇರಿ ಬಂಡ ಅಕ್ಲು ಕೂಡು ಕುಟುಂಬಡು ಬದುಕೊಂದಿತ್ತೇರು ಇಲ್ಲದ ಯಜಮಾನಿಯಾಗೆ ಆಕಲ ಕುಟುಂಬದ ಪೂರ ಸದಸ್ಯರಲ್ಲ ಜವಾಬ್ದಾರಿ ಆಯನ ಇತ್ತಿತ್ತದು ಇಂಚಿತ್ತಿ ಸಮಯಡು ಒಂಜಿ ಮೈಟೆ ಈ ಬೆನ್ನಿ ಬೇಲೆ ಮಂತದು ಮುಕ್ಕಳಿಗೆ ಅರೆಗಳಡು ದಾಸ್ತಾನ ಮಂತದು ಈತಿನ ತಿಂಡಿ ತಿನಸಲು ಪೂರ ಖಾಲಿ ಆತಂಡು ಅವತ್ತನೇ ಪಿರಿಯಡ್ ಬರ್ಸ ಬರೋದುಂಡು ಕೆಲಸದಂತೆ ಇಲ್ಲಡು ಉಪ್ಪುವೇರು ಸೀಕ್ ಸಂಕಟ ಬರ್ಪುನಲ ಸಮಯ ಇಂಚಿತ್ತಿ ಸಮಯಡು ನಮ್ಮ ಹಿರಿಯಕಲ್ ದಾದ ಮಂದೇರು ಪಣವು ದಾಂತೆ ನಮ್ಮ ಪರಿಸರೊಡೆ ತಿಕ್ಕುನಂಚಿನ ಪಚ್ಚೆ ಪಜಿರು ಬೊಕ್ಕ ನಾರು ಬೇರೆ ಗಡ್ಡೆ ಇಂಚಿತ್ತಿನ ಬೇತೆ ಬೇತೆ ವಿಧದ ತಿಕ್ಕುನ ಪರಿಸರೊಡೆ ತಿಕ್ಕುನಂಚಿನ ವಸ್ತುಲೇನು ಉಪಯೋಗ ಮಂತದು ಬೇತೆ ಬೇತೆ ರೀತಿಡು ಮಂತದು ತಿನ್ನೋದಿತ್ತರಿಗೆ ಒಂದುಲೆ ನಮಗ್ ಗೊತ್ತಾಪುಣದೇಟು ಬರಾವು ಇಜ್ಜಾಂದಿನ ಹಿರಿಯಕುಲ್ಲ ಅಕಲಕ್ಲ ಆರೋಗ್ಯನ ಎಂಚ ಈ ಪರಿಸರಡು ತಿಕ್ಕುನ ವಸ್ತುಡು ನಾರು ಬೇರಿಡು ಮಾತ ಎಂಚ ಒರಿತೊಂದಿತ್ತೇರಂದು ಇತ್ತಿ ನಮ್ಮ ಪ್ರತಿ ಒಂಜಿ ಹುಷಾರಿಜ್ಜಿ ಪಂಡದ ಡಾಕ್ಟರ್ ನಡೆ ಪೋನಗ ನಿಖಲ್ ಡಯಟ್ ಮನ್ಪುಲೆ ಪನಗ ನೀರು ನಾರು ಬೇರದ ವಸ್ತುನು ತಿಲ್ಲೇನ್
ತೂಲೆ ಅಪಗನೇ ನಮ್ಮ ಹಿರಿಯಕ್ಕಳಿಗೆ ಒಂದು ಮಾತು ಗೊತ್ತಿತ್ತದೆ ಬೊಕ್ಕ ಅವತ್ತಂದೆ ಈ ಏನ ಅಜ್ಜಿರು ಒಂಜಿತ್ತೇರು ಆರು ಅಜ್ಜೇರು ಸಾಧಾರಣ ಸ್ವಲ್ಪ ವರ್ಷ ಮುಟ್ಟ ಬದುಕಿರ್ತೇರು ಆರು ಪುಲ್ಯ ಕಾಡ ಲೆಕ್ಕದು ಕಂಡ ತೋಟದಂಚಿ ಪೋಂದಿತ್ತೇರು ಬತ್ತದು ಚಾಪರ್ರೆ ಕೊಲ್ಲಂತೇರು ಅಜ್ಜೇರೆ ಕೂಲಿ ದೆಕ್ಕ ದಾಂಡ ಈರೆಗೆ ಆಡು ದಾದ ತೋಟೋಡರಿಗೆ ಕಾಲ್ಗೇಟ್ ತಿಕ್ಕೊಂಡ ಇಜ್ಜಿ ಅರ್ಧಾದ ಮಂತೊಂದಿತ್ತೇರಿ ಗೋಲಂಬೂರದ ಕೊಡಿಟ್ಟು ಕೂಲಿ ದೆಕ್ಕೊಂದಿತ್ತೇರಿ ಕೂಲಿ ದೆಕ್ಕದ ಬತ್ತದು ಚಾ ಪರ್ರೆ ಕೊಲ್ಲೊಂದಿತ್ತೇರು ಅಂಚನೆ ಕೆಲವೊಂಜಿ ಜನಕಲು ನೆಟ್ಟು ಇಟ್ಟ ಕುಕ್ಕುದ ಕೊಡಿಟ್ಟು ಬೊಕ್ಕ ಗೊಂಕುದ ಕೊಡಿಟ್ಟು ಅವತ್ತಂದೆ ಕೇಪುಳದ ಕೊಡಿಟ್ಲ ಕೂಲಿ ದೆಕ್ಕೊಂದಿತ್ತೇರು ಇಂಚಿತ್ ದಾದ ವಿಷಯ ಗೊತ್ತಾಪನ್ ಪನ್ನಾಗ ಒಂಜಿ ಮೀಟೆ ನಮ್ಮ ನೇರೆ ಕರೆಕ್ಟ್ ತಿಕ್ಕೊನ ಪರಿಸರ ತಿಕ್ಕೊನ ವಸ್ತು ಉಪಯೋಗ ಮಂತೊಂದಿತ್ತೇರು ಅವತ್ತಂದೆ ಅಂದೇಟ್ ನಮ್ಮ ಕೂಲಿ ದೆಕ್ಕನಾಗ ಒಂಜಾತ್ ಕಣ್ಣೀರು ನಮ್ಮ ಬಂಜಿಗೆ ಪೋಪುಂಡು ಇಂದು ಪೂರ ನಮ್ಮ ಶರೀರದ ನಂಜಿನ ಪಿದೆ ಪಾಡ್ರೆ ಎಡ್ಡಾಪುನಿಗೆ ಬೊಕ್ಕ ನಮ್ಮ ಆಹಾರ ತಿಂಡಿ ತಿನಿಸದ ವಿಷಯಕ್ಕೆ ಬರ್ಕ ಮೂಲು ಪೂರ ಒಂಜಿ ವಿಷಯ ಒಂಜಿ ತಿಂಡಿ ತಿನಸ ಮಂತೊಂದಿತ್ತೇರ ತಿನ್ನೋದಿತ್ತೇರ ಪರಿಸರ ತಿಕ್ಕಣ ಅಂದೇಟ್ ಪೂರ ಇಟ್ಲ ಒಂಜಾತ್ತು ಒಂಜಿ ಮರ್ದದ ಅಂಶ ಇತ್ತಿಂದು ಐನು ತೂರೆ ಪೋನಾಗ ನಮ್ಮ ಆಹಾರ ತಿನಿಸದ ಲಿಸ್ಟ್ ಇಂಚೊಂಡು ನಮಗೆ ಗೊತ್ತಿಜಿ ಮುಲ್ಪ ಆಹಾರ ಮೇಳಡು ಮಾತ ಮಲ್ದೇರಿಂದು ಆಣ ಒಂಜಾತ್ ಲಿಸ್ಟ್ ತೂನಾಗ ತೊಜಂಕದ ತಪ್ಪು ಆಯ್ತ ಉಪ್ಪು ಕರಿ ಮಂತೊಂದಿತ್ತೇರು ಇಜಿನ ಕಜಿಪು ಬೊಕ್ಕ ಆಯ್ತ ತೊಜಂಕದ ಪತ್ರೊಡ್ಡಿ ಎಲ್ಲ ಮಂತೊಂದಿತ್ತೇರು ಬೊಕ್ಕ ನುರ್ಗೆದ ಸೊಪ್ಪು ಆಯ್ತ ಉಪ್ಪು ಕರಿ ಇಜಿನ ಕಜಿಪು ಒಂದು ನೆತ್ತಿರದ ಅಂಶ ಜಾಸ್ತಿ ಏರೆ ಇತ್ತೆಲ್ಲ ಬನ್ನೊಂದುಲ್ಲೆ ಡಾಕ್ಟರ್ನಲ್ಲಿ ನುರ್ಗೆದ ಸೊಪ್ಪು ತಿನ್ನೆ ಅಂಚನೆ ತಿಮರಿದ ಚಟ್ನಿ ಒಂದು ಜೋಕ್ಲಿಗೆ ಪುರ ಗೇನದ ಶಕ್ತಿ ಎಡ್ಡೆಗೆ ಬೊಕ್ಕ ಕಿರಾತ ಕಡ್ಡಿದ ಕಷಾಯ ಒಂದು ಕೈಪೆದ ಕಷಾಯ ಆರೋಗ್ಯಗೆ ಎಡ್ಡೆಗೆ ಬೊಕ್ಕ ತೇವುದ ಇರೆ ಬೊಕ್ಕ ದಂಟದ ಕಜಿಪು ಪತ್ರಡ್ಯ ಮನ್ಪುಣಿ ಅವತ್ತಂದೆ ತೇಟ್ಲ ಬೊಕ್ಕ ಪೋನಾಗ ನಮ್ಮ ಇಟ್ಟೈ ಪನ್ಪಿನ ಒಂಜಿ ದೈತ ರಸ ಬೊಕ್ಕ ಉಪ್ಪುಡು ಬಾಡಿನ ಕಾಯಿ ಕುಕ್ಕು ಬೊಕ್ಕ ರೆಚ್ಚೆ ಬೊಕ್ಕ ಐತ ಗೊಜ್ಜಿ ಚಟ್ನಿ ಬೊಕ್ಕ ಪೆಲಕಾಯಿದ ಗೊಜ್ಜಿ ಬೊಕ್ಕ ಕಜಿಪು ಬೊಕ್ಕ ಪೆಲತರಿದ ಕಜಿಪು ಸಾಂತಣಿ ಪೆಲತಣಿ ಪೊದುಪುನಿ ಅವತ್ತಂದೆ ಉಪ್ಪುಡು ಪಚ್ಚಿಲು ಒಂದೆಟ್ಟು ಮನ್ಪುನ ಕಜಿಪು ಅವತ್ತಂದೆ ಉಂಡುಲ್ಕ ಬೊಕ್ಕ ಕುಕ್ಕುದ ಉಪ್ಪಡು ಕರಂಡೆಕಾಯಿದ ಉಪ್ಪಡು ನೆಲ್ಲಿಕಾಯಿ ಅಂಬಡೆ ಬೊಕ್ಕ ಬಿಂಬುಳಿದ ಉಪ್ಪಡು ಬೊಕ್ಕ ನಮ್ಮ ತೂಯರ ಪೋನಾಗ ಬೆದರ್ದ ಕೊಡಿ ಎಗದಾದ ಪನ್ಪೇರು ಕನಿಲೆದ ಕಜಿಪು ಕನಿಲೆದ ಉಪ್ಪಡು ಬೊಕ್ಕ ಕೆರಿಂಗ್ ಮುಂಚಿ ಉರ್ದು ಗೋಧಿ ಒಂದು ಟಮಾಟ ಹಪ್ಪಳಲು ಬೊಕ್ಕ ಪುಳಿಂಕಟೆ ಬೊಕ್ಕ ದಾಸಿನಿ ಗಂಜಿ ಮೆಂತೆ ಗಂಜಿ ಇರ್ಪೆ ಮರತ ಕೆತ್ತದ ಗಂಜಿ ಬೊಕ್ಕ ಕುಡು ಬೊಕ್ಕ ರಾಗಿನ ಪೂರ ಮಲ್ತದು ಉಟ್ಪೆಲರಿಟ್ಟು ತಿನ್ಪುನ ಒಂಜಿ ಗಂಜಿ ಬೊಕ್ಕ ಒಳ್ಳೆ ಕೊಡಿತ ಕಷಾಯ ತೆಕ್ಕರಿದ ಚಲ್ಲಿ ಕುಡುತ್ತ ಚಟ್ನಿ ಕುಡುತ್ತ ಸಾರು ಪದಂಗಿ ಗಸಿ ತೇವು ಪದುಪೆ ಬೊಕ್ಕ ಬಂಬೆದ ಕಜಿಪು ಬೊಕ್ಕ ಬಂಬೆ ಕುಡು ಗಸಿ ಬಂಬೆ ಅವು ಇತ್ತೆಲ್ಲ ಪನ್ಪೇರು ಈ ಕಿಡ್ನಿ ಸ್ಟೋನ್ ಪನ್ಪುನ ಒಂಜಿ ಸೀಕೆಗೆ ಬಂಬೆದ ರಸ ಪರುಡು ಒಂದು ಬೊಕ್ಕ ಪೆಲಕೈ ಗಟ್ಟಿ ಪೆಲಕೈದ ಗಾರ್ಯ ಬೊಕ್ಕ ತೌತೆ ಪಿರಿದು ಅವೇನು ತಾರಾಯಿ ಏಲಕ್ಕಿ ಬೆಲ್ಲ ಪೂರ ಪಾಡು ತಿನ್ಪುನ ಒಂಜಿ ತೆನಸು ಬೊಕ್ಕ ಪುಂಡಿ ಅರೆಪುಡು ಪಾಡುನಿ ಕೇನೆ ಪುಂಡಿ ಕಿರಂಬೇಲ್ ಪುಂಡಿ ಪನಗ ಒಂದು ಶರೀರದ ನಂಜಿನ ಪಿದೈ ಪಾಡ್ರೆ ಮನ್ಪುನ ಒಂಜಿ ಪುಂಡಿಗೆ ಒಂದು ಮಾತ ನನಲ ಉದ್ದ ಪೋಪುಂಡು ನಮಗೆ ಗೊತ್ತಿಜಿ ಹಿಡ್ದು ಕುಡಲು ಜಾಸ್ತಿ ನಮ್ಮ ಆಹಾರ ಮೇಲಡು ಉಪ್ಪು ತೂಕ ಬೊಕ್ಕೊಂಜಿ ಬನ್ನಗ ಈ ಸೇಮ ದಡ್ಡೆ ಬನ್ನಗ ಭಾರಿ ಅಪರೂಪದ ತೆನಸಿಗೆ ದುಂಬು ಭಾರಿ ಕಷ್ಟುಡು ಅಕ್ಲೆಗೆ ಸೇಮ ದಡ್ಡೆ ಮನ್ಪೆರೆ ಅನುಕೂಲ ಇತ್ತಿಜಿ ಬೊಕ್ಕ ಅವತ್ತಂದೆ ಆ ಊರುಡು ಒಂಜಿ ಸೇಮ ದಡ್ಡೆ ಅದ ಮನೆ ಇತ್ತುಂಡು ಅವೇನು ಅವು ಇಲ್ಲಿ ಇಡೀ ಪೂರ ಊರಿಗೂ ಆನಗ ವರ್ಷಡು ಒಂಜಿ ಸತಿ ಒಂಜಿ ಇಲ್ಲಡೆ ತಿಕ್ಕೊಂದಿತ್ತನು ಇಂಚಿನ ಕ್ರಮಲ ಇತ್ತನಿಗೆ ನಮ್ಮ ಹಿರಿಯಕ್ಕಲ್ದ ಬೊಕ್ಕ ಇತ್ತೆ ಪಂಡಿನ ಈ ತಿಂಡಿ ತಿನ್ನರ್ಸ್ಲೇನು ಪೂರ ಎಂಕ್ಲಿಗೆ ಅಮ್ಮ ಮಲ್ತು ಕೊರೊಂದಿತ್ತೇರಿ ಆಡ ಅವಿದ ವಿಶೇಷತೆ ಮಾತ ಇಂಚಿಂಚಿನ ಕಾರ್ಯಕ್ರಮ ಅದೇ ಗೊತ್ತಾಯಿನಿ ಬೊಕ್ಕ ಒಂದು ಪೂರ ತಿಂಡಿ ತಿನಿಸಲು ಆಂಡ ಕೆಲವೊಂಜಿ ಆಚರಣೆಲುಂಡು ಅವು ಪನ್ನಗ ಆಟಿದ ಅಮಾವಾಸ್ಯೆ ಬೊಕ್ಕ ಆಟಿ ಕಳಂಚ ಬೊಕ್ಕ ಆಟಿ ಕುಲರ ಪೋಪುನಿ ಕೂಡ ಒಂಜಿ ಆಟಿ ಗಿಡರುನಿ ಈ ಇಂಚಿನ ಪೂರ ಆಚರಣೆಗಳ ಮಂತೊಂದಿತ್ತೇರು ಆಟಿದ ಅಮಾವಾಸ್ಯೆ ಮಾತೆರ್ಲ ಮೊರಣಿ ಕಷಾಯ ಬರ್ತಾರ ಅವು ಇಂಚೆತ್ತ ಚೀಪ ಇತ್ತನ ಕೈಪತೆ ನಮ್ಮ ವಿತ್ಯ ತೂಕ ಈ ಕಷಾಯ ಎಂಚ ಮನ್ಪುನಿ ಅವು ದಾಯೇ ಪರ್ಪನ ಮಾಂದ್ ಆಟಿದ ಈ ಇಂಚಿನ ವ್ಯತಿರಿಕ್ತ ವಾತಾವರಣ ಈ ದೊಂಬುಲಾತ್ ಬೊಕ್ಕ ಬರ್ಸಲಾತ್ ಅಂಚಿನ ಈ ಸಮಯಡು ನಮಕ್ ಸೀಕ ಸಂಕಟ ಬರ್ರೆ ಬಲ್ಲಿ ಈ ಜ್ವರ ಶೀತ ಬೊಕ್ಕ ಸಂಕಡಲು ಮಾತ ಬರ್ರೆ ಬಲ್ಲಿ ಪಂದು ಮಂಚಿತ್ತಿನ ಒಂಜಿ ಆಚರಣೆ ಆಂಡ ಒಂದು ವೈಜ್ಞಾನಿಕವಾದಲ ಸತ್ಯ ಉಂಡೆಟ್ಟು ಬೊಕ್ಕ ಈ ಕಷಾಯ ಭಾರಿ ಎಡ್ಡೆಗೆ ಅವತ್ತಂದು ಈ ಕಷಾಯಡು ಒಂಜಿ ಸಾರತ್ತ ಒಂಜಿ ಮರ್ದದ ಅಂಶಲ ಉಂಡುಗೆ
ನಮ್ಮ ಹಿರಿಯರು ಈ ಪಾಲದ ಕೆತ್ತೇನು ಕನವಾಯರೆ ಅಪಗ ಅಕ್ಲಿಗೆ ಹಳ್ಳಿಡಿತ್ತೇರಿ ಬೊಕ್ಕ ಈ ಕಾಡುದ ಬರೀಟ ಮಾತಾಡ್ತೀರಿ ಅಕ್ಲಿಗೆ ದಾಲ ಈ ವಾಹನದ ಸೌಕರ್ಯ ದಾಲ ಇತ್ತಿಜಿ ಅಂಚಿತ್ತಿನ ಕಾಲಡುಲ ಈ ಪಾಲದ ಕೆತ್ತೇನು ಕನವಾಯರೆ ಅಕ್ಲೊಂಜಿ ವ್ಯವಸ್ಥಿತವಾಯಿನ ಒಂಜಿ ಕ್ರಮನ ಪಾಲಿಸೊಂದಿತ್ತೇರಿ ಅದಾದ ಪನ್ನಗ ಅಮಾವಾಸ್ಯದ ದುಂಬುದ ದಿನ ರಾತ್ರಿ ಆ ಕಾಡು ಇಡ್ಬೋದು ಪಾಲೆದ ಮರತ ಗುರ್ತ ಪತ್ತದು ಐಕೊಂಜಿ ಗುರ್ತ ಪಾಡ್ದು ಅವೆಗೆ ಪೋಪನ ಸಾದಿನ ಅಂಚಿತ್ತಿನ ಬಾಯಿ ಬಳ್ಳೆ ಪುದಲೇನು ಪೂರ ಕಡ್ತದು ಕಲ್ಲದೀದು ಬರ್ಪೆರಿಗೆ ಬೊಕ್ಕ ಮನದಾನಿ ಆ ಆಟಿದ ಅಮಾವಾಸ್ಯದಾನಿ ಪುಲ್ಯ ಕಾಡೆ 4 ಗಂಟೆಗೆ ಇಲ್ಲದ ಯಜಮಾನಿ ಈಜಿನ ಆಂಜೋಪೋದು ಕಲ್ಲಡು ಕೆತ್ತದು ಪಾಲೆದ ಕೆತ್ತೇನು ಕನಪೆರಿಗೆ ಕನತ್ತದು ಅವೇನು ಗುದ್ದುದು ಐಕ ಜೀರಿಗೆ ಬೆಳ್ಳುಳ್ಳಿ ಬೊಕ್ಕ ಎಂಚಿನ ಎಡ್ಡ ಮುಂಚಿ ಪೂರ ಪಾಡ್ದು ಐಕ್ ಬೊರ್ಗಲಿಡು ಒಗ್ಗರಣೆ ಕೊರ್ದು ಅಕ್ಲ ಕುಟುಂಬದ ಸದಸ್ಯರಿಗೆ ಕೊರ್ಪೆರಿಗೆ ನಿಟ ತೂಲೆ ನಮಕ್ ಗೊತ್ತಾಪಂಡು ಈ ವ್ಯವಸ್ಥಿತ ಕ್ರಮ ದಾಯೆ ಅಪಗನೆ ಹಿರಿಯಾಕಲು ತೆರಿದೇರು ದಾದಾಣಲ ಕಾಡು ತತ್ತು ಮೋಸಡು ಒಂಜಿ ಮರ ತತ್ತದು ಪೋಂಡ ಎಂಚಿನ ಅವಾಂತರ ಆವೊಂದು ಇಂದೇನು ಪೂರ ತೆರಿಯೊಂದಿತ್ತಿನ ನಮ್ಮ ಹಿರಿಯಾಕಲು ಏತೊಂಜಿ ನಮಕ್ ಸಂಸ್ಕೃತಿನ ತೆರಿಪಾದೇರಿ ಅವತ್ತಂದೆ ಈ ಒಂಜಿ ಆಟಿದ ಅಮಾವಾಸ್ಯೆ ಆಚರಣೆ ಮನ್ಪುನೇಡು ಒಂಜಿ ವೈಜ್ಞಾನಿಕಲ ಉಂಡು ಪಂಡೆಯನ ಅಂಚದ ಮೊರಣೆ ನಾನು ಪೇಪರ್ಡು ಓದಿಯ ದಿನಪತ್ರಿಕೆ ಒಂಜಿ ಓದಿಯ ದಾದ ಪನ್ನಗ ಈ ಪಾಲೆದ ಕೆತ್ತೆ ಕಷಾಯನ ಸಂಶೋಧಕರು ಆಟಿದ 4 ದಿನದ್ದು ತುಂಬು ಬೊಕ್ಕ ಆಟಿದ 4 ದಿನದ್ದು ಬೊಕ್ಕ ಅವತ್ತಂದೆ ಆಟಿದ ಅಮಾವಾಸ್ಯೆ ದಾನಿ 4 ಗಂಟೆ ಪುಲ್ಯಕಾಣೆ 4 ಗಂಟೆಗೆ ಬೊಕ್ಕ 10 ಗಂಟೆಗೆ ಇಂಚ 4 ಬೇತೆ ಬೇತೆ ವಿದೊಟ್ಟು ಅವೇನು ಸಂಶೋಧನೆ ಮಂತು ತೂಯಿರಿಗೆ ತೂದಾನಗ ಅಕ್ಕಲಿಗೆ ತೆರಿಂಡಿಗೆ ಈ ಆಟಿದ ಕಷಾಯಡು ಒಂಜಿ ಫ್ಲಾವನಾಯ್ಡ್ ನೈಸರ್ಗಿಕ ಸ್ಟಿರಾಯ್ಡ್ ಟರ್ಪೆನಾಯ್ಡ್ ಪನ್ಪಿನ ಒಂಜಿ ಅಂಶ ಉಂಡುಗೆ ಅವು ಆ ಪುಲ್ಯ ಕಾಡೆ ಕಂತು ಬತ್ತಿನ ಕೆತ್ತೆಡು ಜಾಸ್ತಿ ಇತ್ತನಿಗೆ ಒಂದು ನಮ್ಮ ಶರೀರಡು ಆಪುನ ಈ ನಂಜಿ ಬೊಕ ರೋಗ ಇಂಚಿನೇನು ಪೂರ ನಿವಾರಣೆ ಅನ್ಪುಡು ನಮ್ಮ ಶರೀರ ಇತ್ತಿನ ಕೀಟ ಕ್ರಿಮಿ ಕೀಟಲೇನು ಪೂರ ಕೆರ್ಪುಡು ನೆನ್ ಪಂಡ ನಾವ ಕ್ರಿಮಿ ಕೀಟಲು ಪೂರ ಸೈಪ ಪಂದು ಬೊಕ್ಕ ಒಂಜಿ ಈ ಆಟಿದ ಕಷಾಯನ ದೆತ್ತೊನ್ನಿಟ್ಲ ಒಂಜಿ ಕೆಲವಂಜಾತ್ ನಂಬೋಲಿಗೆಲುಂಡು ಕೆಲವರಿ ಪನ್ಪೇರು ಆಟಿದ ಕಷಾಯ ದೆತ್ತೊನಗ ಬೆಲ್ಲದ ಪೊಡಿ ತಿನ್ನೋಡು ಈ ಬೆಲ್ಲದ ಪೊಡಿನ ನಮ್ಮ ಕಷಾಯದ್ದು ದುಂಬು ತಿನ್ನೋಡ ಅತ್ತು ಬೊಕ್ಕ ತಿನ್ನೋಡ ಪನ್ಪುನ ವಿಷಯ ಕೆಲವೇರು ಪನ್ಪೇರು ಆಟಿದ ಈ ಪಾಲದ ಕೆತ್ತದ ಕಷಾಯ ಪರ್ಪುನಿಡ್ದು ದುಂಬು ಬೆಲ್ಲದ ಪೊಡಿನ ತಿನ್ನೋಡಿಗೆ ದಯಪನ್ನಗ ಅವೇನು ತಿಂದದಾನಗ ನಮ್ಮ ಶರೀರದ ಈ ಕ್ರಿಮಿಲು ಪೂರ ಬಾಯಿದೆತ್ತದ ಉಂತೋಗೆ ಅವಾಗ ಈ ಕಷಾಯ ಪೊದು ಪೂರ್ನಗ ಪೂರ ಸೈಪ ಬಂದು ಅವೊಂಜಿ ನಂಬೋಲಿಗೆ ಕುಳೊಂಜಿ ಪನ್ನಗ ಆಟಿದ ಕಷಾಯ ಪರ್ದ ಆದಿ ತಿಂದಂಡ ಈ ಕೈಪೆ ಪೂರ ಉಂಡದೆ ಅವೊಂಚೂರು ಕಮ್ಮಿ ಆಪಣೋದು ಬೊಕ್ಕ ಈ ಕೈಪೆ ದೆತ್ತೊಂದು ನಮ್ಮ ಶರೀರಗೂ ಉಷ್ಣ ಆಯರೆ ಬಲ್ಲಿ ಪನ್ಪುನ ವಿಷಯಡು ಮೆತ್ತೆದ ಗಂಜಿಲ್ನ ತಿನ್ಪೇರು ಬೊಕ್ಕಂದು ಈ ಆಟಿದ ಅಮಾವಾಸ್ಯದ ನಂಬೋಲಿಗೆ ಆಂಡ ಕುಡವಂಜಿ ಬರ್ಪುಣ ಅಂಕ ಆಟಿ ಕಳಂಜೆ ಈ ಆಟಿ ಕಳಂಜೆ ನಮೈತೆ ತೂಯ ಈ ಆಟಿ ಕಳಂಜಿದ ವಿಷಯ ಪಾತೆರ್ರೆ ಪೋಂಡ ಅವೊಂಜಾತ್ ವಿಷಯ ಉಂಡು ಯಾನ ಈತೆ ಪನ್ಪೆ ದಾದ ಪನ್ನಗ ಊರುಗು ಬತ್ತಿ ಮಾರಿ ರೋಗ ರುಜಿಲೇನು ಗಿಡಪರೆ ಬರ್ಪುನ ಒಂಜಿ ಈಶ್ವರನ ಅಂಶಗೆ ಬೊಕ್ಕ ಬೊಕ್ಕ ತೂಕ ನಮ್ಮ ಆಟಿ ಕುಲ್ಲುನು ಈ ಆಟಿ ಕುಲ್ಲು ನೆಟ್ಟು ಹೊಸ ಮದಿಮಾಲ್ನಕ್ಲೆ ಹೊಸ ಮದಿಮಾಲು ಆಟಿಡು ಅಪ್ಪಿಲಡ್ಬೋದು ಕುಲ್ಲುನ ಕ್ರಮ ಒಂದು ದಾಯಿ ಪನ್ನಗ ಒಂಜಾತ್ ಬೆನ್ನಿ ಬೇಲೆ ಮಂತದು ಒಂತೆ ಬಂಗಬತ್ತು ಉಪ್ಪೋಲೆ ಆಲೊಂಚೋತ್ ಅಪ್ಪಿಲ್ಲಡು ಕುಲ್ಲುದು ಬರಡು ಬೊಕ್ಕ ಕಂಡಣಿ ಬೋಡಿದ ಕಂಡಣಿಲ ಅಪ್ಪೆ ಇಲ್ಲದಲ ಒಂಜಿ ಸಂಬಂಧ ಬೆಳೆವಡು ಅಂಚಿನ ಒಂಜಿ ನಂಬೋಲಿಗೆಲ್ಲ ಉಂಟು ಕೂಡ ಒಂಜಿದಾದ ಪನ್ನಗ ದುಂಬುದ ಆಟಿದ ಕಾಡು ಕಷ್ಟ ಈ ಕಷ್ಟ ಕಂಡಣಿನ ಕಷ್ಟ ಒಂಚೂರು ಬೋಡಿದಿಗೆ ಆತ ತೆರಿಪುನ ಬುಡ್ಚಿ ಇತ್ತು ಬೇಗ ಅಂಚಾದ್ಲ ಪನ್ಪೇರು ಕೂಡ ಒಂಜಿದಾದ ಪನ್ನಗ ಕಂಡನ ಬೋಡಿದಿ ಇಂಚಿನ ವ್ಯತಿರಿಕ್ತ ವಾತಾವರಣ ಒಂಜಾದು ಅಕ್ಲ ದುಂಬುದ ಸಂತತಿಗೆ ತೊಂದರೆ ಆಯರೆ ಬಲ್ಲಿಂದಲ ಪನ್ಪೇರು ನೆಕ್ ಬೊಕ್ಕ ಕೂಡ ಒಂಜಿ ನಾನ ಒಂಜಿ ಆಚರಣೆ ದಾದ ಪನ್ನಗ ಆಟಿ ಗಿಡರುಣಿ ನಮ್ಮ ಆಟಿ ಗಿಡ ಪನ್ಪ ಬರ್ಸ ಕೀರಿಕುಟ ಬರ್ಸ ಬೊಕ್ಕ ದುಂಬುದ ಕಾಲಡು ಮಾತಾಡಲ ಟೆರೆಸ್ದ ಈ ಸ್ಲ್ಯಾಬ್ದ ಮಾತ ಇಲ್ಲಿ ಇತ್ತಿಜಿ ಮಾಡಲಿಡು ಬೊಕ್ಕ ಈ ಮುಳಿ ತೈಲ ಅಂಚ ಮಾತಾಯ್ತಂದ್ರೆ ಈ ಬರ್ಸೋಡು ಬತ್ತಿನ ಏತೋ ಒಂಜಿ ಕ್ರಿಮಿ ಕೀಟೋಲು ಮಾತಾದುಪ ಆಟಿ ಕರೀದು ಬರ್ಪುನ ತಿಂಗೊಳೆ ಸೋಣ ಈ ಸೋಣೋಡು ನಮಾತ ಒಂಜಿ ಹಬ್ಬ ಪುರ ಆಚರಣೆ ಮನ್ಪ ಮುಂದಕ್ಕೆ ತಯಾರಾವರೆ ನಮ್ಮ ಇಲ್ಲು ಒತ್ತಾರೆ ಮನ್ಪುನನೆ ಆಟಿ ಗಿಡರುಣು ಈ ಆಟಿ ಗಿಡರ್ನಿಟ್ಲ ಒಂಜಿ ಸಾಮರಸ್ಯ ಉಂಡು ದಾದ ಪನ್ನಗ ಆಟಿ ಗಿಡರುನು ಇಲ್ಲದ ಪೂರ ಸದಸ್ಯರು ಒಟ್ಟು ಸೇರ್ದು ಮನ್ಪುನ ಒಂಜಿ ಕೆಲಸ ಅಂದಿಟ್ಟು ಕೆಲವೊಂಜಿ ಸಮಯಡು ಮಾಮಿ ಮರ್ಮಲೆಗೆ ತಪ್ಪಾದ ದೀತಿನ ಕೆಲವೊಂಜಿ ವಸ್ತುಗೆ ಕೂಡ ಮರ್ಮಲ್ ಮಾಮಿಗೆ ತಪ್ಪಾದ ದೀತಿನ ಕೆಲವೊಂಜಿ ವಸ್ತುಲ ತಿಕ್ಕುನಲ ಸಂದರ್ಭ ಇತ್ತನಿಗೆ ಈ ಆಟಿ ಗಿಡರ್ನಿಟ್ಟು ಈ ಆಟಿ ಗಿಡರ್ ನಾಯಿ ಬೊಕ್ಕ ನಮಗ್ ನಮ್ಮ ಅವು ಆಟಿ ಗಿಡರ್ನ ಒಂದು ಪಂದು ಹೆಂಗೆ ಗೊತ್ತಿತ್ತಜಿ ಎಲ್ಲಿ ಉಪ್ಪನಾಗ ಅಮ್ಮ ಪನೋದಿತ್ತೇರಿ ಶನಿವಾರ ಬನ್ನಾಗ ನಿಗ್ಲಿ ಎಲ್ಲ ಇನಿ ಪೂರ ಇಲ್ಲ ಶಾಲೆದ ಕೆಲಸ ಮಂತದ್ದು ಕುಲ್ಲೋಡು ಎಲ್ಲ ನಮಗ್ ಇಲ್ಲಿ ಕ್ಲೀನ್ ಮನ್ಪೆರೆ ಉಂಡು ಆ ಆಟಿಗೆ ಅವು ಆಟಿ ಗಿಡರ್ನ ಪುದರಂದು ನಮಗೆ ಗೊತ್ತಿತ್ತಜಿ ಅವು ಪೂರ ನಮ್ಮ ಈ ಆಟಿ ಗಿಡದಾಯ ಬೊಕ್ಕ ಕಜೌಲೇನು ಪೂರ ಪಿದೆ ಪಾಡಿ ಬೊಕ್ಕ ತೌತೆ ಪೆರಿದು ಬೆಲ್ಲ ತಾರಾಯಿ ಪಾಡ್ದು
ಐಕ್ಯ ಏಲಕ್ಕಿ ಪೂರ ಪಾರ್ದು ತಿನ್ನರೆ ಕೊರೊಂದಿತ್ತೇರು ಆಡ ಎನ್ನ ಮನಸ್ಸಿನ ದಾದ ಪನ್ನಗ ನಮ್ಮ ಅಟ್ಟ ಈ ದೆಂಗ ಅಟ್ಟ ಬೊಕ ಅಂದಿನ ಪೂರ ಕಜವು ದೆತ್ತಿನಾನಿ ಬೆಲ್ಲ ತಾರಾಯ ಪಡೆದು ತಾವು ತೆತ್ತಿ ನೋಡೋದು ಆತ ಹೆಂಗ ಗೊತ್ತಿತ್ತು ದುಲಾ ಒಂಜಿ ಆಟಿದ ತೆನಸೆಂದು ಹೆಂಗೆ ಇತ್ತೆ ಪೂರ ತೆರಿಯೊಂದುಂಡು ಅಂಚಾದ ಈ ಇಂಚಿತ್ತಿ ಪೂರ ರೀತಿದ ಹಿರಿಯಾಕ್ಲ ಆಟಿ ಆಚರಣೆ ಮಲ್ತೊಂದಿತ್ತರಿಗೆ ಇನ್ನಿತ ಈ ಆಚರಣೆ ಪೂರ ಎಲ್ಲಿಯ ಜೋಕುಲು ಪನ್ನ ನಮ್ಮ ದುಂಬು ಸಮಾಜ ಕಟ್ಟು ನಕಲಿಗೆ ತೆರಿಯೋಡು ನಮ್ಮ ಹಿರಿಯಾಕಲ್ನ ಪುಗೇಲ್ಕೊಳ್ಳೋದು ಒಂಚೂರು ಪಿರಾಕು ತೂನಗ ನಮ್ಮ ಬದುಕುಡು ಕಟ್ಟುನ ಅಂಶಲ ಒಂದಿಟ್ಟು ಉಂಡು ನಕಲಿಗೆ ತೆರಿಯೋಡು ಐ ಕಾದು ಎತ್ತೋ ಒಂಜಿ ಕಾರ್ಯ ಆಮೇನ ಸಂಸದಕ್ಲು ಪೂರ ಈ ಎಡ್ಡೆ ಕೆಲಸ ಮಂತೊಂದುಲ್ಲೇರಿ ಐಕ್ ಬೊಣಾದು ಈ ಕೆಲಸದ ಮಾತ ಉಪಯೋಗ ನಮ್ಮ ಜವನೇರು ದೆತ್ತೋನೋಡು ಬೊಕ ಹಳೆಬೇರು ಹೊಸ ಸಿಗುರು ಸ್ಕೂಡಿರಲು ಮರಸೊಗಸು ಪನ್ಪಿಪ್ಪಿನ ಪಾತ್ರದಲಕ ನಮ್ಮ ಬದುಕು ಪೊರ್ಲಾವಡಾಂಡ ಪಿರಾಕದ ಮೂಲ ಬೇರದ ಸಂಪರ್ಕ ಬೋಡು ತಾನೊಂದು ಇನಿ ಏನನ್ನ ಈಡೆಲೆತ್ತದು ಎಂಕ ಗೊತ್ತಿತ್ತನಾತ ವಿಷಯನು ನಿಗಳಿಗೆ ಪಟ್ಟರೆ ಅವಕಾಶ ಮಂತಿನ ಪೂರ ಈ ಸಂಘ ಸಂಸ್ಥೆಲು ಬೊಕ ನೌಷಾದ್ ಬೊಕ ಕೂಟದಕಲಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಈ ಆಟಿದ ನಿಖಲನ ಈ ಒಕ್ಕೂಟ ನನ್ನಲಾದ ಏನು ತೂ ಏಮಲ್ಪ ಮುಕ್ಕಲು ವರದಿ ಓದುನಾಗ ಒಂಜಾತು ಸಮಾಜಮುಖಿ ಕೆಲಸ ಮಂತೊಂದುಲ್ಲೇರಿ ಈ ನಿಖಲನ ಈ ಒಕ್ಕೂಟ ನನ್ನಲಾದ ಸಮಾಜಮುಖಿ ಕಜ್ಜೋಲಿನ ಮಲ್ಪಾವ್ಲೇಕ ಆ ಭಗವಂತೇರು ಅನುಗ್ರಹ ಮಲ್ಪಡು ನಿಖಲ ಕೆಲಸ ಕಾರ್ಯ ಕಜ್ಜೋಗಿ ಯಾನೆ ಎಡ್ಡೆಪ್ಪು ಬಯಕೊಂದು ಆಟಿದ ಈ ಎಲ್ಲಿಯ ಒಂಜಿ ಕವಿತೆ ಒಲ ಒಂಜಿ ಲೇಖನೋಡು ತಿಕ್ಕದನ ಒಂಜಿ ಕವಿತೆನ ಪಂದು ಎನ್ನ ಪಾತೆರನು ಉಂತಾವೆ ದಾದ ಪನ್ನಗ ಕಟ ಆಟಿ ಪಟ ಬರ್ಸ ಕಟ ಆಟಿ ಪಟ ಬರ್ಸ ತೆಲಿತುಂಡು ಮುಗಾಲು ಅರಳಿಂಡು ಅರಿದುಂಡು ತೆಡಿಲು ತೆಲಿತುಂಡು ಮುಗಾಲು ಅರಿದುಂಡು ತೆಡಿಲು ಲಕ್ಕದು ಉಂತಿಯ ಕನಿಲೆ ತೇವು ತೊಜಂಕ್ ಲಕ್ಕದು ಉಂತಿಯ ಕನಿಲೆ ತೇವು ತೊಜಂಕ್ ಭೂಮಿಡೆ ಒಸರು ಕಂಡೊಡೆ ಕೆಸರು ಭೂಮಿಡೆ ಒಸರು ಕಂಡೊಡೆ ಕೆಸರು ಸೊರ್ಕುದುಂತಿಯ ಕಪ್ಪೆ ನಕ್ಕುರು ಅಜ್ಜಿನ ಬಾಯಿಡು ಪಾರ್ದನ ಡೆನ್ನನ ಅಜ್ಜಿರ್ನ ಬಾಯಿಡು ಬಚ್ಚಿರೆ ಕಮ್ಮೆನ ಅಜ್ಜಿನ ಬಾಯಿಡು ಪಾರ್ದನ ಡೆನ್ನನ ಅಜ್ಜೆರ್ನ ಬಾಯಿಡು ಬಚ್ಚಿರೆ ಕಮ್ಮೆನ ಇಲ್ಲದ ಉಲಯಿ ಚೆನ್ನೆದ ನಲಿಕೆ ಇಲ್ಲದ ಉಲಯಿ ಚೆನ್ನೆದ ನಲಿಕೆ ಜಾಲಿದ ನಡುಟು ಕಳಂಜನ ತೆಲಿಕೆ ಜಾಲಿದ ನಡುಟು ಕಳಂಜನ ತೆಲಿಕೆ ನಲಿಕೆ ಕಳಂಜನ ನಲಿಕೆ ಸೊಲ್ಮೆಲು ಮಗಳು ಎದುರು ಬರೋಡು ಮಗಳಿಗೆ ನಮ್ಮ ಮಾತನ್ನ ಪರವಾದ ಮೋಕಡೆ ಎತ್ಕೊಂದಿಲ್ಲ ಜೋರಾದ ತಾಟಿದ ಅಂಚಾದು ಅಲ್ಪ ಬತ್ತಿನಕ್ಲೆಗ ಅವೇನ್ ಕೇಂದ್ ಅವು ಬಾಯ್ಪಟ್ಟ ಅದ್ಬೋತುಂಡು ಆಟಿಡ್ ನಮ್ಮ ಪತ್ರಡೆ ಮಲ್ಪ ಆಟಿಡ್ ನಮ್ಮ ಮಲ್ಪ ಪೂರಾ ಮಲ್ಪ ಸೊ ಇತ್ತ ಆರ್ಲ ಸುಮಾರು ವಿಷಯ ನಿಕ್ಲೆಗ್ ಪಂಡೇರು ಯಾನ್ ಪನ್ನೋಡಾಯಿನ ಕೆಲವು ವಿಷಯ ಆರ್ಲ ಪಂಡೇರು ನನ್ನ ಪಿರ ಅವೇನೇ ಯಾನ್ ಪಂಡ ನಿಕ್ಲೆ ಬೋರವ ಐತಾರ್ದಾದ ಯಾನ್ ಒಂಚೂರು ಚೇಂಜ್ ಮಂತ್ ಪನ್ಪೆ ಒಂಚೂರು ಅವೇ ವಿಷಯಲು ಮಾತಲ್ಲ ಆಟಿದ ಮೇನ್ ವಿಷಯದಾದ ಪಂಡ ಆಟಿ ಒಂಜಿ ಅವುಲ ಪ್ರದರ್ಶನ ಆಗ್ತಾವು ಆಟಿದ ಈ ಕಾಲ ಪನ್ಪುನವು ಆಟಿ ದುಂಬು ಬಾರಿ ಬಂಗದ ಕಾಲ ಪಂಡ ಅಕ್ಲೆಗ್ ಬೆನ್ನಿ ಬೇಸಾಯ ಮಲ್ತದು ಈ ತಿಂಗೊಳ್ಡು ಅಕ್ಲೆಗ್ ದಾಲ ಉಪ್ಪುಜಿ ಬಂಜಿಗೆ ದಾಲ ಉಪ್ಪುಜಿ ಅಕ್ಲೆಗ್ ಅಂಚಾದ ಆಟಿ ಮಸ್ತ್ ಕಷ್ಟದ ಕಾಲ ಇಲ್ಲಡ ಅರಿ ಮುಗಿದುಪ್ಪುಂಡು ದಾಲ ಉಪ್ಪುಜಿ ಆಟಿಡೊಂಜಿ ಅಟ್ಟ ಆಡಿಪುನ ಒಂಜಿ ಕ್ರಮ ಉಂಡು ಪಂಡ ದಾಲ ಇಜ್ಜಿ ಪೂರ ದೆತ್ತದೀತಿನ ವಸ್ತುಲು ಮಾತಾಕ್ಲ ಖಾಲಿ ಆದುಪ್ಪುಂಡು ಅಂಚಾದು ದುಂಬುದ ಕಾಲಡು ಇತ್ತೆಲ್ಲ ದುಂಬುದ ಕಾಲ ಅಂತ ಪಂಡ್ರೆ ಅಪ್ಪುಜಿ ಇತ್ತೆಲ್ಲ ನಮ್ಮ ಇಲ್ಲಡ ಹಿರಿಯಕ್ಕಲ್ ಇತ್ತಂಡ ಅಕ್ಕಲು ಮಲ್ತೊಂದೆ ಉಲ್ಲೇರು ಕೆಲವು ಕ್ರಮನ್ ಮಾತ ಇತ್ತದಕ್ಕಲಿಗೆ ಮರೆತು ಪೋತುಂಡ ಪುರ ಇತ್ತದಕ್ಲೆಗ್ ಐಟ್ ಆಸಕ್ತಿ ಇಲ್ಲ ಇಜ್ಜಿ ದಯಪಂಡ ಯಾನೊಂಜಿ ಲೆಕ್ಚರರ್ ಆದುಪ್ಪುನ ಹಿಡ್ದ ಹತ್ರ ಎನ್ನ ಸ್ಟೂಡೆಂಟ್ ನಕ್ಲೆ ಬತ್ತದು ಪನ್ಪೇರು ಮ್ಯಾಮ್ ಎಂಕಲ್ ಆಟಿದ ಕಾರ್ಯಕ್ರಮ ಒಂಜಿ ಮಲ್ಪುಗ ಮ್ಯಾಮ್ ಪೂರ ಕಡೆ ಮಲ್ಪೇರು ಯಾನ ಅಕ್ಕಲ್ಡಕ್ಕೆ ಏನ್ವೆ ಎಂಜ ಆಟಿದ ಕಾರ್ಯಕ್ರಮ ಪಂಡ ಎಂಚಿನ ಮಲ್ಪುನಿ ಅವೇ ಮ್ಯಾಮ್ ಬಗೆ ಬಗೆತ ತಿಂಡಿ ಮಲ್ತು ನಮ್ಮ ಗಮ್ಮತ್ ಮನ್ಪುನ್ ತಿನ್ಪುನಿ ಅಂಚ ಪನ್ಪೇರು ಪಂಡ ಇತ್ತದ ಜನ್ರೇಷನ್ಗೆ ಇತ್ತದ ಜೋಕ್ಲಿಗೆ ಗೊತ್ತುಪ್ಪನ ವಿಷಯ ಆತೆ ಇಂಚಿಂತಲ ಕಜ್ಜಲ್ ಹಿಡ್ದು ಮಾತ್ರ ಅಕ್ಲೆಗೆ ವಿಷಯ ತಿಕ್ಕೊಂಡು ಎಂಕ ಸುರುಕಾದೊಂದು ವಿಷಯ ಪನ್ರೆ ಬೋಡು ಆಟಿದ ಕಾರ್ಯಕ್ರಮಗೆ ಅನ್ ಸುಮಾರು ಕಾರ್ಯಕ್ರಮಗೆ ಅನ್ ಪೋತೆ ಮಸ್ತ್ ಎಡ್ಡೆ ಕಾರ್ಯಕ್ರಮಗ್ಲ ಪೋತೆ ಕೆಲವು ಕಾರ್ಯಕ್ರಮ ಎಂಕ್ ಆತ್ ಬೇಜಾರ್ ಮಸ್ತ್ ಒಂಚೂರು ಬೇಜಾರಾಯನ ಕಾರ್ಯಕ್ರಮಗ್ಲ ಏನ್ ಪೋತೆ ದಾಯಕ್ ಪಂಡ ಆಟಿ ಕಾರ್ಯಕ್ರಮ ಮಲ್ಪೇರು ಅಂಡ ಆಟಿದ ವಿಷಯವಾದ ದಾದಂಡ ಪನ್ಪುನಾವಡು ಎಂಕ್ಲ ಸಂಸ್ಕೃತಿನ ತೋಜಾವನಾವಡು ಮಲ್ಪುನ್ ಕಡಿಮೆ ಪಂಡ ಮಲ್ಪೋಡು ಒಂದೊಂಜಿ ಮಲ್ಪೇರು ಆಟಿದ ಕಾರ್ಯಕ್ರಮ ಆಂಡ ಮೂಲು ಎಂಕ್ ನಿಜವಾದ ಬತ್ತಿನೇಕ್ ಮಸ್ತ್ ಸಾರ್ಥಕ ಅಂಡ್ ಎಂಕ್ ಮಸ್ತ್ ಖುಷಿ ಅಂಡ್ ಇತ್ತ ತೂಲೆ ಎಂಕಲ್ ಪನ್ಪ ದುಂಬುದಕ್ಕಲ್ ಮಲ್ತೊಂದಿತ್ತೇರು ಎಂದು
ಅಂದ ಆಂಡ ಇತ್ತದ ನಮ್ಮ ರೀಸೆಂಟ್ ದ ವಿಷಯ ಪನ್ನೋಡಾಂಡ ಪೂರಾ ಕಡೆಟ್ಲ ನಿಕಲ್ ಉಮಿಲ್ ಬನ್ನಾಗ ಬೋಡಿಗೆ ಹಾಪುಂಡು ಕೈತಾಲ್ ಅವು ಡೆಂಗ್ಯೂದ ಉಮಿಲ ಸಾಧಾರಣ ಉಮಿಲ ಓ ಉಮಿಲ್ ಅಂತ ಗೊತ್ತಿಜ್ಜಿ ಉಮಿಲ್ ಬನ್ನಾಗ ಕೈತಾಲ್ ಬೋಡಿಗೆ ಹಾಪುಂಡು ಎಂಕ್ಲಿಗೆ ಡೆಂಗ್ಯೂ ಇಂಚಿನ ತಪ್ಪತ್ತ ಮಲಮಲ್ಲ ಸೀಕಲು ಇತ್ತೆ ಬರೋನುಂಡು ಮಸ್ತ್ ಜನ ಇಟ್ಟು ತೀರ್ಪೋತ್ತೇರು ನಿಕ್ಲೆ ಗೊತ್ತುಂಡು ಆಂಡ ದುಂಬು ಪೂರ ಇಂಚಿಂತ ಸೀಕಲ್ ಬರೋಂದಿಜ್ಜಾಂಡು ದಯಪಂಡ ದುಂಬುದಕ್ಲ ಆಹಾರ ಪದ್ಧತಿಡೆ ಮರ್ದಿತ್ತುಂಡು ಅಕ್ಲ ಇಂಚಿಂತ ಮತ್ತ ಸೀಕಲ್ ಬರೋಂದಿಜ್ಜಾಂಡು ಇನಿ ಹೆಂಗ್ ಕಾಪುಂಡು ಈ ಲೇಸ್ಗ್ ಇಂಚಿಂತ ಲೇಸಿಡ್ದ ಹತ್ರ ಅರ್ಧವಾಸಿ ಸೀಕ್ ಗುಣ ಹಾಪುಂಡು ದಯಪಂಡ ಇಂಚಿನ ಲೇಸಿಡ್ ಇಂಚಿಂತ ಆಹಾರ ನಮಕ್ ತಿಕ್ಕೊಂಡು ತಿಂಡ್ರೆ ಇಲ್ಲಡಲೆಡ್ ಮಲ್ಪೆರ ಆಪುಜಿ ಇತ್ತದ ಬೇಲೆಗೆ ಪೋಪನ ಬಿಸಿಟ್ ಪೂರ ಫಾಸ್ಟ್ ಫುಡ್ ಆತಂಡಿತ್ತೆ ಅವಲು ಪ್ಯಾಕೆಟ್ ಇಡ್ಲಿ ತಿಕ್ಕೊಂಡು ಎಂಗ್ಲಿಗೆ ಇಲ್ಲಡಿತ್ತ ಇಡ್ಲಿ ಮಲ್ಪಡುಂದ ಇಜ್ಜಿ ಒಂಜಿ 25 ರೂಪಾಯಿ ಕೊರನ ಪ್ಯಾಕೆಟ್ ದ ಇಡ್ಲಿ ತಿಕ್ಕೊಂಡು ಬಂದ ರೆಡಿಮೇಡ್ ತಿಕ್ಕೊಂಡು ಅಂಚಾದ ಎಂಕ್ಲೆಗ್ ಅವಲ ಮಲ್ಪೆರತ್ತೆ ಪುರ್ಸೋತಿಜ್ಜಿ ಬಕ್ಕ ಅವಲ ಎಂಕ್ಲೆಗ್ ಬಡ್ಚಿ ಬಕ್ಕ ಎಂಕಲ್ನ ಜೋಕ್ಲೆಗ್ ಅವ್ಳು ಬಡ್ಚಿ ಅಕ್ಲಕ್ಕೆ ಏನ್ ಆತ್ಬಿಟ್ಟ ಆತನ್ ಪತ್ರಡೆ ಬಣ್ಣ ಇಂಚಿ ನಾವು ಬಂದು ಕಿರ್ಮುನ ಇರತ್ತೆ ಅವು ಬಂದು ಆಯ್ತ ವಿಶೇಷತೆ ದಾದ ಇಂಚಿನ್ಲಕ್ಲೆ ಗೊತ್ತಿಜ್ಜಿ ಸೊ ಇನ್ನಿತ ಈ ಲೇಸ್ ಎಂಕೆ ನಿಜವಾದಿನಿ ಚಂದ್ರಮೋಹಿನಿ ಮ್ಯಾಮ್ ಎಂಡಕ್ಕೆ ಏನಾಗ ಯಾನ್ ಬರ್ಪುಜಿನ್ ಪಂದಿತ್ತೆ ಪಂಡ ಎಂಕ್ಲೆಗಿನಿ ಯಾನ್ ಈತ್ ಪೊರ್ತು ರವೀಂದ್ರ ಕಲಾಕ್ಷೇತ್ರಡು ಪೊಡಿತನ್ ಬ್ಯಾಂಗ್ಳೂರ್ಡು ಎಂಕ್ಲೆಗ್ ಪ್ರೋಗ್ರಾಮ್ ಇತ್ತಂಡು ಅಂಚಾದ ಯಾನಾರಡ ಇನಿ ಬರ್ಪುಜಿ ಮ್ಯಾಮ್ ಬರ್ರೆ ಆಪುಜಿನ್ ಪಂದಿತ್ತೆ ಆಂಡ ದಾದನ ಅನಿವಾರ್ಯ ಕಾರಣ ಆ ಪ್ರೋಗ್ರಾಮ್ ಕ್ಯಾನ್ಸಲ್ ಆಂಡು ಅಣ್ಣ ಎಂಕ್ ಇನ್ನಿಲ್ಲ ಎನ್ನುಂಡು ಈತ್ ಪೊರ್ತಿಯಾನ್ ಬ್ಯಾಂಗ್ಳೂರು ಇತ್ತದುಂಡು ಆತು ಅಂಚೆ ಎನ್ನೊಂದಿಜ್ಜಿ ಎಂಕ್ ಮೂಲ್ ಬತ್ತಿನೈಟ್ ಆಂಡು ಒಂದುಂಡು ಎಂಕ್ ಪಂಡ ಮೂಲ ಎಂಕ್ ಆತು ಖುಷಿ ಆತಂಡು ಮಸ್ತ್ ಕಾರ್ಯ ಒಂದು ಅಂಚಿಂಚಿಜ್ಜಿ ಒಟ್ಟಾರೆ ಇಜ್ಜಿ ಅರ್ಥವತ್ತಾಯನ ಕಾರ್ಯಕ್ರಮ ಯಾನಿಡ ಬೈದ ಪಂದುಂದೇನು ಪನ್ಪುನತ್ ಯಾನ್ ಬತ್ತಿನೈಡ್ ದಿಂಚಿ ತೂವೊಂದುಲ್ಲೆ ಸಂಸ್ಕೃತಿನ ಒರಿಪವನಂಚಿಂತ ಮಾತಕ್ಲ ಬೇಲ ಮಲ್ತೊಂದುಲ್ಲಾರು ಪೂರ ಕುಂಕುಮ ಅರಶಿನ ಅವೇನು ಮಾತದಿ ಇದು ಎದುಕೊನ್ನ ಐಡ್ ಪಕ್ಕ ಈ ಎಕ್ಸ್ಪೆಷಲ್ ಇಂದು ಗುಚ್ಚ ಕೊರ್ಪುನ ಅಕ್ಕಲೆ ನಿಕ್ಕಲೆ ಮಲ್ತದವೇನು ಕೊರ್ಪುನಿ ಅಂಗಡಿ ಹಿಡ್ದು ಏರ್ಲ ಕಂತು ಕೊರ್ಪೇರು ನಿಕ್ಕಲನೆ ಇಲ್ಲದ ಕಂತದು ಮಲ್ತು ಕೊರ್ಪುನಿ ಇಂದು ಪೂರ ನಿಜವಾದ ಎಂಕ್ ಪೊಸತ್ತೆ ಯಾನ್ ಇಡೇನೆ ತುಯಿನಿ ನೆನ್ಪುರ ಅಂಚಾದ ಆಟಿದ ಎಂಕ್ಲ ಆಕ್ಚುಲಿ ನಾನು ಇತ್ತ ಕೋಡೆಗೆ ಎಂಕಲ್ನ ಟರ್ಮ್ ಮುಗಿಂಡು ತುಳು ಅಕಾಡೆಮಿದ ಗೊತ್ತುಪ್ಪು ಪೇಪರ್ ಪುರ ಬತ್ತುಪ್ಪು ಯಾನ್ ತುಳು ಅಕಾಡೆಮಿದ ಸದಸ್ಯ ಪನ್ಪುನೆರ್ಲ ಇತ್ತೆ ಮಾಜಿ ಸದಸ್ಯ ಅಂತ ಪನೊಲಿ ದಯಪಂಡ ಕೋಡೆಗೆ ಎಂಕಲ್ನ ಆಂಡ ಅಕಾಡೆಮಿಡ್ ಎಂಕ್ಲೆಗ್ ಆಟಿದ ಕಾರ್ಯಕ್ರಮಗೆ ಎಂಕ್ಲು ಒಂದು ಕೊರಪ್ನ ಉಂತಾದುಂಡು ಸರ್ಕಾರ ಆಟಿದ ಕಾರ್ಯಕ್ರಮಲೆಗ್ ನಮ್ಮ ಸಾಹಿತ್ಯದ ಕಾರ್ಯಕ್ರಮಲೆಗ್ ಕೊರಡು ಅಂಚಾದ ಎನ್ನಡ ಕೆಲವೇರು ಬತ್ತಕ್ಕೆ ಏನು ಹೊಂದಿತ್ತೇರು ಮೇಡಮ್ ಅಕಾಡೆಮಿಡುಲ್ಲರತೆ ಆಟಿದ ಕಾರ್ಯಕ್ರಮಕ್ಕೆ ದಾಯಗ್ ಮೇಡಮ್ ಇಜ್ಜಿ ಅಂಚ ಯಾನ್ ಅಕ್ಲೆಗ್ ಪನೊಂದಿತ್ತೆ ಎಂಗ್ಲ ಅಧ್ಯಕ್ಷರಡಲ್ಲ ಪೊಕ್ಕಡಿ ಜಂಡಲ ಮಲ್ಪೇರು ಪ್ರದರ್ಶನ ಮನ್ಪೇರಂದು ಆಣ ನಿಜವಾದ ಇತ್ತೆ ಯಾನ್ ಒಂಜಿ ವೇಳೆ ಆ ಟರ್ಮಡ್ ಇತ್ತಿತ್ತಂಡ ಅಧ್ಯಕ್ಷರಡ ಗ್ಯಾರಂಟಿ ಪೋದೆ ಅಂತ ಪಂತ್ವೆ ಸರ್ ಇಂಚಿಂಚಿಂತ ಅವಳು ಇಂಚಿಂಚಿಂತ ಅರ್ಥ ಏನೊಂಜಿ ಆಟಿದ ಕಾರ್ಯಕ್ರಮ ಆತಂಡು ಅಂದು ನಿಜವಾದ ಎಂಕ್ ಮಸ್ತ್ ಖುಷಿ ಆಪುಂಡು ಇಡೆ ಬತ್ತಿನ ಎಂಕ್ ಪೂರಲ್ಲ ನಿಕ್ಕಲ್ನ ಮೂಲ ಸಿಸ್ಟಮ್ಯಾಟಿಕ್ ಯಾನ್ ನೆಕ್ ಬೋಡಾದು ಫಸ್ಟ್ ಯಾನ್ ಆಟಿದ ವಿಷಯ ಪನ್ಪನೇರ್ಲ ನೆಕ್ ಬೋಡಾದು ಬೇಲೆ ಮಲ್ತಿನ ಮಾತಾ ಪದಾಧಿಕಾರಿನಕ್ಲೆಗ್ ಮಾತಾ ಬಂಧುಲೆಗೆ ನಾನು ಅಭಿನಂದನೆ ಪನೊಂದುಲ್ಲೆ ಇಂಚಿಂತ ಕಾರ್ಯಕ್ರಮ ಇಂಚಿಂತ ಲೇಸಲ ಆವಡು ಅಪಗ ಮಾತ್ರ ತುಳು ಸಂಸ್ಕೃತಿ ಒರಿಯುನಿ ಮೂಲ್ ಬತ್ತದ ಭಾಷಣ ಮಲ್ತದ ಅವು ಆಟಿದ ಬಗ್ಗೆ ಪನ್ಪ ಎಂಕ್ಲೆಲ್ಲ ಇದೇರು ಮೂಲು ಅಂಚಾದ ಎಂಕಲ್ ಪನ್ಪ ಆಟಿದ ಒಂದು ಪಂಡದ ಎಂಕಲ್ ಪೋಪ ನಾವೇನು ನಮ್ಮ ನನ್ನ ಫಾಲೋ ಮನ್ಪ ಅವೇನು ನಮ್ಮ ಜೀವನದ ಅನ್ವಯಿಸುವ ಅವು ಮಸ್ತ್ ಮುಖ್ಯ ಸೊ 100 ಜನ 4 ಜನ ಮಲ್ತುಂಡಲ್ಲ ಅವು ಕಾರ್ಯಕ್ರಮದ ಯಶಸ್ವಿಗೆ ಕಾರಣ ಆಪುಂಡು ನಿಜವಾದ್ಲ ಇತ್ತ ಆಟಿದ ಯಾನ್ ಫೀಲ್ಡ್ ವರ್ಕ್ ಕ್ಷೇತ್ರ ಕಾರ್ಯ ಮತ್ತೆ ಏನಂತ ಮಲ್ತದೆ ಆಟಿದ ವಿಷಯಡ್ ಅಂಚಾದ ಎಂಕ್ ಗೊತ್ತುಪ್ಪುನ ಕೆಲವು ವಿಷಯನ ಯಾನ್ ಪನ್ಪೆ ಮಸ್ತ್ ವಿಷಯನ ಮ್ಯಾಮ್ ಪಂಡೇರು ಆಲ್ರೆಡಿ ಇತ್ತೆ ಅಂಚಾದ ಎಂಕ್ ಏರ್ಲ ನೆರೋಡ್ಸಿ ಯಾನ್ ಪಾತೇರ್ನಾಗ ಒಂಚೂರು ಕಲಬೆರೆಗೆ ಆಪುಂಡು ಕನ್ನಡ ಪೂರ ಬರ್ಪುಂಡು ದಯಪಂಡ ಯಾನ್ ಎನ್ನ ಪೊಪ್ಪ ಕೇರಳದಾರು ಎನ್ನ ಅಮ್ಮ ತುಳುತಾರು ಆಯ್ದು ಬಕ್ಕ ಯಾನ್ ಕನ್ನಡ ಲೆಕ್ಚರರ್ ಇತ್ತೆ ತುಳು ಅಕಾಡೆಮಿ ಉಲ್ಲೆ ಅಂಚಾದು ಪೂರ ಭಾಷೆಲ ಉಂಡು ಮಾತ ಭಾಷೆಲ ಎಂಕ್ಲೆ ಬೋಡತ ಅಂಚಾದು ಮಾತ ಭಾಷೆಲ ಉಂಡು ಆಟಿದ ಯಾನ್ ಪಂಡೆ ಕಡೆ ಮಸ್ತ್ ಬಂಗದ ಕಾಲ ಎಂಕ್ ಮಸ್ತ್ ಆಶ್ಚರ್ಯ ಪನ್ನಾಗ ಎಂಚಿನ ಪಂಡ ದುಂಬುದ ಅಕ್ಲೆಗ್ ಮಾತೆಲ್ಲ ತಿಕ್ಕೊಂದಿತ್ತುಂಡು ಅಕ್ಲೆಗ್ ಬಡಾನಗ ಅಕ್ಲೆಗ್ ಪಂಡ ಬಂಜಿಗಿಜ್ಜ ಅಂದಿತ್ತುಂಡು ದುಂಬು ಬಂಜಿಗಿಜ್ಜ ಅಂದ ಉಪ್ಪುನಾಗ ಅಕ್ಲೆ ಕಾಡಿಗೆ ಪುರ ಪೋಂದಿತ್ತೇರು ಗುಡ್ಡೆಗೆ ಪುರ ಪೋಂದಿತ್ತೇರು ಅವಳು ಮಾತಾ ಬಗೆತ ಅಕ್ಲೆಗ್ ಸೊಪ್ಪು ತಪ್ಪುಲು ತಿಕ್ಕೊಂದಿತ್ತುಂಡು ಆ ತಪ್ಪುಲು ತುಲೆ ಸನ್ಯಾಸಿ ಕಂಡೆ ಪಂದೊಂಜಿ ತಿಕ್ಕೊಂದಿತ್ತಂಡು ಸನ್ಯಾಸಿ ಕಂಡೆ ಅವೇನು ಅಮಟೆ ಸೊಪ್ಪುದೊಟ್ಟಿಗೆ ಪಾರ್ದು ದೆಕ್ಕುವೇರು ಬಕ್ಕ ಅವೇನು ಬೇಯ್ಪಾದು ತಿನ್ಪೇರು ಅಮಟೆ ಸೊಪ್ಪುದೊಟ್ಟಿಗೆ ದಾಯ ಪಾರ್ದು ದೆಕ್ಕುನ್ ಪಂಡ ಆಯ್ತ ಕಿರ್ಮುನ ಗುಣ ಅಪಗ ಪೋಪುಂಡ್ಗೆ ಅಂಚಾದು ಐಡ್ದು ಬಕ್ಕ ಮಸ್ತ್ ಬಗೆತ ಗಂಜಿ ಮಲ್ತೊಂದಿತ್ತೇರು
ಸನ್ಯಾಸಿಕ ಒಂದು ಕಿರ್ಮೆಲ್ ಕಂಡೆ ಪಂದೊಂಜಿ ತಿಕ್ಕೊಂದಿತ್ತುಂಡು ಐಡ್ ಬಕ್ಕ ಉದುರು ಬೂರು ಒಂಜಿ ತಿಕ್ಕೊಂದಿತ್ತು ಎಂಗಲ ತುಳುನಾಡದ ಗುಡ್ಡೆಲೆಡ್ ಉದುರು ಬೂರು ಪಂಡ ಕುಜಲ್ ನಮ್ಮ ತರೆಕ್ ಉದುರಿ ಕಟ್ಟುವತ್ತೆ ಅಂಚನೆ ಒಂಜಿ ಉದುರು ಬೂರು ತಿಕ್ಕೊಂದಿತ್ತುಂಡು ಐತ ಗಂಜಿ ಮಲ್ತೊಂದಿತ್ತೇರು ಇಂಚ ಈ ಗಂಜಿ ಈ ತಪ್ಪುಲೆನ್ ಗಂಜಿಲೆಗ್ ಪಾಡ್ನಾಗ ಒಂಚೂರು ಗಂಜಿ ಜಾಸ್ತಿ ಆಪುಂಡತೆ ದಯಪಂಡ ಅಪ್ಪಗ ಅಕ್ಲೆಡ್ ಅರಿ ಇಜ್ಜಿ ಮಾತಕ್ಲೆಗ್ಲ ಕೊರೋಡತ ಅಂಚಾದವು ಜಾಸ್ತಿ ಆಯ್ರ ಪಡೋದು ತಪ್ಪುಲೇನು ಪಾಡೊಂದಿತ್ತೇರು ಐಕ್ ಇತ್ತಿನ ತಪ್ಪುಲೇನು ಪೂರ ಪಾಡೊಂದಿತ್ತೇರು ಅಂಚಾದ ಆಟಿಡ್ ಅಕ್ಲೆಗ್ ಗೊತ್ತಿತ್ತುಂಡು ಮರ್ದೆ ಎಂಚಿನ ಇತ್ತೆ ನಮಕೊಂಜಿ ಬಕ ಇತ್ತದ ಪಂಡದ ಸುಖ ಇಜ್ಜಿ ಇತ್ತೆ ಒಂಜಿ ಎಲ್ಲೆ ಜ್ವರ ಬತ್ತುಂಡಲ್ಲ ನಮ್ಮ ಡಾಕ್ಟರ್ಡ ಪೋಡೆ ಆಪುಂಡು ದಯಪಂಡ ಅಂಚಿನ ಒಂಜಿ ಅವಸ್ಥೆ ಆತುಂಡು ಇತ್ತೆ ದುಂಬುದಕ್ಲ ಅಂಚತ್ತು ದುಂಬುದಕ್ಲೆಗ್ ಡಾಕ್ಟರ್ ನಕ್ಲ ಇಜ್ಜಾಂಡು ಏರ್ಲ ಇಜ್ಜಾಂಡು ಅಕಲ್ ಈ ಬರ್ಸದ ಟೈಮ್ ತಿಕ್ಕೊಂದಿತ್ತಿನ ತಪ್ಪುಲೇಡೆ ಅಕಲ್ ಮರ್ದನ್ ನಾಡೊಂದಿತ್ತೇರು ಅಂಚಾದ ಅಕ್ಲೆಗ್ ಓ ಸೀಕ್ಲ ಬರೋಂದಿಜ್ಜಾಂಡು ದುಂಬು ಈ ಡೆಂಗ್ಯೂ ಒಂದು ಪುರ ಇತ್ತೆ ಬತ್ತೀನಿ ದುಂಬು ಪುರ ಒಂದು ಪುರ ಇಜ್ಜಾಂಡು ದುಂಬು ಪ್ರಾಯ ಅದು ಸಹ ಹೊಂದಿತ್ತೇರು ಪ್ರಾಯ ಅದು ತೀರ್ಪ ಹೊಂದಿತ್ತೇರು ಇತ್ತೆ ಅಂಚತ್ತು ಇತ್ತೆ ತೀರ್ಪಪ್ಪನ ಪೂರ ಜವನೇರ್ನಕ್ಲೆ ಜಾಸ್ತಿ ದಾಯಕ ಬಣ್ಣ ನಮ್ಮ ಪಾಶ್ಚಾತ್ಯ ಸಂಸ್ಕೃತಿನ ಆತ ಅನುಕರಣೆ ಮಲ್ತೊಂದಿಲ್ಲ ಮ್ಯಾಮ್ ಪಂಡಿಲಕನೆ ಐಡ್ದ ಪಕ್ಕ ಆಟಿ ಕಳಂಜನ ನಮ್ಮ ಈ ಬರ್ಸದ ಟೈಮುಡು ಮುಕುಲ್ ಮಾತ ನಮ್ಮ ದುಂಬುದಕ್ಕಲು ಬೇಸಾಯ ಮಲ್ತದಕ್ಲು ಇಲ್ಲಡುಪ್ಪೇರು ದಾಲ್ ಅಕ್ಲೆಗ್ ಬೇಲೆ ಉಪ್ಪುಜಿ ಅಂಚಾದ ಅಕ್ಲೆಗ್ ಒಂಜಿ ಮನರಂಜನೆ ಆಪುಂಡು ಇಂಚ ಇಲ್ಲಿಲ್ಲ ಆಟಿ ಕಳಂಜ ಬತ್ತನ ಯಾನ್ ಮೂಲ ಕುತ್ತಾರ್ದಂಚಿ ಪೋದಿತ್ತೆ ನಿಕ್ಲೆ ಗೊತ್ತುಪ್ಪು ಕುತ್ತಾರ್ದಂಚ ಆಟಿ ಕಳಂಜನ ಪ್ರದರ್ಶನ ಆಪುಂಡು ಅಂಚಾದ ಯಾನ್ ಕಾಂಡೆ ಅಕ್ಕಲೊಟ್ಟಿಗೆ ಇಲ್ಲಿಲ್ಲಾಗ ಯಾನ್ ಪೋದಿತ್ತೆ ಅಪಗ ಈ ಜನಕಲ್ ತೋಜ ಅವನ ಇಂಟ್ರೆಸ್ಟ್ ಇತ್ತದಕ್ಕಲು ಇತ್ತ ಟಿವಿ ಪುರ ಉಂಡು ಆನಲ ಒಂಜಿ ನಮ್ಮ ಇಲ್ಲಗ ಇಂಚ ಪುರ ಉದಾಹರಣೆಗೆ ನಿಕ್ಲೆ ಪನ್ನೊಂಡು ಚಿಕ್ಕ ಮೇಳ ಬರ್ಪುಂಡು ಇಲ್ಲಗ್ ಅಕಲ್ ಬತ್ತದ ಪಂಡದ ಪೋಪೇರು ಎಂಕ್ಲೆಲ್ಲಂಜಿ ಬರ್ಪ ದಾದನ ಒಂಜಿ ಖುಷಿ ಆಪುಂಡು ಎಂಕ್ಲೆಗ್ ಅಕಲ್ ಬತ್ತ ನಲಿಪುನಗ ಮಾತ ಅಂಚನೆ ದುಂಬುದಕ್ಲೆಗ್ ಅವು ಒಂಜಿ ಕಾರಣ ಬಕ್ಕೊಂಜಿ ಆಟಿ ಕಳಂಜ ಈ ಬರ್ಸದ ಟೈಮುಡು ಆಟಿದ ಟೈಮುಡು ಸೀಕಲ್ ಮಾತ ಜಾಸ್ತಿ ಬರ್ಪ ಸೀಕಲ್ ಜಾಸ್ತಿ ಬರ್ಪ ಈ ಸೀಕ್ಲೇನೆ ಸರಿ ಮಲ್ಪೆರೆಂದೆ ದಕ್ಕೆರೆಂದೆ ಆಟಿ ಕಳಂಜನ ಪ್ರದರ್ಶನ ಆಪುಂಡು ಆಟಿ ಕಳಂಜ ಇಲ್ಲಗ ಬತ್ತದ ಅವೇನು ಇಲ್ಲ ಎಡ್ಡೆ ಅವಡೊಂದು ಬತ್ತದ ನಟ್ಟದ ಪೋಪೆ ಎಂದೊಂಜಿ ಉಂಡು ಆಟಿ ಕಳಂಜ ಮಾರಿನ ಗಿಡಪ್ಪೆ ಪಂದ್ ಈ ದುಂಬುದಕ್ಲು ಆಟಿ ಕಳಂಜ ಬನ್ನಗ ಆಟಿ ಕಳಂಜ ದೂರಾಡ್ದೆ ಅಕ್ಲು ಜೋರುಡು ಪನೋನ್ ಬರ್ಪೇರ್ ಆಟಿ ಕಳಂಜ ಬರೋಂದುಲ್ಲೆ ಎಂದು ಬಕ್ಕ ಇಲ್ಲದ ಯಜಮಾನಡ ಬತ್ತಕಲ್ ಪನ್ಪೇರ್ ಆಟಿ ಕಳಂಜ ಬೈದೆ ಎಂಕಲ್ ಮೂಲು ಪ್ರದರ್ಶನ ಮಲ್ಪೋಲ್ಯ ಅಂದೊಂಜಿ ಕೇರ್ನ ಕ್ರಮ ಇತ್ತಂಡು ಅವು ದಾಯಿಗ ಪಂಡ ಇಲ್ಲಡ್ದ ಅದನ್ನ ಸೂತಕ ಇತ್ತುಂಡ ಅತನ ಇಲ್ಲಡ್ ಮಲ್ಪೆರ ಆವಂದ ಇತ್ತುಂಡ ಒಂಜಿ ಕೇನ್ ಇಲ್ಲದ ದನೀಟ ಎಂಕಲ್ ಮಲ್ಪೊಲ್ಯ ಪಂಡದು ಅವಲ ಒಂಜಿ ಕ್ರಮ ಇತ್ತುಂಡು ಅಕಲ್ ಮಲ್ಪೊಲಿ ಪಂಡಿ ಬಕ್ಕ ಆಟಿ ಕಳಂಜ ನಲ್ತೊಂದಿತ್ತೇರು ಐಡ್ದ ಬಕ್ಕ ಆಟಿ ಕಳಂಜನ ಕೈಟ್ ಮಶೀಲ ಬಕ್ಕ ಮಂಜಲ್ ಕೊರೊಂದಿತ್ತೇರು ಆ ಮಂಜಲ್ ನಟ್ಟದು ಇಲ್ಲದ ಸುತ್ತ ದಕ್ಕೊಂದಿತ್ತೇರು ಇಲ್ಲಡುಪ್ಪನ ಜನಕ್ಲೆಗ್ಲ ಈ ಇಲ್ಲಾಗ್ಲ ದಾಲ ಒಂಜಿ ಕಷ್ಟ ಬರ್ರಬಲ್ಲಿ ಪೆತ್ತಲೆಗ್ ಪೂರಕ್ಲೆಗ್ ಸೇರ್ದವಾರು ನಟ್ಟದು ದಕ್ಕೊಂದಿತ್ತೇರು ಐಡ್ದ ಬಕ್ಕ ಆಟಿ ಕಳಂಜಗ್ ಅರಿ ಇತ್ತುಂಡ ಅರಿ ಮಂಜಲ್ ಉಪ್ಪು ಇನ್ನೇನು ಮಾತ ಕೊರೊಂದಿತ್ತೇರು ಎಂಕಲ್ಡ ಎಂಚಿನ ಉಂಡು ಅವೇನು ಕೊರೊಂದಿತ್ತೇರು ಲಾಸ್ಟ್ಗೆ ಆಟಿ ಕಳಂಜೆ ಅವೇನು ಪೂರ ನಟ್ಟದು ಮಾತ ಒಂದು ಮಂತ್ ಪ್ರಸಾದ ಲಕ್ಕ ಅವೇನು ಇಲ್ಲದಕ್ಲೆಗ್ ಕೊರೊಂದಿತ್ತೇರು ದುಂಬು ಐಡ್ದ ಬಕ್ಕ ಆಟಿ ಕಳಂಜನ ಒಂಜಿ ಪೌರಾಣಿಕ ಒಂಜಿ ಕತೆ ಉಂಡು ಅದಾದ ಪಂಡ ಈ ಭೂತಗಣಲು ತಿಕ್ಕಿಯಾಗೆ ಎದುರು ಆಟಿ ಕಳಂಜಗ್ ನಿಕ್ಲೆ ಗೊತ್ತುಪ್ಪ ಆಟಿದ ಸಮಯಡ್ ನಮಕ್ ದೈವಲ್ನ ಪುರ ದಾಲ ಒಂದು ಇಜ್ಜಿ ಬಂದುಪ್ಪುಂಡು ಪುರ ದೈವಸ್ಥಾನ ಪುರ ಅಂಚ ತಿಕ್ಕನಾಗ ಆಟಿ ಕಳಂಜ ಕೇಂಡೇರ್ಗೆ ನಿಖಲ್ ದಾಯ ಬೈದಿನಿ ಮೂಲು ನಿಖಲ್ ಇತ್ತ ಆಟಿದ ಟೈಮುಡು ಬರ್ರೆ ಬಲ್ಲಿ ಆಟಿದ ಟೈಮುಡು ಯಾನ್ ಬರ್ರೆ ಅಂದ್ ಅಪಗ ಈ ಭೂತಾಲು ಪಂಡಗೆ ಎಂಕಲ್ ಇತ್ತೆ ಬರ್ಪುನೇ ಜನಕ್ಲೆಗ್ ಸೀಕ್ ಮಾತ ಕೊರ್ರೆ ಅಪಗ ಅಕಲ್ ತನ್ನಾತಿಗೆ ಎಂಕಲಾಗೈತಲ್ ಬರ್ಪೇರು ಅಂತ ಪಂಡೇರ್ಗೆ ಒಂದೊಂಜಿ ಪೌರಾಣಿಕ ಕತೆ ಅಂಚೊಪ್ಪನಾಗಿ ಆಟಿ ಕಳಂಜ ಎಂಜ ಮಲ್ತೆ ಪಂಡ ಇಕ್ಕಲು ಸೀಕ್ ಕೊರ್ಂಡ ಅವೇನು ಸರಿ ಮಲ್ಪೆರ್ನೆ ಯಾನ್ ಉಪ್ಪುನಿ ಅಂಚಾದ್ ಯಾನ್ ಬೈದಿನಿ ಪನ್ಪೇರ್ ಅಂಚಾದ್ ಅಕ್ಕಲಂಚ ಪನ್ನಗಿ ಆಟಿ ಕಳಂಜೆ ದಾದ ಮನ್ಪೆ ಪಂಡ ಆಯನ ಕೈಟಿತ್ತಿನ ಉಪ್ಪು ಬಕ್ಕ ಮಂಜಲ್ ಮುಂಚಿನ ಪೂರದೆತ್ತದು ಆ ಭೂತಲೆಗ್ ದಕ್ಕನಾಗ ಅಕ್ಲೆಗ್ ಕಣ್ಣು ಮಾತ ಉರಿ ಉಂಡು ಅಕ್ಲೆನ್ ಬೆರಿ ಪತ್ತದ ಪೋದು ಆ ದೈವಸ್ಥಾನದ ಉಲಾಯಿ ಅಕ್ಲೆನ್ ನೂಕುದು ಪಾಡ್ದು ಬಾಗಿಲ್ ಪಾಡ್ದು ಒಂಜಿ ತೊರ್ತದು ಬರ್ಪೇರು ಆಟಿ ಕಳಂಜ ನಿಕ್ಕಲ್ ಬರ್ರೆ ಇಜ್ಜಿ ಆಟಿಡು ಎಂಕೆ ಬರ್ರೆ ಪಂದ್ ಅಂಚಾದೊಂಜೊಂದೊಂಜಿ ಪೌರಾಣಿಕ ಕತೆ ಉಂದು ಬಕ್ಕ ಕೆಲವು ನಮ್ಮ ವಿದ್ವಾಂಸರು ಅಕ್ಲ ಒಂಜೊಂಜಿ ಪುಸ್ತಕಲೆಡ್ ಒಂಜೊಂಜಿ ರೀತಿದ ಅಭಿಪ್ರಾಯನ್ ಕೊರ್ತೇರು ನಿಕ್ಲೆ ಗೊತ್ತುಪ್ಪು ವಿವೇಕ ರೈ ಸರ್ ಬಕ್ಕ ಅಭಯ ಕುಮಾರ್ ಸರ್ ಮಾತ ನಾನೊಂಜಿ ವಿಷಯದಾದ ಪಂಡ ಆಟಿ ಕಳಂಜೆ ಅಕ್ಲೆಗ್ಲ ಒಂಜವು ಬಂಜಿದ ಒಂದೆಕ್ ಬರ್ಪುನಕ್ಲು
ಒಂಜಿ ವಿಷಯ ಅವು ದಯಪಂಡ ಬರ್ಸಾಡ್ ಹಾಕ್ಲೆಗ್ ಬೇತದ ಆಲ ಇಜ್ಜಿ ಬಕ ಆಟಿ ಕಳಂಜನ ಪ್ರದರ್ಶನ ಆಟಿಡೇ ಮಲ್ಪೋಡು ಅಪಗ ಹಾಕ್ಲೆಗ್ ಮಂಜಿಗೆ ದಾಲ ಆವೊಂದಿತ್ತುಂಡು ತಿಕ್ಕೊಂದಿತ್ತುಂಡು ಹಾಕ್ಲೆಗ್ ಆಂಡ ಇತ್ತೆ ಎಂಚಿನ ಆತನ್ ಪಂಡ ಇತ್ತೆ ಆಟಿ ಕಳಂಜ ನಮಕ್ ತುಯ್ಯರ ತಿಕ್ಕೊಂಡು ಬಾರಿ ಕಡಿಮೆ ಪೂರ ಕಡೆ ಫ್ಲಾಟ್ಸ್ ಆಂಡ ಆಟಿ ಕಳಂಜಿ ಹೊಲ್ತು ಬರ್ಪಿನಿ ಬಕ ಇಲ್ಲಡು ರಡ್ಡು ಜನ ಕಾಲಿ ಉಪ್ಪುನಿ ಅಪಗದಲ್ಲಕ ಕೂಡು ಕುಟುಂಬ ಇತ್ತೆ ಇಜ್ಜಿ ಆ ರಡ್ಡು ಜನ ಪ್ರಾಯದಕ್ಕಲು ಇತ್ತುಂಡಲ್ಲ ಅಕ್ಲೇನ್ ಕೊಂತ ವೃದ್ಧಾಶ್ರಮಕ್ಕೆ ಪಾಡ್ವೇರು ಬಂಗ ಹಾಪುಂಡು ಒಂದು ಇತ್ತ ಅಜ್ಜಿಲ್ ನಕ್ಲು ಇಜ್ಜೇರು ತೂಲೆ ಇಲ್ಲಾಡು ಅಜ್ಜಿ ಓಲೇರು ಅಜ್ಜ ಓಲೇರು ಏರ್ಲ ಇಜ್ಜೇರು ದುಂಬು ಮಾತ ಎಂಕ್ಲೆಗ್ ಶಾಲೆಗೆ ರಜೆ ತಿಕ್ಕೊಂಡು ಅಜ್ಜಿ ಇಲ್ಲಕ್ಕೆ ಪೋಪ ನಂಜಿ ಖುಷಿ ಇತ್ತು ನಿತ್ಯವಾ ಇಲ್ಲುಂಡು ಅಜ್ಜಿ ಇಲ್ಲೇ ಇಜ್ಜಿ ಇತ್ತೆ ಇತ್ತದ ಜೋಕುಲು ತೂಲೆ ಇತ್ತದ ಜೋಕುಲು ಗೊಬ್ಬುವೇರ ಮಾರ್ಗಡು ಗೊಬ್ಬುಜೇರು ದುಂಬು ಮಾತ ಜೋಕುಲು ಗೊಬ್ಬೊಂದಿತ್ತೇರು ಸಾದಿಡ್ ಎಂಕ್ ಮಸ್ತ್ ಖುಷಿ ಹಾಪುಂಡು ಎನ್ನ ಇಲ್ಲದ ಗೇಟ್ ತೆದ್ರು ಒಂಜಿ ವಾರ ಅಂಡು ಈ ಗೌರ್ಮೆಂಟ್ ಸ್ಕೂಲ್ದ ಜೋಕುಲು ಬತ್ತು ಗೊಬ್ಬೇರು ಸೊಪ್ಪಾಟಗೆ ಡೊಂಕಗೆ ತುಯ್ಯರ ಖುಷಿ ಹಾಪುಂಡು ಬೊಬ್ಬೆ ಬಾರ್ದು ಗೊಬ್ಬೇರು ಅಂದ ಆಲ ಪನ್ಪು ಜಕ್ಲೆಗ್ ಅವೇನೊಂಜಿ ವರ್ಲ್ಡ್ ಕಪ್ ಲಕ ಮನ್ಪೇರು ಬಾರಿ ಅಂಚ ತುಯ್ಯರ ಖುಷಿ ಹಾಪುಂಡು ಆಂಡ ಇತ್ತದ ಕೆಲವು ಜೋಕುಲು ಮೊಬೈಲ್ ಡೇ ಉಲ್ಲೇರು ಮೊಬೈಲ್ ಡೇ ಅಕ್ಕಲು 24 ಗಂಟೆ ಮೊಬೈಲ್ ಅಕ್ಲೆಗೆ ಎಂಚಿನ ಬೋರ್ಡ್ ಅಕ್ಲೆ ಒಣಸ ಸಮೇತ ಝೊಮ್ಯಾಟೊ ಬರ್ಪುಂಡು ಆರ್ಡರ್ ಮಂತಂಡ ಆನ್ಲೈನ್ ತಿಕ್ಕೊಂಡಿತ್ತೆ ಊಲ ತಿಕ್ಕಂದ ಇಜ್ಜಿ ಇಲ್ಲದ ಬಾಕಿಲಿಗೆ ಝೊಮ್ಯಾಟೊ ತಕ್ಕಲ್ ಕಂತು ಕೊರ್ಪೇರು ಅಕ್ಲೆಗ್ ದುಂಬು ಪೂರ ಅಂಚ ಇಜ್ಜಾಂಡು ದುಂಬು ಪೂರ ಅಟಿಲ್ ಮಲ್ತೆ ಪೂರ ಆವಡಿತ್ತುಂಡು ಇತ್ತೆ ಇರು ನಿಕ್ಕಲು ತೂಲೆ ಇತ್ತೆ ಜೋಕ್ಲೆಗ್ ಪಂಡ ಪೋ ಒಂಜಿ ದಾದಾಂಡ ಮಲ್ಪು ಪಂಡ ರಬಕ್ಕ ಝೊಮ್ಯಾಟೊ ಆರ್ಡರ್ ಮನ್ಪೇರು ದಾದ ಬೋರ್ಡ್ ಅವು ತಿಕ್ಕೊಂಡು ಇಲ್ಲದ ಬಾಕಿಲ್ಗೆ ಅವು ಬರ್ಪುಂಡು ಅಂಚ ಚೇಂಜ್ ಆತುಂಡು ಇತ್ತದಂದು ಅಣ್ಣ ಇಂಚಿಂತ ಕಜ್ಜಲ್ ಹಿಡ್ದ ಹತ್ರ ಮಾತ್ರ ನಮ್ಮ ತುಳುದ ಸಂಸ್ಕೃತಿ ಒರಿಯೊಂದುಂಡು ഞാൻ ಪನ್ಪೆ ದಾಯ ಪಂಡ ಜೋಕ್ಲೆಗ್ ಗೊತ್ತಾಪುಂಡು ಇಂಚ ಪೂರ ಒಂಜಿ ಇತ್ತುಂಡು ನಿಜನ ಏರ್ ಪನ್ಪಿನ ಅಕ್ಲೆಗ್ ಗೊತ್ತೇ ಉಪ್ಪು ಜೊತೆ ಇಂಚ ಪೂರ ಒಂಜಿ ಇತ್ತುಂಡು ಪಂಡದು ಒಂಜಿ ವಿಷಯ ಒಂದು ಬಕ್ಕೊಂಜಿ ಆಟಿದ ಕಷಾಯದ ವಿಷಯ ಕೆಲವೇರವೇನು ತತ್ತದು ಪರ್ದು ತೀರ್ಪೋಪೇರು ಅವು ಕಷಾಯ ಅಂಚ ಅದು ಕೆಲವು ಜೋಕುಲು ಪೋಡಿದ್ದು ಪರ್ಪನೆ ಇಜ್ಜಿತ್ತೆ ದಯಪಂಡ ಪೋಯ್ ವರ್ಷ ಮತ್ತು ಪೇಪರ್ ಜಾಸ್ತಿ ಬರೋಂದಿತ್ತುಂಡು ಆ ಕಷಾಯ ಪರ್ದು ತೀರ್ಪೋಯರು ಅವು ಆಕ್ಚುಲಿ ಕೆತ್ತದ ಕಷಾಯ ಪರ್ದು ಅತ್ತವು ತೀರ್ಪೋಪಿನಿ ಆ ಕಾಸರ್ಕನ ಮರ ಪಂದುಂಡು ಅವಲ ಒಂದುಲ ತುಯ್ಯರ ಒಂಜೇ ಲಕ್ಕ ಉಂಡು ಅಂಚ ಅದು ಅವು ಒಂಜಿ ವಿಷ ಏನ ಹಿಡ್ದಾತ್ರ ಅವಲ ಇತ್ತ ಪ್ರೂವ್ ಆತಂಡು ಐಟ್ ಆ ಮರಕ್ಕೆಲ್ಲ ಬೇತೆನೆ ಆಯ್ನ ವಿಶೇಷತೆ ಉಂಡು ಇತ್ತ ಪೋಡಿದ ಎಂಜಮಂತಂದುಲ್ಲೇರು ಪಂಡ ಈ ಕೆತ್ತದ ಮರದ ಕೈತಲ್ಲೇ ಆ ಉಪ್ಪು ನೆಡ್ದಾತ್ರ ಕಾಸರ್ಕನ ಮರನ್ ಪೂರ ಇತ್ತ ಕಟ್ತೊಂದುಲ್ಲೇರು ಆಂಡ ಇತ್ತೆ ಒಂಜಿ ರೀಸೆಂಟ್ಲಿ ಅವೇನು ಪ್ರೂವ್ ಮಲ್ತೇರು ಆ ಮರಟ್ಲ ಬೇತೆ ಬೇತೆ ಆಯ್ನಂಚಿಂತ ವಿಶೇಷತೆ ಉಂಡು ಪಂಡದು ದುಂಬುದಕ್ಕಲು ಈ ಕೆತ್ತೆ ಮರದ ಕೈತಲು ದುಂಬುದಾನಿ ಪೋದು ತಾಂಬೂಲ ಬಕ್ಕ ಬಚ್ಚಿರ ಮತ ದೀದು ಎಲ್ಲ ನಿನ್ನ ಕೈತಲ್ ಬರ್ಪ ಮಾತಾ ಮರ್ದದ ಅಂಶ ಎಲ್ಲ ನಿನ್ನಡ ಬತ್ತು ಸೇರಡು ಬಂದು ನಟ್ಟದು ಬರ್ಪೇರು ಐಡ್ ಪಕ್ಕ ದುಂಬುದಕ್ಕಲು ಪುಲ್ಲೆ ಕಾಂಡೆ ಪೋಂದಿತ್ತೇರು ನನೊಂಜಿ ವಿಷಯ ಉಂಡು ನಿಂಕ್ಲೆಗ್ ಗೊತ್ತುಪ್ಪು ಬೆತ್ತಲೆಡು ಪೋಂದಿತ್ತೇರು ಅಂದು ಪನ್ಪೇರು ಈ ಬೆತ್ತಲೆಡು ದಾಯಿಗೆ ಪೋಂದಿತ್ತೇರು ದುಂಬುದಕ್ಕಲು ಪಂಡ ಈ ಆಟಿದ ಟೈಮ್ ಕುಲೆಕ್ಕಲ್ ನಾವು ಜಾಸ್ತಿ ಪುಂಡ್ಗೆ ಐಕ್ ತಕ್ಕ ಟಿವಿ ತೂತಾರತೆ ಈ ಆಟಿದ ಟೈಮ್ ಭೂತದನ್ನೇ ವಿಚಾರವಾಡ್ನಿ ಅವೊಂಜಿ ದುಂಬುಡು ದಿಂಚಿನೇ ನಮ್ಮೊಂದುಲ್ಲೇರು ಕುಲೆ ಅಂಚಿಂಚು ಉಪ್ಪುಂಡು ಒಂದು ರಾತ್ರಿ ಪೋಡಿ ಕಟ್ಟದು ಬಿಡ್ತೇರು ಅಂಚ ಅವೊಂಜಿ ನಂಬಿಕೆ ಬಾರಿ ಇತ್ತುಂಡು ಈ ಬೆತ್ತಲೆಡು ಪೋಂಡ ಕುಲೆಕ್ಕಲ್ ಕೈತಲ್ ಬರ್ಪು ಜಾ ಪನ್ಪುನೊಂಜಿ ವಿಷಯ ನಮ್ಮೊಂದಿತ್ತೇರು ಅಕ್ಕಲು ಅಂಚಾದ ಅವು ಪೋಂದಿತ್ತೇರು ಬಕ್ಕ ದಾಯಿಗೆ ಒಂದೇನು ಪುಲ್ಲ ಕಾಂಡನೆ ದೆಪ್ಪೋಡು ದಾಯಿಗೆ ಕೆತ್ತದ ಪೇರ್ನು ಪುಲ್ಲೆ ಕಾಂಡನೆ ದೆಪ್ಪೋಡು ದಾಯಿಗೆ ಪಂಡ ಸೂರ್ಯ ಉದಯ ಹಿಡ್ದು ದುಂಬು ಕೆತ್ತದ ಮರಟ್ ನಾನಾ ರೀತಿದ ಮರ್ದದ ಅಂಶ ಉಪ್ಪುಂಡು ಬಕ್ಕೊಂಜಿ ಸೂರ್ಯ ಉದಯ ಹಿಡ್ದು ದುಂಬು ಮಾತ್ರ ಅವು ನಮಕ್ ಕೆತ್ತರೆ ಸುಲಭ ಆಪುಂಡು ಐಟ್ ಪೇರ್ ಸುಲಭ ಅದು ತಿಕ್ಕೊಂಡು ಈ ಪೇರ್ ಕೊರ್ಪುನ ಮರ ಉಂಡತ್ತೆ ರಬ್ಬರ್ ಕೆತ್ತೆ ಪುರ ಅವು ಸೂರ್ಯನ ಉದಯ ಆಯ್ ಬಕ್ಕ ಅಡೆಗೆ ಗಟ್ಟಿ ಆಪುಂಡು ಅವು ದೆಪ್ಪರೆ ಬಂಗ ಆಪುಂಡು ಕೆತ್ತೆರೆ ಬಂಗ ಆಪುಂಡು ಬಕ್ಕೊಂಜಿ ವಿಷಯ ದಾಯಿಗೆ ಕೆತ್ತೇನು ನಮ್ಮ ಕಲ್ಲಡೆ ಗುದ್ದು ದೆಪ್ಪೋಡು ದಾಯಿ ಕತ್ತಿಡ್ ದೆಪ್ಪರೆ ಪಂಡ ಕರ್ಬದ ವಸ್ತುಲೆಡ ಅವು ದೆತ್ತುಂಡ ಆಯ್ತ ಮರ್ದದ ಅಂಶ ಪೋಪುಂಡು ಒಂದು ಮನ್ಪೇರು ಅಂಚಾದು ದುಂಬುದಕ್ಕಲು ಹೆಂಗೊತ್ತಿಜಿ ನಾನು ಓದುದೀನಿ ದುಂಬುದಕ್ಕಲು ಕೂಲಿಡು ಚುಚ್ಚಿದ್ದೆತ್ತೊಂದಿತ್ತೇರಿಗೆ ಅಕಲ ಕೂಲಿ ಅಪ್ಪಗೆ ಏತ್ತು ಸ್ಟ್ರಾಂಗ್ ಇತ್ತದ ಎಂಕಲು ಒಂಜಿ ಚಕ್ಕುಲಿ ತಿಂದ ಕೂಲಿ ಕಟ್ಟಿಂದ ಬೇನ ಸುರ ಹಾಪುಂಡು ಎಂಕ್ಲೆಗ್ ಅಕ್ಕಲು ಕೂಲಿಡು ಚುಚ್ಚಿದ್ದೆತ್ತೊಂದಿತ್ತೇರಿಗೆ ಅವೇನು ಇದನ್ನ ಕಲ್ಲಡು ಕನ್ನಡ ಬೆಣಚು ಕಲ್ಲು ಅಂತ ಪನ್ಪೇರು ಬೋರ್ಗಲ್ಲು ಆ ಬೆಣಚು ಕಲ್ಲನ್ನು ಬೆಚ್ಚ ಮಂತದು ಈ ಕಷಾಯಗ ಮುರ್ಕ ಹೊಂದಿತ್ತೇರು ದಯಪಂಡ ನೆಟ್ಟು ಸುಮಾರು ಬ್ಯಾಕ್ಟೀರಿಯಲು ಒಂದು ಉಪ್ಪುಂಡು ಅವು ಮರ್ದದ ಅಂಶನ ಜಾಸ್ತಿ ಮಲ್ಪುಂಡು ಐಟ್ ಒಂಜಿ ವರ್ಷಕ್ಕೆ ಒವ್ಲ ಸೀಕ್ ಎಂಗಲ ಕೈತಲ್ಲಿ ಬರ್ರೆ ಬಲ್ಲಿ ಬಂದು ಪರೊಂದಿತ್ತೇರು ಬಕ್ಕ ಅವು ಮಸ್ತ್ ಉಷ್ಣ ಏನ್ ಹಿಡ್ದ ಹತ್ರ ಮೆತ್ತದ ಗಂಜಿ ಮಂತದು ತಿನ್ನೊಂದಿತ್ತೇರು ಬಕ್ಕೊಂಜಿ ವಿಷಯ ನಿಕ್ಲೆ ಗೊತ್ತಿಜ್ಜ ಅನ್ನ ವಿಷಯ ಪನ್ಪೆ ಎಂಕೊಂದು ಇತ್ತೀಚೆಗೆ ಎಂಕ್ ಗೊತ್ತಾಯಿನಿ ಇದು ಕಾಡಗ ಪುರ ಮಕ್ಕಳು ಪೋಪೇರತೆ ಒಂದು ಪುರ ಕಂಡ್ರೆ ಕಂಡೆಲು ಬಕ್ಕ ತಪ್ಪುಲು ನೆನ್ ಪುರ ಕಂಡ್ರೆ ಪೋಪೇರು ಮಕ್ಕಳು ಅಕ್ಕಲದಲ್ಲ ಬಾಟ್ಲಿಡ್ ನೀರು ಪತ್ತಂಬೋಪುಜೇರು
ಅಕ್ಲೆ ಬಾಜಾಲ ಪೂಜ ಇಡೀ ಪೋಪೆರಕ್ಲು ಬಣ್ಣ ನಮಲಕ್ಕಾಕಲು ಒಂಜಿ ಅರ್ಧ ಗಂಟೆ ಪೋದು ತೊಜಂಗ್ ಪೆಜ್ಜಿದ್ ಬರ್ಪನತ್ತು ಕಾಂಡೆ ಬೋಂಡ ರಾತ್ರಿ ಮುಟ್ಟಾಕಲು ಉಪ್ಪೇರು ದುಂಬುದಕ್ಕಲು ಬಾಟ್ಲಿಡ ನೀರು ಆತನ ಬಿಸ್ಲರಿ ನೀರು ತಿಕ್ಕೊಂದು ಇಜ್ಜಾಂಡವಳು ಅವು ಪತ್ತೊಂದೆ ಪೋಂದಿಜ್ಜಾಂಡು ನಮ್ಮ ನೈಸರ್ಗಿಕವಾದ ನಮಕ್ ಎಂಚಿನ ಪೂರ ಉಂಡು ನಿಖಲ್ ತೂಲೆ ಮಾದೇರಿ ಬಳ್ಳಿ ಪಂದೊಂಜಿ ಇತ್ತಂಡಿಗೆ ಮಾದೇರಿ ಬಳ್ಳಿ ಅವು ಉಂಡತೆ ಅವೇನು ತುಂಡು ಮಂತನ ಇಟ್ಟು ಬೋಡೈನಾತ್ ನೀರ್ಗೆ ಅವೇನು ತುಂಡು ಮಂತ ನೀರು ಪರೊಂದಿತ್ತೇರು ಸೊ ನೀರು ಕೊರ್ಪುನೇ ಕೆಲವು ಮೂಲಿಕೆಯಲ್ಲಿ ಇತ್ತುಂಡು ತುಳುನಾಡದ ಕಾಡಿಡು ಇತ್ತೆಲ್ಲ ಉಂಡು ನಮಕ್ ಗೊತ್ತಿಜ್ಜಿ ಬಕ್ಕೊಂಜಿ ಪೇರ್ದ ಬಿಸಲೆ ಉಂಡತೆ ಒಂದು ಪುರ ಯಾನು ಎಂಕ್ ಗೊತ್ತಿತ್ತನ ಕೆಲವು ವಿಷಯ ಪನ್ಪುನಿ ದುಂಬು ಜೋಕ್ಲೆಗ್ ಬಾಲೆಗ್ ಮಾತ್ರ ಪೇರ್ ಕೊರೊಂದಿತ್ತೇರು ಬಿಸಲೆಡಂತೆ ಪೇರ್ ವೆಚ್ಚ ಮಂತದ್ದು ಬಾಲೆಗ್ ಮಲ್ಲಕ್ಲೆಗ್ ಪುರ ಪೇರ್ ಕೊರೊಂದಿಜ್ಜಾಂಡು ಪೇರ್ ಪರ್ರೆ ಇಜ್ಜಿ ಅಕ್ಲ್ಡ ಈ ಪೇರು ಖಾಲಿ ಆಯ್ಬಕ್ಕ ಆ ಪೇರ್ದ ಬಾಜನ ದೆಕ್ಕಿನ ನೀರ್ನ ಪರೊಂದಿತ್ತೇರು ಇಂಚಾದ ಇಂಚಿಂತ ಮಾತ್ರ ವಿಷಯ ಕೇನ್ನಾಗ ಆಶ್ಚರ್ಯ ಆಪುಂಡು ಇತ್ತೆ ಮಾತ್ರ ನಮಕ್ ದಾಲ ಗೊತ್ತಿಜ್ಜಿ ನಮಕ್ ಇತ್ತ ನಮಕ್ ಗೊತ್ತುಪ್ಪನೇನೆ ನಮ್ಮ ಮಲ್ಪು ಆಂಡ ಸುಮಾರು ಬಗೆತ ತಿಂಡಿಲು ಆಟಿದ ಟೈಮ್ ನಮಕ್ ಇತ್ತೆಲ್ಲ ಗೊತ್ತಿಜ್ಜ ಅಂದ ತಿಂಡಿಲ್ ಮಾತ ಉಂಡು ಈ ನೀರ್ ಕೊರ್ಪುನ ಮೂಲಿಕೆ ಮಾತ ಹೆಂಗ ಗೊತ್ತಿಜ್ಜಾಂಡು ನಿಜವಾದ ಹೆಂಗ ಕೇನ್ನಾಗನೆ ಆಶ್ಚರ್ಯ ಅಂಡು ಐಡ್ದ ಬಕ್ಕ ಆಟಿಡ್ ಗೊಬ್ಬೊಂದಿತ್ತೇರು ಕ್ರೀಡೆ ಆಟಿದ ಕ್ರೀಡೆದ ಬಗ್ಗೆ ಎಂಪನ್ಪೆ ಮುಕುಲ್ಪುರ ವರ್ಷ ಇಡೀ ಬೆಂದು ಮುಕ್ಲೆ ಸಾಕಾದುಪ್ಪುಂಡು ಅಂಚಾದ ಈ ಆಟಿದ ಟೈಮುಡು ಕೆಲವೊಂಜಿ ಆಟಿದ ಗೊಬ್ಬುಲಿತ್ತುಂಡು ಎದುರು ಕತೆ ಪಂಡ ಅವೇ ಯಾನೊಂಜಿ ಒಗಟ್ಟು ಪನ್ಪುನಿ ಅವೇ ನಿಕಲ್ ಬುಡ್ಪವನಿ ಅವೇನು ಐಡ್ದಕ್ಕ ಪಾಡ್ದನ ಪನೊಂದಿತ್ತೇರು ಒಂಜಿ ಬಾಯಿ ಬಾಯಿ ಒಂಜೊಂಜಿ ಪಾಡ್ದನ ಒಂದು ಪೂರ ಎಂಚಿನ ಬನ್ನಗ ಬಯ್ಯಾನಗ ಒಂಜಿ ಮುಕ್ಲೆಗೊಂಜಿ ಖುಷಿ ಇಡೀ ಕೂಡು ಕುಟುಂಬಲು ಕುಲ್ಲೊಂದು ನೆನ್ ಪನ್ಪಿನಿ ಇತ್ತೆ ಪಪ್ಪ ಟಿವಿ ಒಂದು ಪೇರು ಅಮ್ಮ ವಾಟ್ಸಪ್ದು ಒಂದು ಪೇರು ಮಗೆ ವಿಡಿಯೋ ಗೊಬ್ಬೊಂದು ಪೇ ಮಗಲ್ಲ ನಾನೊಂದು ಚಾಟ್ ಮಂದೊಂದು ಪಾಲ್ ಒರಿಯೋನೊರಿಯ ಮೋನೆನೇ ಇತ್ತೆ ತೂಪುಜೇರು ಹೋಟೆಲ್ಗೆ ಪೋಂಡಲ ಅಂಚನೆ ಹೋಟೆಲ್ಗೆ ಬರ್ಪೇರು ಸಪ್ಲೈಯರ್ ಪಾಪ ವೇಟ್ ಮಲ್ಪೇರು ದಾದ ಬೋರ್ಡು ಮುಕ್ಕಲು ಮೊಬೈಲ್ ಡಪ್ಪೇರು ಒರಿಯೋರಿಯ ಮೋನೆನೇ ತೂಪುಜೇರು ಅಂಚಿಂತ ಅವಸ್ಥೆ ಇತ್ತೆ ಆತಂಡು ಇತ್ತೆ ಕೂಡು ಕುಟುಂಬಲ್ಲಿ ಇಜ್ಜಿ ಬಕ್ಕೊಂಜಿ ನಮ್ಮ ಫ್ಯಾಮಿಲಿದೊಟ್ಟಿಗೆ ಪಾತೆರೆ ನಮಗೆ ಅವಕಾಶ ಇಜ್ಜಿ ದುಂಬುದಕ್ಲ ಅಂಚತ್ತು ದುಂಬುದಕ್ಲು ಮಾತಾ ಕಷ್ಟ ಸುಖ ಅನ್ಲ ಒಟ್ಟಿಗೆ ಕುಲ್ದು ಬಯ್ಯ ಪಾತೆರೊಂದಿತ್ತೇರು ಅವೊಂಜಿ ವಿಷಯ ಇತ್ತುಂಡು ದುಂಬು ಬಕ್ಕ ಚೆನ್ನಮಣೆ ಗೊಬ್ಬು ಒಂದಿತ್ತೇರು ಐಡ್ದು ಬಕ್ಕ ಅವೇ ತಾರಾಯ್ದ ಗೊಬ್ಬು ತಾರಾಯ್ ದಕ್ಕದು ಡಿಕ್ಕಿ ಬಾಡ್ನ ಒಂಜಿ ಗೊಬ್ಬು ಉಂಡತೆ ಒರಿಯ ಮುಲ್ಪಾಡ್ದು ತಾರಾಯ್ ದಕ್ಕನಿ ಅಲ್ಪಾಡ್ದು ತಾರಾಯ್ ದಕ್ಕನು ಡಿಕ್ಕಿ ಬಾಡ್ನಿ ಬಕ್ಕ ನನ್ನ ಒಂಜಿ ಥರ್ಡ್ ಸ್ಟೆಪ್ ಒಂಜಿ ಗುರಿ ಮಲ್ತದು ತಾರಾಯಿನ ಆ ಗುರಿಕ್ ಪೂರ್ಲಕ ಮಲ್ಪುನಿ ಒಂದು ಮಾತ ಕೆಲವು ಇಂಚಿಂತ ಗೊಬ್ಬುಲಿತ್ತುಂಡು ಆಟಿದ ಟೈಮ್ಡು ಇತ್ತ ಮಾತ ದಾಲ ಇಜ್ಜಿ ಇತ್ತೆ ನಮಕ್ ಗೊತ್ತುಪ್ಪುನಿ ಕೆಲವು ವಿಷಯ ಮಾತ್ರ ಗೊತ್ತಿಜ್ಜ ಅಂದ ಮಸ್ತ್ ವಿಷಯಲು ನಾವು ಉಲ್ಲ ಐಡ್ದು ಬಕ್ಕ ನನೊಂಜಿ ವಿಷಯ ಪನೋಡಾಂಡ ಆಟಿ ಕುಲ್ಲುನಿ ಇತ್ತೆ ಏರ್ಲ ಕುಲ್ಲುಜೇರು ಆಟಿ ಕುಲ್ಲುದು ಕಾಂಡ ಕುಲ್ಲುದು ಬಯ್ಯ ಬರ್ಪಿನಿ ಇತ್ತೆ ಪಂಡ ಆತ್ ಬಿಸಿ ಆತಂಡು ಬಕ್ಕ ಕೆಲವು ಕಂಡನ್ ನಕಲ್ ಇತ್ತೆ ಬೊಡದಿನೇ ಇಲ್ಲ ಡುಪ್ಪುನಿ ಅಂಚಾದ ಆಟಿ ಕುಲ್ಲುನ ಪ್ರಸಂಗನೇ ಬರ್ಪುಜ ಅವಳು ಬಕ್ಕ ನನೊಂಜಿ ವಿಷಯದಾದ ಪಂಡ ಕಂಡನಿ ಫಾರಿನ್ ಡುಪ್ಪೇರು ಮಗಲ್ಲ ಇಡೀ ವರ್ಷ ಅಪ್ಪೆ ಇಲ್ಲಡೆ ಆಟಿ ಕುಲ್ಲುನಿ ಅಂಚಾದ ಈ ಆಟಿ ಕೊಲ್ಲುನಿ ದುಂಬುದಾಕಲ್ ದಾಯಿಗೆ ಈ ಕ್ರಮ ಮಲ್ತೇರು ಆಟಿ ಕೊಲ್ಲುನಿ ಬಂದು ಇತ್ತದ ಪೊಣ್ಣುಲ್ಲ ಕತ್ತು ಎನ್ನನ್ ಸೇರ್ದೆ ಅಂಪನ್ಪುನಿ ಇತ್ತ ನಮ್ಮ ಮಲ್ಪತ್ತೆ ಬೇಲೆನೆ ಹತ್ತು ದುಂಬುದಕ್ಲೆಗ್ ಜೀವ ಪೋಪುಲಕ ಬೇಲೆ ಬತ್ತಿನ ಮರ್ಮಲೆಗ್ ಕುಲ್ಲೆರೆ ಪುರ್ಸೋತಿಜ್ಜಿ ಇತ್ತೆ ನಮ್ಮ ಇಂಚಿನ ಪಾಪ ಹೊಸ ಮದ್ಮೆ ಆಯ್ನಿ ಅವು ಮಾತ ದುಂಬು ಪಸಲ ಇಜ್ಜಿ ಪರ ಮದ್ಮೆ ಆಯ್ನಲ್ಲ ಇಜ್ಜಿ ಬೇಲೆ ಮಲ್ಪೊಡೆ ಕಂಡಡ್ ಜತ್ತು ಬೇಲೆ ಮನ್ಪೊಡು ಇಲ್ಲಡ ಅಟಿಲ್ ಮಲ್ಪೊಡು ಕಂಡನ್ನು ತೋಡು ಮಾಮಿನ್ ತೋಡು ಪೂರ ಮನ್ಪೊಡು ಅಂಚಾದ ಈ ಆಟಿದ ಸಮಯಡ್ ಅಲ್ಲಿಗೆ ಒಂಚೂರು ಇಲ್ಲಗ ಪೋಂಡ ಒಂಚೂರು ಇಲ್ಲಡ್ಲ ಆರಾಮ ಮನ್ಪೆರದಲ್ಲ ಇಜ್ಜಿ ಇಲ್ಲಡ್ಲ ಅವೇ ಬೇಲೆ ಅಣ್ಣ ಅಮ್ಮನ ಒಂಚೂರು ಪ್ರೀತಿ ತಿಕ್ಕೊಂಡು ಇಲ್ಲದಕ್ಕಲ್ಲ ಒಂಚೂರು ಮಮತೆ ತಿಕ್ಕೊಂಡು ಬಂದು ಆಟಿ ಕುಲ್ಲಾವೇರು ಬಕ್ಕೊಂಜಿ ವಿಷಯ ಆಟಿದ ಟೈಮ್ ಉಂಡು ಕಂಡನಿ ಬಡಿದು ಒಟ್ಟಿಗೆ ಒಪ್ಪೆರೆ ಬಲ್ಲಿ ಬಂದು ಅವೊಂಜಿ ವಿಷಯ ಉಂಡು ಐಕು ಪೋಡೋದು ಆಟಿ ಕುಲ್ಲಾರೆ ಕಡಪುಡುವೇರು ಇತ್ತೆ ಏರ್ಲ ಕಂಡನ್ನು ಬಿಡ್ದು ಪೋಯರ ಮನಸ್ಲ ಉಪ್ಪುಜಿ ಮದ್ಮೆದಾನಿ ಕಣ್ಣದ ನೀರ್ಲ ಬರ್ಪುಜಿ ಕಣ್ಣನ್ನಿಲ್ಲ ಪೋನಾಗ ಅಮ್ಮನಕ್ಕಲ ಪುಲಿ ಪೊಡಾತೆ ಅಂಡ ಮಗಲು ಪೋಯರ್ನೆ ಕಾಪೋಲರ ಪೋಯಿಂದು ದಯಪಂಡ ದೂರದಲ್ಲ ಇಜ್ಜೇರಿತ್ತೆ ಇತ್ತ ಪುರ ಕೈತಲ್ ಉಪ್ಪುನಿ ಅಂಚದ ಆ ಕ್ರಮ ಇತ್ತೆ ಆತ ಇಜ್ಜಿ ಆಟಿ ಕುಲ್ಲುನ ಕ್ರಮ ಹೊಸ ಮದ್ಮೆ ಆಯ್ನಕಲ್ ಒಂಜಿ ಕ್ರಮಕ್ಕೆ ಮಲ್ಪೇರು ಆತೆ ತುಲ ಎಂಕಲ್ಲ ಇಲ್ಲ ಕೈತಲ್ ಮುರಣಿ ಮದ್ಮೆ ಆಯ್ನಕಲ್ ಆಟಿ ಕುಲ್ಲರೆ ಪೋಯರು ಕಾಂಡ ಪೋದ ಅಲ್ಲಿ ಬಯ್ಯ ಬೈದಲು ದಯಪಂಡ ಬೇಲೆ ಉಂಡಿಗೆ ಅಲ್ಪಡ್ದು ದೂರ ಅಪ್ಪುಂಡಿಗೆ ಪೋಯರೆ ಒಂದು ಮಾತ ವಿಷಯ ದಯಪಂಡ ಬಕ್ಕ ಇತ್ತದ ನಮ್ಮ ದುಂಬುದ ವಿಷಯನ ನಮ್ಮ ಫಾಲೋ ಮನ್ಪೆರೆ ಒಂಚೂರು ಬಂಗ ದಯಪಂಡ ಇತ್ತೆ ಕಂಡನೆ ಬಡಿದಿರ ಅಡ್ಡು ಜನಲ ಬೇಲೆ ಮಲ್ತಾವೋಡು ಇತ್ತೆ ಬಾರಿ ಆಧುನೀಕರಣ ಆತುಂಡು ನಮ್ಮ ಅವಳು ಫಾಸ್ಟ್ ಫುಡ್ ಚಿಕನ್ ಕಬಾಬ್ ನೂಡಲ್ಸ್ ಮತ್ತ ವಿಧ ತಿಕ್ಕನಾಗ ಈ ಸೊಪ್ಪುದ ಮತ ಕೊರ್ನಾಗ ಜೋಕ್ಲೆ ಕೋಪ ಅರ್ಪುಂಡು ಎಂಚಿನ ಒಂದು ಅಂಡ ಐಟುಪ್ಪುನ ಮರ್ದದ ಅಂಶ ನಮನೆ ಪನೋಡು ಅಕ್ಲೆಗೆ
ನಮನೆ ದಾದಂಡಲ ಮಲ್ಪೋಡು ಇಂಚಿಂತ ಕಾರ್ಯಕ್ರಮಲೆಗಳು ಎತ್ತಂಬರೋಡು ಯಾನೆನ್ನ ಸ್ಟೂಡೆಂಟ್ಸ್ಗೆ ಆಯ್ನಾತ್ ಪುಸ್ತಕದ ಬದನೆಕಾಯಿ ಮನ್ಪುಜ್ಯಾನ್ ಯಾನ ಇಂಚ ಅಕ್ಲೆಗೆ ಒಂಚೂರು ಪ್ರಾಕ್ಟಿಕಲ್ ಆದ ಪನ್ಪೆ ಅಪಗ ಅಕ್ಲೆಗೆ ಗೊತ್ತಾಪುಂಡು ಯಾಪತ್ತುಂಡಲ ಪುಸ್ತಕ ಅಕ್ಲೆಗೆ ಗೊತ್ತಿಜ್ಜ ಓದರೆ ಅಕ್ಲೆಗೆ ಒಂಜಿ ಗೂಗಲ್ ಪೂರ ತಿಕ್ಕೊಂಡು ಅಕ್ಲೆಗೆ ನಿಜವಾದ ಎಂಕಲ್ ದಾದ ಮಲ್ಪೋಡು ಪಂಡ ಎಂಕಲ್ನ ಜೋಕ್ಲೆಗು ನೆನ್ ಪೂರ ಅರ್ಥ ಇಲ್ಲಕ ಪನೋಡು ದಾದ ಕಂಚ ದಾಯಿಗಿಂಚ ಅಂದ್ ಪಂಡ ಮಾತ್ರ ಅವ ಒರಿ ಉಂಡೆವಿನ ಈ ಜನ ಒವುಲ ಒರಿಯುಜಿ ನಮ್ಮ ಅಂದೆಟ್ಟು ಐಡ್ದು ಬಕ್ಕ ಇತ್ತದ ವಿಷಯ ಅನ್ ಪನ್ಪೆ ಆಟಿ ಕಳಂಜಡನೆ ಯಾನ್ ಕೇನ್ನ ವಿಷಯ ಒಂದು ಪುರ ಎಂಕ್ಲೇನ ಏರ್ಲ ಸಿಟ್ಟಿಟ್ಟು ಗುರ್ತಿಸಾವುಜೇರು ಎಂದು ಪಂಡೇರಾರ್ ಎಂಕಲ ಐಕ್ ಸಿಟ್ಟಿಟ್ಟು ಪೋಪುಜ ಹಳ್ಳಿಲೆಡ ಅಂಡ ಜನಕ್ಕಲ್ ಬರ್ಪೇರು ಎಂಗಳ ಪಾತೇರುವೇರು ಎಂಕಲ ಪ್ರದರ್ಶನ ತೂಪೇರು ಅಂಡ ಸಿಟ್ಟಿಟ್ಟು ಎಂಕ್ಲೆಗೆ ಏರ್ಲ ಎಂಕ್ಲೇನ್ ಗುರ್ತಿಸಾವುಜೇರು ಬಕ್ಕ ಒಂಜಿ ಸಿಟ್ಟಿಟ್ಟು ಪೂರ ಮಲ ಮಲ ಫ್ಲಾಟ್ ಸುಪ್ಪುನಿ ಅವೇನು ಸ್ಟೆಪ್ ಮಿತಾರ್ದು ಪೋನಾಗ ಆಟಿ ಕಳಂಜನ ಅರ್ಧವಾಸಿ ಒಂದು ಪುರ ಪೂರ್ದುಪ್ಪುಂಡು ವೇಷ ಅಂಚ ಅದು ಪೋಪುಜೇರು ಏರ್ಲ ಅಣ್ಣ ಯಾನೊಂಜಿ ಎಂಕ್ ಮೂಲು ಲೆತ್ತದು ಯಾನೈತೆ ಆಟಿದ ವಿಷಯ ಅಂತ ಕಮ್ಮಿಯೇ ಪಂಡೆದ ಪಂಡ ಮ್ಯಾಮ್ ಆಲ್ರೆಡಿ ಮಸ್ತ್ ವಿಷಯ ಪಂಡೇರು ಐಡ್ದ ಹತ್ರ ನಿಕ್ಲೆಗ್ ಬಕ್ಕ ಯಾನ್ ಪನ್ಪೆ ಮೂಲ್ ಕುಲ್ದಿನ ಪೂರ ಕ್ಲೆಗ್ಲ ಆಟಿದ ವಿಷಯ ಗೊತ್ತುಂಡು ದಯಪಂಡ ಎಂಕ್ಲೇರ್ದಿಲ್ಲ ಎಂಕ್ಲು ಪ್ರಾಯಡ್ ಎಲ್ಲಿ ಅಕ್ಲು ಎಂಕ್ಲೇರ್ದಿಲ್ಲ ಅನುಭವ ಇತ್ತಿನಕ್ಲೆ ಮೂಲು ಉಳ್ಳೇರು ದುಂಬುದಕ್ಲೆ ಉಳ್ಳೇರು ಅಮ್ಮನಕ್ಲು ಉಳ್ಳೇರು ಅಕ್ಕನಕ್ಲು ಉಳ್ಳೇರು ನಿಕ್ಲೆಗೆ ಗೊತ್ತಿಜ್ಜ ಅನ್ನ ವಿಷಯದ ಅಲ್ಲ ಹತ್ತು ಮೂಲು ಒಂಜಿ ಕಾರ್ಯಕ್ರಮಕ್ಕೆ ಎಂಕ್ಲೆನ್ ಲೈದೇರು ಎಂಕಲ್ ಒಂಜಿ ಲೆಕ್ಚರರ್ ಬಂದು ಉಲ್ಲ ಅಂಚಾದು ಎಂಕಲ್ ಪನೋಡಾಯನ ಒಂಜಿ ಸಂದರ್ಭ ಬಕ ನಿಕ್ಕಲ್ ಅವಲ್ ಕುಲ್ದಾರ್ ಯಾನ್ ಸ್ಟೇಜ್ ಕುಲ್ದೆ ಬಂದತ್ತು ನಿಕ್ಲೆಗೆ ಗೊತ್ತುಪ್ಪನಾತ್ ವಿಷಯ ಎಲ್ಲ ಎಂಕ್ಲೆ ಗೊತ್ತಿಜ್ಜಿ ಇತ್ತ ನಿಕ್ಲೆನ ಏನಾಂಡ ಮೂಲ್ ಬುಂಡ ನಿಕ್ಕಲ್ ಪೂರಲ ಪನ್ವಾರ್ ದಯಬೇಡ ನಿಕ್ಕಲ್ ತುಂಬುದ ಕಾಲಾಡ್ದಿಂಚಿ ಇತ್ತಿನಕ್ಕಲ್ ಅಂಚಾದ ನಿಕ್ಲೆ ಗೊತ್ತುಂಡು ಆಟಿದ ವಿಷಯ ಪುರ ಯಾನ್ ನಿಕ್ಕಲ್ಡ ಒಂಜೇಕ್ಕೆ ಏನೋನಿ ದಾದ ಪಂಡ ಆಟಿದ ಈ ನಮ್ಮ ತುಳುನಾಡ್ದ ಈ ಆಟಿದ ವಿಷಯದ ಮಹತ್ವಲೇನು ನಮ್ಮ ಜೋಕ್ಲೆಗೆ ನಮ್ಮ ಪನೋಡು ದಾಯಗ ಅವೆನ್ ತಿನ್ನೋಡು ದಾಯಗುಂದೆನ್ ತಿಂಡ್ರೆ ಬಲ್ಲಿ ಯಾನೊಂಜಿ ಫೇಸ್ಬುಕ್ ಕುಡ್ಮರಣಿ ಯಾನೊಂಜಿ ತುಯ್ಯೆ ಒಂಜಿ ಬಾಲೆ ಜೈದೆ ರಾತ್ರೆ ಆಯನ ಅಮ್ಮ ದಾದ ಮಲ್ತನ್ ಪಂಡ ಈ ಕಪ್ಪುದ ಮೈ ಉಂಡತೆ ಅವೇನು ಕಣ್ಣದ ಸುತ್ತಲು ಪಾಡ್ದು ಬುಡ್ನಿ ಆಯ ಕಾಂಡಲಕ್ಕದ ಆಯನನೆ ಮೋನೆ ತೂದ ಆಯ ಪೋಡಿದು ಪೋಯಿ ಲಾಸ್ಟಿಗೆ ಅಮ್ಮ ಪಂಡು ಈ ಇಡೀ ದಿನ ಮೊಬೈಲ್ಡ್ ವಿಡಿಯೋ ಗೇಮ್ ಗೊಬ್ಬು ಆತ ಅಂಚಾದ ನಿನ್ನ ಕಣ್ಣು ಅಂಚಾತಿ ನೀನು ಆಯ ಮೊಬೈಲ್ ಮುಟ್ಟುನೆ ಇಜ್ಜಿಗೆ ಬಕ್ಕ ಅಂಚಿಂತ ಪೂರ ಮಂತನೇ ಅಪ್ಪ ಈ ಜನ ಜೋಕ್ಲೆಗ್ ಮೊಬೈಲ್ ಅಂಜಿ ಕೊರ್ಲೆ ಎಲ್ಲೇ ಬಾಲೆಗ್ಲ ನಿಕ್ಕಲು ದುಂಬುದಕ್ಕಲು ಪೂರ ಚಂದ್ರನ್ ಪೂರ ತೋಜ ಅದು ಒಣಸ್ಕೋರ್ ಒಂದಿತ್ತೇರು ಇತ್ತೆ ಮೊಬೈಲ್ ಬೋಡು ಎಲ್ಲೇ ಪುಟ್ಟಿನ ಬಾಲೆ ಗೊತ್ತುಂಡು ಅವೇನು ಎಂಚ ಒತ್ತು ನೀಂದು ಅವೆ ನಮಕ್ ಗೊತ್ತಿಜ್ಜಿ ಅವು ಮಂತ್ ಕೊರ್ಪುಂಡು ಬೋಡಂಡ ಆತ ಮುಟ್ಟ ಇತ್ತೆ ನಮ್ಮ ಚೇಂಜ್ ಆತ ಆಯ್ತಾ ಡೇಟ್ಲ ನಮ್ಮ ಇಂಚಿಂತ ಲೇಸುಲು ಮಲ್ಪುನಾಗ ಮಸ್ತ್ ಖುಷಿ ಆಪುಂಡು ನಿಜವಾದ ಎಂಕ್ ಬ್ಯಾಂಗ್ಳೂರ್ದ ಪ್ರೋಗ್ರಾಮ್ ಮಿಸ್ ಆಗಿ ದಾಲ ಬೇಜಾರಿಜ್ಜಿ ಇನ್ನೇನೆ ನಾನು ಮಿಸ್ ಮಲ್ತಿಜಾತ ಐಕ್ಯಾನ್ ದೇವರ ಗೊಂಜಿ ನಾನು ಕೃತಜ್ಞತೆ ಪನ್ಪೆ ಮೂಲು ಐಡ್ದ ಬಕ್ಕ ಮಸ್ತ್ ವಿಷಯ ನಾನು ಪಂಡೆನ್ ತೋಜುಂಡು ಎಂಕ್ ಕೆಲವು ಎಂಕ್ ಪೊಸತ್ ಅಂತ ತೋಜಿನ ವಿಷಯ ನಾನು ನಿಕ್ಲೆಗ್ ಪಂಡಿನಿ ನನೊಂಜಿ ವಿಷಯದಾದ ಪಂಡ ಇತ್ತದ ಸ್ಥಿತ್ಯಂತರಗ ಮೇನ್ ಆದ ಕಾರಣ ನಮ್ಮನೆ ನಮ್ಮ ಜೋಕ್ಲೆನ್ ಸರಿಯಾದ ತೂಪುಜ ಅಕಲ್ ಕೇನ್ನೆಗ್ ಪೂರ ಅಂದ್ ಪನ್ಪ ನಮ ಮೂಲಿತ್ತ ತೂಲೆ ಎಂಕ್ಲೆ ಏನ್ ಪನ್ಪೆ ನಿಕ್ಲೆಗ್ ಆಟಿದ ಕಾರ್ಯಕ್ರಮ ಮೂಲು ನಮ್ಮ ಮಲ್ಪೋಡೆ ಬಂದು ನಮ್ಮ ಮಲ್ಪುನತ್ತು ಉಂದೆ ನಮ್ಮ ಇಲ್ಲಡ್ಲ ನಮ್ಮ ಒಂದೇನು ಅನುಸರಿಸೋಡು ದಾಯಪಂಡ ತುಳುನಾಡ್ದ ಸಂಸ್ಕೃತಿನ ನಮ್ಮ ಒರಿಪವಡು ಬಕ್ಕೊಂಜಿ ನಿಕ್ಲೆಗ್ ಮೂಲ ಆಟಿ ಪಂಡ ಮೂಲ್ ಮಾತ್ರ ಇಂಚ ತಮಿಳ್ನಾಡು ಪೂರ ಆಟಿ ಪಂಡ ಅಕ್ಲೆ ಗಮ್ಮತ್ ಅಕಲ್ ನಾವು ಆಟಿಗೆ ಪೂರ ಆಫರ್ ಮಾತ ಉಂಡು ದಾಯಪಂಡ ಆಟಿಡ್ ಆಪುಜತೆ ಎಂದು ಪೂರ ಇಂಚಿನ ಫಂಕ್ಷನ್ಸ್ ಆಪುಜಿ ಅಂಚ ಅದು ಕುಂಟುಲೆಗ್ ಮಾತ ಅವ್ಲು ಬಾರಿ ಆಫರ್ ಬಕ್ಕಕ್ಲೆಗ್ ಆಟಿ ಪಂಡ ಬಾರಿ ಒಂಜಿ ವಿಶೇಷ ಅಕ್ಲೆಗ್ ಅಲ್ಪದಕ್ಲೆಗ್ ಮೂಲು ಅಂಚತ್ತು ಮೂಲು ಒಂಥರ ಬೇತೆ ಬಕ್ಕ ದುಂಬು ಈ ಆಟಿದ ಟೈಮುಡು ದಾಯಿಗ್ ಈ ಫಂಕ್ಷನ್ಸ್ ಮತ್ತ ಆವೊಂದಿಜ್ಜಾಂಡ್ ದಾಯಿಗ್ ನೇಮ ಆವೊಂದಿಜ್ಜಾಂಡ್ ದಾಯಿಗ್ ಮದ್ಮೆ ಅಪ್ಪುಜ್ಜಿ ಐಕ್ ಕಾರಣದಾದ ಪಂಡ ಒಂಜಿ ಅಕಲ್ದ ಕಾಸಿಜ್ಜಾಂಡ್ ಈ ಸಮಯಡ್ ಕಾಸು ಉಪ್ಪುಜ್ಜಿ ಬಕ್ಕೊಂಜಿ ವಿಷಯದಾದ ಪಂಡ ಬರ್ಸಗ ಪಿದೈ ಕಾರ್ದಿಯರ ಆಪುಜಿ ಇತ್ತದ ಬರ್ಸದ ಆಲ ಇಜ್ಜಿ ದುಂಬುದ ಬರ್ಸ ಬಕ ದೊಂಬುಲ ಅಂಚನೆ ದೊಂಬು ಆನೆದ ಬೆರಿಲ ಪುಡ ಒಂದು ಪನ್ಪೇರು ದುಂಬುದ ದೊಂಬುಗು ಆ ನಮ್ಮನೆದ ದೊಂಬಿತ್ತಂಡು ದುಂಬು ಇತ್ತದ ಬರ್ಸ ಓಲುಂಡು ಇತ್ತ ನಮ್ಮ ಒಯ್ಕೊಯ್ಕ್ ಮದ್ಮೆ ಮಂತದಿ ಓಡು ಬರ್ಸ ಬರೋಡಾಂಡ ಅತ್ತೆ ದುಂಬು ಪೂರ ಅಂಚೆ ಇಜ್ಜಾಂಡು ಇತ್ತ ಪೂರೆಲ್ಲ ಚೇಂಜ್ ಆತುಂಡು ದುಂಬುದ ಬರ್ಸಗ ನಮಕ್ ಪಿದೈ ಕಾರ್ದಿಯರ ಒಂದಿಜ್ಜಿ ಇತ್ತೆ ಯಾನ್ ನಿಕ್ಲೆಗ್ ಪನ್ಪುನ ಇತ್ತೆ ಆಯ್ನಾತ್ ತುಳುದ ಸಂಸ್ಕೃತಿ ನಮ್ಮ ಒರಿಪಾಗ ಆಟಿದ ನೆಂಪು ಪನ್ಪು ನಾವು ಆಟಿದ ಕಾರ್ಯಕ್ರಮಡೆ ಮುಗಿಯರೆ ಬಲ್ಲಿ ನಮ್ಮ ಪ್ರತಿ ಒಂಜಿ ಆಟಿ ಆವಡ್ ಅತ್ತು ನಮ್ಮ ತುಳುನಾಡ್ದ ಪ್ರತಿ ಒಂಜಿ ವಿಷಯ ಎಲ್ಲ ಆವಡ್ ಅವು ಮಾತ ಐಕ್ಯ ಆಯನ ಮಹತ್ವ ಉಂಡು ಆಟಿ ಅತ್ತು ಪೂರ ವಿಷಯ ಎಲ್ಲ ಉಂಡು ಒಂದೇನು ನಮ್ಮ ಜೋಕ್ಲೆಗೆ ನಮ್ಮ ತೆರಿಪಾಗ
ಅಕ್ಲೇನ್ ನಮ್ಮ ಅಕ್ಕಲ್ನ ನಮ್ದೇನು ಕಂಟಿನ್ಯೂ ಮಲ್ಪಗ ಬಕ್ಕೊಂಜಿ ಆಯ್ನಾತ್ ಮರ ಗಿಡ ದೈಲೇನು ಮಾತ ನಡ್ರೆ ನಮ್ಮ ಕಲ್ಪ ಅವಡು ದಯಪಂಡ ನಮ್ಮ ನಿಕ್ಲೆ ಗೊತ್ತುಂಡು ನಮಕಿತ್ತ ಆಮ್ಲಜನಕದ ಕೊರತೆ ಉಂಡು ಐಡ್ ಬಕ್ಕ ನಮಕ್ ಶುದ್ಧ ಗಾಳಿ ತಿಕ್ಕೊಂದಿಜ್ಜಿ ಡೆಲ್ಲಿಡ್ ಒಂಜಿ ಗಂಟೆಗೆ ಶುದ್ಧ ಗಾಳಿಗೆ 3,000 ಕೊರ್ಪೇರ್ಗೆ ಆ ಅವಸ್ಥೆ ಬೈದುಂಡಿತ್ತೆ ನಿಕ್ಲೆ ಗೊತ್ತುಪ್ಪು ಲಾಸ್ಟ್ ಟೈಮ್ ನೀರಿಗೆ ವಾ ಪರದಾಟ ಆಂಡ್ ಬಂಡದು ಟ್ಯಾಂಕರ್ ದಕ್ಕಲ್ ಮಾತ್ರ ಮಲ್ಲ ಕಾಸು ತಕ್ಲ ಅದು ಪೇರ್ ದಯಪಂಡ ಆತ್ ಟ್ಯಾಂಕರ್ದ ನೀರು ಗುವೆಲಿತ್ತಿನಕ್ಲೆಗ್ ತೊಂದರೆ ಇಜ್ಜಿ ಅಣ್ಣ ನೀರಿಗೆ ಎತ್ತು ಬಂಗ ಬೈದನ್ ಪಂಡ ಈ ಅವಸ್ಥೆ ಆಯ್ನ ಇಂದುವೆ ಫಸ್ಟ್ ಕುಡ್ಲಾಡು ಅಂಚಾದು ನನ ಅಂಡಲ ನಮ್ಮ ಒಂದು ಪೂರ ದಾಯಗ ಆಪುಣಿ ಇಂಚ ಪ್ರಕೃತಿ ವಿರೋಧವಾದ ಇಂಕಲ್ ಮಲ್ಪನೇರ್ದ ಹತ್ರ ಆಪುನಿ ನಿಕ್ಕಲ್ ತುಳುತ ಸಂಸ್ಕೃತಿ ಕಲ್ಪನಾಗ ಒಟ್ಟಿಗೊಟ್ಟಿಗೆ ನಿಕ್ಕಲ್ ಎಂಚ ನಮ್ಮ ಸುತ್ತಮುತ್ತ ಪರಿಸರ ನಮ್ಮ ಸ್ವಚ್ಛವಾದ ದೀಪುನಿ ದೈನಡೋಡು ಇಂಚಿಂತ ವಿಷಯಗಳನ್ನು ಮಾತ್ರ ಜೋಕ್ಲೆಗ್ ಕಲ್ಪವೋಡು ಖಾಲಿ ಪುಸ್ತಕದ ವಿಷಯ ದಾಲ ಆಯರ ಇಜ್ಜಿ ಐಡ್ ಬಕ್ಕ ಮೂಲು ಬತ್ತದೆಂಕ್ ಯಾನ್ ಈ ಲೇಸನ್ ಏಪಲ ಮರೆಯುಜಿ ದಯಪಂಡ ಪೂರಕಲ್ಲ ಬಾರಿ ಶೋಕ್ ಪಿದಾಡ್ದಾರು ಮಾತಕ್ಲೇನ್ ತೂನ ಖುಷಿ ಆಪುಂಡು ಬಾರಿ ಶೋಕ್ ಸಾರಿ ಪ್ರಪಾರ್ದು ಕುಜಲ್ ಮಾತ ಕಟ್ಟದು ಬಕ್ಕೊಂಜಂಗ್ ಖುಷಿ ಆಯ್ನ ಬನ್ನಗ ಮುಗಿನಾತ್ರೆ ಮುಳ್ ಡ್ಯಾನ್ಸ್ ಮಂತೊಂದಿತ್ತೇರು ಒಂಚೂರು ಪ್ರಾಯದಕ್ಕಲು ಅಕ್ಲೆಗೆ ನಾನು ಅಭಿನಂದನೆ ಪನ್ಪೆ ದಯಪಂಡ ಈ ಪ್ರಾಯಡ್ಲ ಅಕ್ಕಲು ಒಂಜಿ ಚೂರು ನಾಚಿಗೆ ಪುರ ಇಜ್ಜ ಅಂದೆ ನಿಜವಾದ ಎಂಕ್ ಖುಷಿ ಆಂಡು ಮೂಲ ಬತ್ತದ ಯಾನು ಬನ್ನಗ ಮುಗಿನಾತ್ರೆ ಎಂಕ್ ಭಾಗ್ಯ ಇಜ್ಜಿ ಬರ್ಪಿ ವರ್ಷ ಎತ್ತಾಂಡ ಯಾನು ಬತ್ತದ ಪಿರ ತೂಪೆ ನಿಕಲ ಮಾತ ಹುಮ್ಮಸ್ಸಂತುನಾಗ ಎಂಕ್ ಖುಷಿ ಆಪುಂಡಿಡೆ ಬತ್ತಿನೆಕ್ ದಾದನ ಒಂಜಿ ಆಟಿದನೇ ಒಂಜಿ ಓಲ್ಡ್ ದಿನಕ್ಕೆ ಪೋಯಿಲಕ್ಕ ಎಂಕ್ ಫೀಲ್ ಆಪುಂಡು ಕೆಲವು ಕಾರ್ಯಕ್ರಮಲೆಡ್ ಮಾತ ಯಾನ್ ಪೋಯಿನನೇ ವಿಷಯ ಪನ್ಪುನಿ ಓಲೊಂದು ಎಂಕ್ ಪನ್ಪುಜಿ ಯಾನ್ ದಾಲಜ್ಜಿ ಆಟಿ ಪಂಡ ಆಂಡ್ ಇಂಚ ಇಂಚ ತಿನ್ಪುನಿ ಸ್ಟೇಜ್ ನಾಲ್ ಪಾತೇರ್ನಿ ಪೋಪುನಿ ಅಂಚ ಆಯರ ಬಲ್ಲಿ ಆಟಿದ ಕಾರ್ಯಕ್ರಮ ಇಂಚ ಆವೋಡು ಯಾನ ಪೋಯಿನವಲ್ ಪುರ ಪನ್ಪೆ ಅಸೈಗೊಳ್ಳಿಡ ಇಲಕ್ಕ ಆವೋಡು ಯಾನ್ ಪೋಯಿನವಲ್ ಪುರ ಪನ್ಪೆ ಅಂಚ ಅದು ಮೂಲುಪ್ಪನ ಮಾತ ಅಮ್ಮನಕ್ಲೆಗ್ಲ ಯಾಂದಾಲ ಅಂಡ ತಪ್ಪಾದು ಪಂದಿತ್ತನ ಇಂಕೊಂಜಿ ಕ್ಷಮೆ ಉಪ್ಪಾಡು ಆಟಿದ ವಿಷಯವಾದ ಯಾನು ಗೊತ್ತಿತ್ತೇನೆ ಇಂಕ ಪಂಡೆ ನಿಕ್ಲೆಗೆ ಯಾನು ಒಂದು 4ನೇ ಸರ್ತಿ ಪನ್ಪುನಿ ದಯಕ್ ಪಂಡ 6 ಪಂಡೆರು ಬಕ್ಕ ಬಕ್ಕ ಪಂಡ ನಿಕ್ಲೆಗೆ ಆಪುಂಡು ಎಂಚಿನ ಒಂದು ಆಟಿ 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 ಕೇಂದಿಗೆ ಇದು ಪೂರಾ ಕಡೆ ಆಟಿದ ಕಜ್ಜಲ ಆಪುಂಡು ನನಲಾ ತಿಂಚಿಂತ ಕಜ್ಜಲ ಆವಡು ದಯಪಂಡ ನಿಕ್ಕಲ ಇಂಚ ಮಾತ ತಿಂಡಿ ಮಲ್ಪರತ್ತೆ ಇಂಚ ಬಗೆ ಬಗೆದ ಮಾತ ಮೂಲ ಬತ್ತ ದಾಂಡಲ ಜೋಕ್ಲೆ ಗೊತ್ತಾವಡು ತುಳುನಾಡು ಇಂಚ ಮಾತ ಉಂಡು ಒಂದೇನು ಮಾತ ಅವರ ಅಕಲ್ ತಿನ್ನಣ್ಣ ಬಕ್ಕ ಅಕಲ್ ನೂಡಲ್ಸ್ ಪುರ ಮುಟ್ಟಾಯರು ಆಂಡ ಅಕಲ್ ತಿನ್ಪುಜರ್ ಅಕಲ್ ತಿನ್ಪುಲಕ ನಮ್ಮ ಮಲ್ಪೋಡು ಮರ್ದದ ಗುಣ ಆಯ್ತು ಉಂಡು ಅಂದ್ರೆ ನಮ್ಮ ಮಕ್ಳಿಗೆ ಪನೋಡು ದುಂಬುದಕ್ಲು ಓಲ್ಪೋತ್ತೇರು ಡಾಕ್ಟರ್ನಾಗ ಇತ್ತಲ್ಲ ಡಾಕ್ಟರ್ ಓಲಿತ್ತೇರು ಇತ್ತನೇ ಆಯ್ನಿ ಇಂದು ಪೂರ ಇದು ಡೆಂಗ್ಯೂ ಬಕ್ಕ ಅವು ಮಲೇರಿಯಾ ಅವು ಪುರ ಇಜ್ಜಾಂಡು ದುಂಬು ಇತ್ತ ತೂಲೆ ಕಾಲು ಇಲ್ಲದ ಜಾಲದ ದೈತಡೆ ಪೋಯರ ಪೋಡಿಗೆ ಆಪು ಉಮಿಲ್ ಚುಚ್ಚುಂಡು ದುಂಬುದಕ್ಲು ಇಡೀ ದಿನ ಇಟ್ಟೆ ಇತ್ತಿನಕ್ಕಲು ಅಕ್ಲೇದ ಚುಚ್ಚಿದಿಜ್ಜಿ ಉಮಿಲ್ ಆ ಡೆಂಗ್ಯೂ ಓಡೆಬೋದಿತ್ತು ಅಪ್ಪಾಗ ಇತ್ತ ಡೆಂಗ್ಯೂದ ಉಮ್ಮಿಲು ಗೊತ್ತಾತಂಡು ಇತ್ತದಕ್ಕಲು ದಾಲ ಮಲ್ತೊಂದಿಜ್ಜೇರು ಅಕ್ಕಲು ಇಂಚನೆ ಉಲ್ಲೇರು ಇಲ್ಲನ್ ಮಾತ ಗಲೀಜ್ ಮಂತಂದು ಉಲ್ಲೇರು ಮುಕ್ಲೆ ಕಲ್ಪಾಗ ಮುಕ್ಳು ಸೈಯಾಡು ಒಂಜ ಮುಕ್ಳು ಡಾಕ್ಟರ್ ನಡೆ ಪೋವಾಡು ಅಂದು ಡೆಂಗ್ಯೂದ ಉಮ್ಮಿಲುಗಳ ವಿಷಯ ತೆಗೆದಂಡು ದುಂಬುದಕ್ಲೆಗೆ ಅಂಚ ಮಾತ ಇಜ್ಜಿ ಪ್ರಾಯ ಅದು ತೀರ್ಪೋಪನಕ್ಲಿತ್ತ ಕಡಿಮೆ ಮಸ್ತ್ ಆಯುಷ ಮುಗಿನೇಡು ದುಂಬೆತ್ತೆ ತೀರ್ಪು ಒಂದುಲ್ಲೇರು ಸೊ ನನಾಂಡಲ ನಮ್ಮ ತುಳುದ ಸಂಸ್ಕೃತಿನ ಒರಿಪಾಗ ಆಟಿದ ನೆಂಪುನಿ ಆಪಾಲ ನಮ್ಮ ನೆಂಪು ಮಲ್ತವನ್ಗ ಎಂಕಿ ಅವಕಾಶ ಕೊರ್ನಂಚಿನ ಚಂದ್ರಮೋಹಿನಿ ಮೇಡಮ್ಗ್ಲ ಬಗ್ಗ ಮಾತ ಮುಲ್ಪ ಉಪ್ಪುನ ಎನ್ನ ಮೋಕೆದ ಬಂದುಲೆಗ್ಲ ಎನ್ನ ಸೊಲ್ಮೆ ಸಂದಾವೆ ಸೊಲ್ಮೆಲು ಗುಡ್ಡೆಡು ತಿಕ್ಕುನಂಚಿನ ಪೊರ್ಲು ಎಡ್ಡೆದ ಮರ್ದದ ಸೊಪ್ಪುಲೇನು ಸೇರ್ಸೋದು ಒಂಜಿ ಪಲ್ಯ ಮಲ್ತಕನ ಇದ್ದೀರಿ ತೇಟ್ಲ ಪುಲಿಮಂಚಿ ಇಂದಲುಂಡು ಅಡ್ದಾಗ ಕರಿಬೇವು ಸೊಪ್ಪಿನ ಚಟ್ನಿ ಉಂಡು ತೇವು ಕಾರದ ಅಂಬಡೆ ಪುಲಿಮಂಚಿ ಉಂಡು ಕುಡುತ ಚಟ್ನಿ ಉಂಡು ಬೊಕ ಕಪ್ಪು ತೇವುದ ಪತ್ರಡು ಉಂಡು ಗಸಿ ಉಂಡು ಬೊಕ ಜೀಗುಜ್ಜೆ ಬದಂಗಿ ಗಸಿ ಮಲ್ತೇರಿ ಬಸಳೆ ಪುಂಡಿ ಉಂಡು ನುಗ್ಗೆ ಸೊಪ್ಪುದ ಪೆಲತರಿ ಪುರ ಪಾಡ್ದು ಪಲ್ಯ ಮಲ್ತೇರಿ ಬೊಕ್ಕ ಅರೆಪ್ಪುದ ಪುಂಡಿ ಮಲ್ತೇರಿ ಬೊಕ್ಕ ಮುಂಗೆ ಬದಂಗಿದ ಸುಕ್ಕ ಮಲ್ತ್ಕನ ಇದ್ದೇರಿ ಕನಿಲೆ ಬದಂಗಿ ಗಸಿ ಉಂಡು ಕಡ್ಲೆ ಮನೋಲಿ ಸುಕ್ಕ ಉಂಡು ಪಿರ ಕಡ್ಲೆ ಇನಿ ನಮ್ಮ ಪರಶುರಾಮ ಸೃಷ್ಟಿ ನಿಲಯ ನೆಂಚಿನ ಅವಿಭಜಿತ ಜಿಲ್ಲೆ ಕಾಸರಗೋಡು ದಕ್ಷಿಣ ಕನ್ನಡ ಉಡುಪಿ ಈ 3 ಜಿಲ್ಲೆ ತುಳುನಾಡ ಜಿಲ್ಲೆಲು ಈ 3 ಜಿಲ್ಲೆಡು ನಮ್ಮ ಹಿರಿಯಕ್ಕಲು ಕೊರನಂಚಿನ ತುಳುನಾಡದ ಸಂಪ್ರದಾಯ ಎಂಚಿನುಂಡು ಆ ಸಂಪ್ರದಾಯ ಉರಿಯೋಡು ಮನ್ಪುನಂಚಿನ ಮಾತ ಸಂಸ್ಕೃತಿ ಮತ್ತು ಸಂಸ್ಕಾರನು ನೆನಪು ಮನ್ಪುನಂಚಿನ ಕೆಲಸ ಪ್ರತಿದಿನ ಆವೋಡು ಪನ್ಪುನಂಚಿನ ಒಂಜಿ ಸಂದೇಶನು ಕೊರ್ಪುನಂಚಿನ ಕೆಲಸ ಇನ್ನು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿಯೋಜನೆ ಇಪ್ಪು ಅತ್ತಂಡ ಈ ತುಳುನಾಡದ ಮಾತ ಜನಕ್ಕುಲೆಡ್ದು ಆವೋಡು ಪನ್ಪುನಂಚಿನ ಒಂಜಿ ಕೆಲಸಗೂ ಇಂಚಿನ ಕಾರ್ಯಕ್ರಮನು ಮರು ನೆನಪು ಮನ್ಪುನಂಚಿನಕ್ಕೋಸ್ಕರ ಈ ಕಾರ್ಯಕ್ರಮ ನಡತೊಂದುಂಡು ಇನ್ನು ಉತ್ತರ ಕರ್ನಾಟಕ ಭಾಗ ಬೊಕ್ಕ ನಮ್ಮ ಬೆಂಗಳೂರು ಭಾಗಕ್ಕೂ ಪೋಂಡಾವುಲ ಆಟಿ ತಿಂಗಳತ್ತು ಇತ್ತ ಶ್ರಾವಣ ತಿಂಗಳು ನಡತೊಂದುಂಡು ಅಕ್ಕಳಿಗೆ ಮಾತ ಎಡ್ಡೆ ಕಾರ್ಯಕ್ರಮಗಳು ನಡತೊಂದುಂಡು ನಮ್ಮ ರಡ್ಡು ವಿಚಾರ ಅಕ್ಕಳು ಅಮಾಸೆನು
ಅನುಷ್ಠಾನ ಮಲ್ಪೇರು ನಮ್ಮ ಸಂಕ್ರಾಂತಿನ ಅನುಷ್ಠಾನ ಮಲ್ಪುವ ಅಮಾವಾಸ್ಯೆ ಮುರಣಿ ಕರಿಬೊಕ್ಕ ಆಕಳಿಗೆ ಶ್ರಾವಣ ತಿಂಗಳು ಎಡ್ಡೆ ಕೆಲಸ ಕಾರ್ಯ ನಡತೊಂದುಂಡು ನಮ್ಮ ಸಂಕ್ರಾಂತಿನ ಅನುಷ್ಠಾನ ಮಂತ್ರಿ ಅವರ ಈ ದಕ್ಷಿಣ ಕನ್ನಡ ಕರಾವಳಿ ಬೊಕ್ಕ ಕಾಸರಗೋಡು ಉಡುಪಿ ಈ ಮೂಜಿ ಜಿಲ್ಲೆಡೆ ನಂಗೆ ಎಲ್ಲಂಜಿ ಸಂಕ್ರಮಣ ಮುಟ್ಟ ಆಟಿ ಪನ್ಪನಂಚಿನ ಒಂಜಿ ದಿನ ನಡಪುಂಡು ಆಟಿದ ತಿಂಗಳು ಅಕ್ಕನಕ್ಕಲು ಪಲ್ಲೆಕನೆ ಬಂಗದ ತಿಂಗಳು ಬರ್ಸದ ತಿಂಗಳು ದುಡ್ಡಿಜಂದನ ತಿಂಗಳು ಸಮಸ್ಯೆದ ತಿಂಗಳು ಒಯ್ಕಲ ನಂಗೆ ಸಮಸ್ಯೆ ಇತ್ತಿನಂಚಿನ ತಿಂಗಳು ಪನ್ಪನಂಚಿನ ನೆನಪು ಮಂತೊಂದು ಆ ಕಾರ್ಯಕ್ರಮ ಆವಡು ಐನು ಮರುಕಳಿಸೋಡು ನಮ್ಮ ಜೋಕಳಿಗೆ ತೆರಿಪೋಡು ಪನ್ಪನಂಚಿನಕ್ಕೋಸ್ಕರ ಈ ಕಾರ್ಯಕ್ರಮ ಇಡೀ ನಮ್ಮ ಮೂಜಿ ಜಿಲ್ಲೆಡೆ ನಿರಂತರವಾದ ಆಟಿದ ತಿಂಗಳು ನಡಪುಂಡು ಮಸ್ತ್ ನೌಷಾದ್ರಲ್ಲಿ ಇಷ್ಟ ಪಂಡಿಡು ಆಹಾರದ ಇನಿ ದುಂಬದ ದಿನಟ್ಟು ಆ ಆಹಾರಲು ಪೂರ ಗುಡ್ಡೆಡಿ ತಿಕ್ಕುನಂಚಿನ ಪದಾರ್ಥಗಳು ಇನಿ ತಜಂಕಿಪ್ಪು ಸೇವಿಪ್ಪು ಪೆಲಕೈದ ಪೆಲತರಿಪ್ಪು ಉಪ್ಪಡ ಚಿಲಿಪ್ಪು ಅತ್ತು ನನ್ನ ಬೇತೆ ಬೇತೆ ರೀತಿಯ ಆಹಾರ ಪದಾರ್ಥಗಳು ತಿನ್ನೋಡು ನಮ್ಮ ಎಲ್ಲೇ ಇಪ್ಪುನಾಗ ಭಾರಿ ಕಷ್ಟ ಕಾಲ ಇತ್ತಂಡ್ರಿ ಕುಲ್ಲೆರ ಇಲ್ಲಿಜ್ಜಿ ಬರ್ಸದ ನೀರು ಇಲ್ಲದ ಉಲೈ ಬೂರ್ದು ತೇಲುನಂಚಿನ ಸಂದರ್ಭ ಅಪ್ಪಮ್ಮೆ ಕೆಲಸ ಉಪ್ಪುಂಡು ನಲ್ಲ ದಿನತ್ತ ಕೂಲಿ ಪೋಪುನಂಚಿನ ಕಷ್ಟ ದಿನತ್ತ ಆಹಾರ ತಿನ್ಪುನಂಚಿನ ಕಷ್ಟ ಓಲು ಗುಡ್ಡೆಡಿ ತಿಕ್ಕುಂಡ ಐನು ಒಂಜಿ ಪೊರ್ತು ಬೈಪತ್ತು ತಿನ್ಪುನಂಚಿನ ಬಂಗದ ಕಾಲ ಆಟಿ ತಿಂಗಳು ಇತ್ತಿನೆಡ್ದವರ ಅವು ನಂಗೆ ಮಾತೆರೆಗಳ ಕಷ್ಟದ ದಿನ ಅಂದು ಗೊತ್ತಾತಂದು ಐನು ನೆನಪು ಮನ್ಪುನಂಚಿನ ಕೆಲಸ ಇನ್ನು ಯಾವೊಂದುಂಡು ಇನ್ನು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ನಮ್ಮ ಸಂಸ್ಕೃತಿ ಮರೆಯರೆ ಬಲ್ಲಿ ಸಂಸ್ಕೃತಿ ಮಾಜಿದ ಪೋಯರೆ ಬಲ್ಲಿ ಆ ಸಂಸ್ಕೃತಿ ಒರಿಯೋಡು ಪನ್ಪುನಂಚಿನ ಒಂಜಿ ಮಲ್ಲ ಸಂದೇಶನು ಇನ್ನು ಜ್ಞಾನ ವಿಕಾಸ ಕಾರ್ಯಕ್ರಮದ ಮೂಲಕ ಸ್ವಸಹಾಯ ಸಂಘದ ಕಾರ್ಯಕ್ರಮದ ಮೂಲಕ ಒಕ್ಕೂಟದ ಮೂಲಕ ಐನು ಪ್ರತಿ ವರ್ಷಲ ನೆನಪು ಮನ್ಪುನಂಚಿನ ಕಾರ್ಯಕ್ರಮ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿಯ ಮೂಲಕ ಒಂದುಂಡು ನಮ್ಮ ಕುಡ್ಲಗ್ ಈ ಒಂಜಿ ಭಾಗಗೂ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಪೂಜ್ಯ ವೀರೇಂದ್ರ ಹೆಗ್ಡೆಯರ್ನ ನೇತೃತ್ವಡು ಸುಮಾರು 20 ವರ್ಷಕ್ಕೂ ತುಂಬು ಧರ್ಮಸ್ಥಳದ ಕಾರ್ಯಕ್ರಮ ಕಾರ್ದಿಂಡು ಧರ್ಮಸ್ಥಳದ ಯೋಜನೆಯ ಮೂಲಕ ಪ್ರತಿ ಒಂದು ಇಲ್ಲುಗಳ ಇನ್ನು ಸಂಘಟನೆ ಆವಡು ನಮ್ಮ ಅಭಿವೃದ್ಧಿ ಆವಡು ಕಣ್ಣೀರಡಿ ಕೈದರ್ಪಣಂಚಿನ ಕಾರ್ಯಕ್ರಮ ಮುಕ್ತಾಯ ಆವಡು ನಮ್ಮ ಏಪಲ ತೆಲಿಕೆದ ಜೀವನ ನೆಮ್ಮದಿದ ಜೀವನ ನಮ್ಮ ಕುಟುಂಬಡು ನೆಲೆಯಾವಡು ಪಂಪಂಚಿನ ಉದ್ದೇಶಕ್ಕೋಸ್ಕರ ಇಂಚಿನ ಕಾರ್ಯಕ್ರಮವನ್ನು ಪರಮ ಪೂಜ್ಯ ವೀರೇಂದ್ರ ಹೆಗ್ಡೆರ್ಬು ಕಾರಣ ಧರ್ಮಪತ್ನಿ ಮಾತೃಶ್ರೀ ಹೇಮಾವತಿ ಅಮ್ಮನ ಒಂಜಿ ಅನುಗ್ರಹಡು ಇಂಚಿನ ಕಾರ್ಯಕ್ರಮ 20 ವರ್ಷಕ್ಕೂ ಪಿರ ನಮ್ಮ ಕುಡ್ಲಡು ಆರಂಭ ಆಂಡು ಇನಿ ಈ ಕುಡ್ಲದ ತಾಲೂಕುಡು ಅಂಚನೆ ದಕ್ಷಿಣ ಕನ್ನಡ ಉಡುಪಿ ಅಂಚನೆ ಕೇರಳ ಇಡೀ ಕರ್ನಾಟಕ ರಾಜ್ಯದ 30 ಜಿಲ್ಲೆಡು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಕಾರ್ಯಕ್ರಮ ಅನುಷ್ಠಾನ ಆದ ಸುಮಾರು 3,88,000 ಪ್ರಗತಿ ಬಂಧು ಸ್ವಸಹಾಯ ಸಂಘಗಳು ಅನುಷ್ಠಾನ ಆದ 48 ಲಕ್ಷ ಕುಟುಂಬಗಳು ನೆತ್ತ ಪಾಲುದಾರ ಸದಸ್ಯರಾದ ಇನ್ನು ಬೇತೆ ಬೇತೆ ಕಾರ್ಯಕ್ರಮವನ್ನು ಅನುಷ್ಠಾನ ಮಲ್ಪನಿತ ಮೂಲಕ ಒಂದು ನೆಮ್ಮದಿದ ಜೀವನವನ್ನು ಮಲ್ಪರೆ ನೆಮ್ಮದಿದ ಸಂಸ್ಕಾರ ಪಕ್ಕ ಸಂಸ್ಕೃತಿನ ಹೊರತಂದು ನಮ್ಮ ಬದುಕಿಗೆ ಬೋಡಾಯನಂಚಿನ ಪಡಿಪಾಯನು ಪಾಡ್ದು ಎಂಚ ಜೀವನವನ್ನು ಮಲ್ಪಡು ಮಲ್ಪಂಚಿನ ಒಂಜಿ ಸಂಸ್ಕೃತಿ ಸಂಸ್ಕಾರದ ಪಾಠನು ಇನ್ನು ಜ್ಞಾನ ವಿಕಾಸ ಕೇಂದ್ರದ ಸದಸ್ಯರಿನ ಮೂಲಕ ಸ್ವಸಹಾಯ ಸಂಘದ ಸದಸ್ಯರಿನ ಮೂಲಕ ಮಾತೆ ಅಪ್ಪೆಲ್ಲಿಗೆ ಈ ಒಂಜಿ ಪಾಠನು ಪರಿಪಾಠನು ಕೊರ್ಪಣಿತ ಮೂಲಕ ಈ ಕಾರ್ಯಕ್ರಮ ನಿರಂತರವಾದ ನಡೆತೊಂದುಂಡು ಅಂಚಾದೀನಿ ಕೋನಾಜದ ಈ ಪರಿಸರಡು ಕೂಡ ಈ ಕಾರ್ಯಕ್ರಮ ನಿರಂತರವಾದ ನಡಪಡೆ ನಮ್ಮ ದಿನತ್ತ ಬದುಕಿಗೆ ಬೋಡಾಯನಂಚಿನ ನೆಮ್ಮದಿದ ಜೀವನನು ದಿನನಿತ್ಯ ಮಲ್ಪಳಕ ನಮ್ಮ ಮಾತೆಲ್ಲ ಶ್ರಮ ಪಡ್ಕ ಇನ್ನು ಎಂಚಿನ ತಂತ್ರಜ್ಞಾನ ಇನ್ನು ಮೊಬೈಲ್ ಆನ್ಲೈನ್ ಇನ್ನು ಎಂಚಿನ ತಂತ್ರಜ್ಞಾನ ಬೆಳೆವೊಂದುಂಡ ಅವಿನಿತ ಕಾಲಗೂ ಏತ ಅಗತ್ಯನ ಆತ ಅಗತ್ಯವಾದ ಉಪಯೋಗ ಮಂತಂದು ಬರ್ಚಂದನ ಸಂದರ್ಭಡ ಇನ್ನು ದೂರದೀದು ನಮ್ಮ ಇಲ್ಲಿಗೆ ಬರ್ಪಿಲಂಚಿನ ಒವೇ ರೀತಿದ ಇನ್ನು ತಂತ್ರಜ್ಞಾನದವರ ನಮ್ಮ ದಿನೋಳ ತೂಪ ಪತ್ರಿಕಾ ಮಾಧ್ಯಮದ ಮೂಲಕ ದೂರದರ್ಶನದ ಮೂಲಕ ಬೇತೆ ಬೇತೆ ಆಪನಂಚಿನ ಅನಾಹುತಗಳನ್ನು ನಮ್ಮ ತೂವೊಂದಿಲ್ಲ ಅಂಚಾದ ಇತ್ತ 2 ಜನ ಸಂಪನ್ಮೂಲ ವ್ಯಕ್ತಿಗಳು ಪಲ್ಲೆಕನೆ ತಂತ್ರಜ್ಞಾನ ಬೋಡು ಬುಡ್ಚಾ ಬುಡ್ಚಿ ಐನು ಓಲು ಉಪಯೋಗ ಮಲ್ಪಡ ಅಲ್ಪನೆ ಉಪಯೋಗ ಮಂತಂದು ನಮ್ಮ ದುಂಬದ ಜೀವನಗೂ ನಮ್ಮ ಜೋಕ್ಳಿಗೆ ಸರಿಯಾಯಿನಂಚಿನ ಸಂಸ್ಕಾರ ಪಕ್ಕ ಸಂಸ್ಕೃತಿ ಇನಿ ಆಟಿದ ಕಲಿಂಜ ಬತ್ತಿನಂಚಿನ ಸಂಸ್ಕಾರ ಇಪ್ಪು ಇನಿ ಮುಟ್ಟಲ ದೀಪನಕಲ ಸಂಖ್ಯೆ ಬಹಳ ಕಡಿಮೆ ದುಂಬದ ಕಾಲುಡು ಜೂನ್ 1 ತಾರೀಕು ಆಟಿ ಬೊಕ್ಕ 2-3 ತಿಂಗಳು ಕಿರಿಕೂಟದ ಬರ್ಪನಂಚಿನ ಬರ್ಸಡು ಕಂಡಗು ಜಪ್ಪನಗ ಇನಿ ಎರ್ಲೆನು ಬೋರ್ಲೆನು ದಪ್ಪನಂಚಿನ ಸಂದರ್ಭಡು ತರೆಟು ಮುಟ್ಟಾಳೆ ಐತೊಟ್ಟಿಗೂ ಬೇತೆ ರೀತಿದ ಪದಕ್ಕಳು ಆ ಕಂಡಡು ಕೆನ್ನಗ ಇಡೀ ಊರುಡಿತ್ತಿನಂಚಿನ ಜೋಕುಳು ಕಂಡದ ಪುನಿಟ್ಟು ಕುಲ್ಲುದು ಆ ಒಂಜಿ ಪದಕ್ಕಲಿನ ಕೆನ್ನಂಚಿನ ಸಂದರ್ಭಗಳು ತುಣ್ಣ ಖುಷಿ ಆಪೇದಂಡು ದಪ್ಪುನಗ ಆ ಉರಳು ಪಣ್ಣಂಚಿನ ಶಬ್ದಕ್ಕೆ ಖುಷಿ ಆಪೇದಂಡು ನೇಜಿನನ್ನಗ ಮುಟ್ಟಲದೀದು ಪಾಡ್ದನ ಪಣ್ಣಗ ತಿನ್ನಗ ಖುಷಿ ಆಪೇದಂಡು
ಇನ್ನು ಏರ್ನ ತರೆಟ್ಲ ಮುಟ್ಟಾಲೆ ಇಜ್ಜಿ ಪ್ಲಾಸ್ಟಿಕ್ ತೊಪ್ಪಿಜ್ಜಿ ಕೊರಂಬು ಇಜ್ಜಿ ಒಂದು ಒವ್ವುಲ ಏರ್ನ ತರೆಟ್ಲ ಇಜ್ಜಂದ ನಂಚಿನ ದಿನಕ್ಕೂ ಇನಿ ಆನಗ ಇನಿ ಮಾತ ಗೆಸ್ಟ್ ನಕ್ಲೇನು ಮುಟ್ಟಾಲೆದಿದ್ದು ಎದುಕೊಂಡು ನಂಚಿನ ಸಂದರ್ಭ ಬಚ್ಚರ ಬಜ್ಜಿ ಕೊಡ್ದು ಸ್ವಾಗತ ಮಲ್ಪನಂಚಿನ ಸಂದರ್ಭ ಪೂತ ಕುಚ್ಚೆನೆ ಒವೇ ರೀತಿಯ ಫ್ಯಾಷನ್ ಆದ 200-300 ರೂಪಾಯಿದ ಪೂತ ಕುಚ್ಚೆ ಕೊಡ್ದು ಕೊಂಡ್ರಂದೆ ನಮ್ಮ ಜ್ಞಾನ ವಿಕಾಸದ ಸದಸ್ಯರು ನಮ್ಮ ಪರಿಸರ ತಿಕ್ಕುನಂಚಿನ ಮಾತ ವಸ್ತುಲೇನು ಸಂಗ್ರಹ ಅಂತದ್ದು ಐತ ಮೂಲಕ ಗುಚ್ಚೆಯನ್ನು ಕಟ್ಟುನಂಚಿನ ಸಂದರ್ಭ ಒಂದು ಪೂರ ನಮ್ಮ ಸಂಸ್ಕಾರ ಪಕ್ಕ ಸಂಸ್ಕೃತಿ ಒಂದು ನಮ್ಮ ಜೋಕಲಿಗೆ ಪರಿಪಾಠ ಆವಡು ನಂಡ ನಮ್ಮ ಮಾತೆಲ್ಲ ಕಲ್ಪವನಂಚಿನ ಕೆಲಸ ಆವಡು ಕೇವಲ ದುಡ್ಡು ಮಾತ್ರ ಜೀವನ ಮಲ್ಪರ ಸಾಧ್ಯಜ್ಜಿ ಅಥವಾ ಬದುಕಡ್ದು ಮಾತ್ರ ಜೀವನ ಮಲ್ಪರ ಸಾಧ್ಯಜ್ಜಿ ಇನ್ನು 1000 ಕಟ್ಲೆ ಕೋಟಿ ದುಡ್ಡಿತ್ತನೇ ಎಲ್ಲ ಆಯ್ಕೆ ಕಷ್ಟ ಅನ್ನೋದನ್ನ ಆತ್ಮಹತ್ಯೆನ ಒಕ್ಕೊಂಜ ಮಲ್ಪರಂಚಿನ ಸಂದರ್ಭಗಳು ನಮ್ಮ ತೂಪ ಅಂಡ ಆಸ್ತಿ ಅಂತಸ್ಸು ಬದುಕು ದುಡ್ಡು ಮಾತ್ರ ನಮ್ಮ ನೆಮ್ಮದಿ ಅತ್ತು ನಮ್ಮ ಸುತ್ತಮುತ್ತ ಇಪ್ಪಲಂಚಿನ ಪರಿಸರ ಸಂಸ್ಕಾರ ಸಂಸ್ಕೃತಿ ನಮ್ಮ ಇಲ್ಲದ ಜೀವನ ನಂಗೆ ನೆಮ್ಮದಿ ಕೊರ್ಪುನಂಚಿನ ಒಂದು ಬದುಕು ಅಂಚಾದ ಆಟಿ ಬಂಪಿನವು ಆಟಿದ ಒಂಜಿ ದಿನ ಮಾತ್ರ ಸೀಮಿತ ಪಗ್ಗುಡ್ದು ಸುಗ್ಗಿ ಮುಟ್ಟ 16 ತಿಂಗಳು ದಾದ ಬರ್ಪುಂಡ ಅವು ಮಾತಲ ನಂಗೆ ಆಟಿದ ದಿನತ್ತ ನೆನಪಾವಡು ನಮ್ಮ ತಿನ್ಪುನಂಚಿನ ಆಹಾರ ಪದಾರ್ಥ ಏಪಲ ನಮ್ಮ ಫಾಸ್ಟ್ ಫುಡ್ ಗಾಯರ ಬಲ್ಲಿ ಕೋಡತ್ತು ಮುರಾಣಿ ಪೆದ್ದದು ಒಂಜಿ ತಿಂಗಳಾತನತ್ತೆ ಬಾಳೆ ನಲ್ಲ ಕಣ್ಣು ಬುಡ್ದು ಸರಿತುಯರಾತಜಿ ಒಂದು 22 ವರ್ಷದ ಪೊಣ್ಣು 23 ವರ್ಷದ ಪೊಂಜವು ಪೆದ್ದಿನ ಫಸ್ಟ್ ಪೆದ್ದದೆ ಒಂಜಿ ತಿಂಗಳದ ಉಳಯೆ ಹಾರ್ಟ್ ಅಟ್ಯಾಕ್ ಆಪುನಂಚಿನ ಪರಿಸ್ಥಿತಿ ಆ ಪೆದ್ದೊಳಿಗೆ ಬತ್ತಂಡು ದಾದಂದ ಕೇಂಡ ನಮ್ಮ ತಿನ್ಪುನಂಚಿನ ಫುಡ್ ಇನಿತ ಆಹಾರ ಪದಾರ್ಥಗಳು ಪೂರ ವಿಷಪೂರಿತವಾಯಿನಂಚಿನ ಪದಾರ್ಥ ಪೆದ್ದದು 2 ದಿನ ನಗನೆ ಪೇಟೆದ ತಿಂಡಿ ತಿನ ಸೆಂಚಿನ ಉಂಡ ಅತನ ಆಹಾರ ಪದಾರ್ಥ ಎಂಚಿನ ಉಂಡ ಇನ್ನು ಕೊರ್ಪುನಂಚಿನ ದಿನಕ್ಕೂ ಇನಿತ ದಿನಟು ನಮ್ಮ ತೂವೊಂದುಲ್ಲ ಇನಿ ಆ ಬಾಲೆ ನಿರ್ಗತಿಕ ಅಂಡು ಆ ಕುಟುಂಬ ನಿರ್ಗತಿಕ ಅಂಡು ಆಲ್ ಪೆದ್ದಿನಾಲು ಸ್ವರ್ಗಕ್ಕೆ ಪೋಯಲ್ಲ ನರಕಕ್ಕೆ ಪೋಯಲ್ಲ ಬೇತೆ ಅಂಡ ಇನಿ ಹಾರ್ಟ್ ಅಟ್ಯಾಕ್ ಆಪನಂಚಿನ ಕೇಸಲು ದಿನನಿತ್ಯ ತೋಂದಲ್ಲ ಇನಿತ ಬಲ್ಪದ ಉದಯವಾಣಿ ಪತ್ರಿಕೆ ತೂಣದಂಡ ಐಟು ಪೂರ ಇಪ್ಪುನಂಚಿನ ಹೃದಯಾಘಾತಡು ಸಾವು ಹೃದಯಾಘಾತದಿಂದ ಸಾವು ಹಾರ್ಟ್ ಅಟ್ಯಾಕ್ ಸಾವು ಏತು ವರ್ಷದ ಕೇಂಡ 35 ವರ್ಷ 40 ವರ್ಷ 25 ವರ್ಷ ಪಣ್ಪುನಂಚಿನ ಪ್ರಾಯನು ನಮ್ಮ ತೂವೊಂದುಲ್ಲ ಅವೇ ತುಂಬದ 25 ವರ್ಷ 100 ವರ್ಷ 105 ವರ್ಷ ಇನ್ನು ಸಾಲು ಮರದ ತಿಮ್ಮಕ್ಕ ಕೇವಲ ದೈನರ್ದು ಇನಿ 100 ವರ್ಷ ಹೆಚ್ಚ ಬದುಕಿಯರು ಸಿದ್ಧಗಂಗದ ಸ್ವಾಮಿಲು 180 ವರ್ಷ ಬದುಕಿಯರು ಆರು ಇನಿ ಕೋರಿ ಮೀನಡು ಬದುಕಿನತ್ತು ಅತ್ತನ ಪೇಟದ ಫುಡ್ ತಿಂದು ಬದುಕಿನತ್ತು ಮಧ್ಯಾಹ್ನದ ಒಂಜಿ ಪೊರ್ತು ಅತ್ತನ ಬೊಲ್ಪುದ ಒಂಜಿ ಪೊರ್ತದ ಉಪಹಾರಡು ಬದುಕಿನಂಚಿನ ಸಿದ್ಧಗಂಗಾ ಸ್ವಾಮಿಲು ಇನಿ ಸಾಲು ಮರದ ತಿಮ್ಮಕ್ಕ ಕಷ್ಟದ ಕಾಲಡು ಇನಿ ಗಿಡಕ್ಲೇನು ಮಾರ್ಗದ ಬರಿಟ್ಟು ನಡೆದು ಆರ್ನ ಕಷ್ಟದ ಇನಿಕ್ಕಲ ಕುಲ್ಲೇರ ಇಲ್ಲಿಜ್ಜಿ ಸಾಲು ಮರದ ತಿಮ್ಮಕ್ಕಾಗ ಅಂಡ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿರಿ 100 ವರ್ಷ ಹೆಚ್ಚು ಬದುಕಿರಿ ಅಂಡ ಆರು ತಿಂದಿನಂಚಿನ ಆಹಾರ ಪದಾರ್ಥ ನಮ್ಮ ಅಪ್ಪ ಅಮ್ಮ ಭಾರಿ ಕಷ್ಟಪಟ್ಟದೆ ಇನಿ 10 ವರ್ಷ 11 ವರ್ಷ 8 ವರ್ಷ ಬದುಕಿನಂಚಿನ ಉದಾಹರಣೆಲ್ಲ ಅಂಡ ಇನಿ ನಮ್ಮ ತೂಪ ನಮ್ಮ ಆಹಾರ ಪದಾರ್ಥಗಳು ವ್ಯತ್ಯಾಸ ಇರಬಲ್ಲಿ ಏತು ಕಷ್ಟ ಅಂಡಲ ಮಲ್ಲೆತ್ತು ನಮ್ಮ ಸುತ್ತಮುತ್ತ ತಿಕ್ಕುನಂಚಿನ ಆಹಾರಲೇನೆ ಕುರ್ಪುನಂಚಿನ ಕೆಲಸ ನಮ್ಮ ಖಂಡಿತವಾದ ಮಲ್ಪಡು ಧರ್ಮಸ್ಥಳದ ಕಾರ್ಯಕ್ರಮ ನಿಖಿಲ್ನ ಕಾರ್ಯಕ್ರಮ ಐದು ಬಾರಿ ಪುರ್ಲುಡು ಸ್ವೀಕಾರ ಅಂತಂದು ದಿನನಿತ್ಯ ಕಾರ್ಯಕ್ರಮವನ್ನು ಮಲ್ಪಡೆ ಶಬರಿ ಬೊಕ್ಕ ಶಾರದಾ ಜ್ಞಾನ ವಿಕಾಸ ಕೇಂದ್ರದ ಸದಸ್ಯರು ಬಾರಿ ಪೊರ್ಲುದ ತಯಾರಿನ ಮಂತದೆ ಬಾರಿ ಪೊರ್ಲುಡು ನಿಕ್ಕಲು ಇನ್ನಿತ ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಮಂತದರೆ ಅಂಚನೆ ಒಕ್ಕೂಟದ ಕಾರ್ಯಕರ್ತರೆಲ್ಲ ಬಾರಿ ಪೊರ್ಲುದ ಈ ಒಂದು ಕಾರ್ಯಕ್ರಮವನ್ನು ಆಯೋಜನೆ ಮಂತದೆ ನಮ್ಮ ಎಂಚಿನ ಸಂಸ್ಕಾರ ಉಂಡ ಸಂಸ್ಕೃತಿ ಉಂಡ ಐನು ಪೂರ ಪ್ರತಿಬಿಂಬಿಸವನಂಚಿನ ಈ ಒಂದು ಕೂಟನು ಆಟಿದ ಒಂದು ನೆನಪದ ಕೂಟೋಡು ಮಂತದರೆ ನಿಖಿಲ ಕ್ಷೇತ್ರದ ಮಂಜುನಾಥ ಸ್ವಾಮಿ ಆಯುರಾರೋಗ್ಯ ಸುಖ ಸಂಪತ್ತನ್ನು ಕೊರಡೆ ಈ ಭಾಗದ ಮಾತ ಇಲ್ಲದ ಕುಟುಂಬದ ಕ್ಲಿಗಳ ಮಂಜುನಾಥ ಸ್ವಾಮಿ ಆರೋಗ್ಯ ಸಂಪತ್ತು ಬದುಕನ್ನು ಕೊರ್ದು ರಕ್ಷಿಸವನಂಚಿನ ಶಕ್ತಿನ ಮಾತ ನಮ್ಮ ನಮ್ಮದಿಂಚಿನ ದೈವದೇವರ ನಂಕ ಕೊರಡಿನ ದೇವರ ಪ್ರಾರ್ಥನೆ ಮಂತೊಂದು ಈ ಕಾರ್ಯಕ್ರಮ ಬಾರಿ ಪೊರ್ಲೋಡು ನಡತದಂಡು ಬಾರಿ ಯಶಸ್ವಿ ಆತಂಡು ಬಾರಿ ಪೊರ್ಲದ ಕಾರ್ಯಕ್ರಮ ಅದು ಮೂಡು ಬತ್ತದಂಡು ನನ್ನ ದುಂಬುಗಳ ಮಾತೆರೆಗಳ ಮಾರ್ಗದರ್ಶನ ಕೊರ್ಪುನಂಚಿನ ಕಾರ್ಯಕ್ರಮ ಆವಡಿನ ದೇವರ ಪ್ರಾರ್ಥನೆ ಮಂತಂದು ಮಾತೆರನ್ನ ಬದುಕು ಬಂಗಾರ ಆವಡು ಬಾಲು ಶೃಂಗಾರ ಆವಡು ದೇವರ ಪ್ರಾರ್ಥನೆ ಮಂತು ನಿನ್ನ ಪಾತ್ರೆಯನ್ನು ಮುಕ್ತಾಯಗೊಳಿಸನೆ ಜೈ ಗ್ರಾಮಾಭಿವೃದ್ಧಿ ಯೋಜನೆ ಮಸ್ತ್ ಸಂಬಂಧ ಉಂಡು ಐಕ್ ಬೋಡ ಧ್ಯಾನಿ ಪಾತೆರನ್ ಮುಲ್ ಪನ್ಪೆ ದಾಯಪಂಡ ನಿಕ್ಕಲು ಈತ್ ಪೊರ್ಲುದ ಕಜ್ಜನ್ ಮಂತಿನಕಲು ಅಜ್ಜಿ ಬನ್ನ ನಿಕ್ಕಲು ಎಂಚ ಮಲ್ಪೋರನ್ನ ಹೆಂಗೆ ಕಿತ್ತನೇ ಗೊತ್ತಾತುಂಡು ಅರೆಗ್ಲ ಬಾರಿ ಖುಷಿ ಆವಿಡೆ ಬತ್ತುಂಡ ಯಾನು ಕುಡ್ಲದಾಲೆ ಆಯ್ನ ಹಿಡ್ದಾತ್ರ ಎಂಕಿನಿ ಮಸ್ತಿಡೆ ಖುಷಿ ಆಯ್ನ ಹಿಡ್ದಾತ್ರ ಅಜ್ಜಿನ ಎಂಚಾಣ್ಲ ಯಾನಿಡೆ ಬತ್ ಆರು ಬರ್ಪೇರಿ ಎನ್ನ ಇಲ್ಲಡೆ ಯಾರು ಉಂತುನಿ ಆಪಲ ಬತ್ತುಂಡ ಮುರಣ್ಲ ಎಂಕಲ್ ಕಟೀಲ್ಗೆ ಪೋದು ಬತ್ತಿತ್ತ ಅರ್ನ ನಿಕ್ಕಲ್ ಪಾತರಕ್ಕೆ ಏನೋಡು ಅರೆಡ್ದು ನಿಕ್ಕಲ್ ಮಸ್ತಿನ ನಮ ಕಲ್ಪೋಡು ನನೊಂಜಿ ತರಕಾರಿಲೇನು ಮಾತ ನಿಕ್ಲಿ ಈತ್ ಪೂರ ಮಲ್ತೊಂದುಲ್ಲಾರು ಪೂತ ಒಂದು ಮಾತ ಮಲ್ತೊಂದುಲ್ಲಾರು ನನೊಂಜಿ ಅನ್ನ ರಿಕ್ವೆಸ್ಟ್ ಎಂಕ್ ಮಸ್ತ್ ಇಂಟ್ರೆಸ್ಟ್ ಆಯ್ತು ಆಯ್ನಾತ್ ನಮ್ಮ ಇಲ್ಲಡು ತರಕಾರಿ ಮಲ್ಪುಗ ದಯಪಂಡ ರಾಸಾಯನಿಕ ಕೆಮಿಕಲ್ ಇಜ್ಜಿ ಬಟಾಣಿ ಮಾತ ಪಚ್ಚ ಪಚ್ಚ ಉಪ್ಪೆರ ಕಾರಣ ಇಂಜ ಗೊತ್ತುಂಡು ಐಕ್ ಕಲರ್ ಪಾಡುವೇರು ಪರ್ಂದಿ ಜನ್ಲ ಇಂಜೆಕ್ಷನ್ ಕೊರ್ದು ಪರ್ಂದ ಒಂದುಲ್ಲೇರು ಅಂಚಿನ ಬೊಡ್ಚಿ ನಮಕಿತ್ತ ಜಾಗ ಇಜ್ಜಾಂಡಲ ಟೆರೆಸಿಡ್ ಮಲ್ಪೊಲಿ ಅಂಚಾದೊಂದು ಎನ್ನ ನನೊಂಜಿ ರಿಕ್ವೆಸ್ಟ್ ಸೊಲ್ಮೇಲು ಆಟಿದ ಈ ಒಂದು ಕೂಟಾಡು ಮಾತ ವಿಷಯನ ರಡ್ಡ ಅಮ್ಮ ನಾಕಲ ಮೂಲ ಭಾರಿ ಶೋಕುಡು ಪಾತೆರಿಯರು ಭಾರಿ
ಮನವರಿಕೆ ಅಭಿನಂಜನ ವಿಷಯ ನಂಗೆ ತೆರಿಪದ ಕೊರಿಯರು ನಮ್ಮ ಪಿರವದ ಕಾಲಡಿ ಎಂಚೆ ಎತ್ತನು ಈ ಆಟಿ ಬಂದ್ಪಣ ಆ ಒಂಜಿ ತಿಂಗಳು ಎಂಚೆ ಎತ್ತನು ಬಂದ್ಪಣೇನು ನಂಗೆ ಮನವರಿಕೆ ಮಂತೇರು ನಿಜವಾದ ಒಂಜಿ ಮೂಜಿ ವಿಷಯಕ್ಕೋಸ್ಕರ ಈ ಒಂಜಿ ಕಾರ್ಯಕ್ರಮ ಆವಡೆ ಪ್ರತಿ ವರ್ಷಲ ಆವಡೆ ಬಂದ್ಬಿಡೊಂಜಿ ಎನ್ನ ಒಂಜಿ ಭಾವನೆ ದಾದ ಪಂಡ ಒಂಜಿ ನಮ್ಮ ಪಿರವದನೆ ನೆನಪು ಮಾಡ್ಬೇಡ ನಮ್ಮ ಪಿರವದಕ್ಕಲು ಇಂಚಿನ ಆಹಾರ ಪದ್ಧತಿಗಳನ್ನು ತಿನ್ನೊಂದಿತ್ತೇರು ಇಂಚಿನ ಆಹಾರನ ನಮ್ಮ ಸೇವನೆ ಮಂತೊಂದಿತ್ತ ದುಂಬುದ ಇಂಚಿನ ತೆನಸಲು ನಂಗೆ ತಿಕ್ಕೊಂದಿತ್ತೇನೆ ಅವೇನು ಪೂರ ಯಾಕಡೆ ಒಂದು ಲೀಸ್ಟ್ ಮಂತದೊಂದು ಈ ತೂದದ ಲೀಸ್ಟ್ ಕೊಡ್ತೇವೆ ಅವೇನು ನಮ್ಮ ವಾದ ಮನವರಿಕೆ ಮಂತಂದಾಂಡ ಆ ಲೀಸ್ಟ್ ಹಿಡಿತೀನಂಚಿನ ಪ್ರತಿಯೊಂದು ವಸ್ತು ಇಲ್ಲ ನಂಗೆ ನಮ್ಮ ಜೀವನಾಗ ಬೋಡ್ತೀನಂಚಿನ ಎಂಚಿನ ಇಟ್ಟು ಸತ್ತು ಬಂಡು ಅವೇನು ನಮ್ಮ ದಿತ್ತೊಂದು ಇನ್ನು ಆರೋಗ್ಯವಂತಾದ ನಮ್ಮ ಜೀವನ ಬದುಕೋಲ್ಯಾ ಇಂಗ್ಲೀಷ್ ಮರ್ದು ಬುಡ್ದು ಆಯುರ್ವೇದಿಕವಾದ ನಂಗೆ ಬದುಕೋಲ್ಯ ಆ ಮೆಡಿಸಿನ್ ನಮ್ಮ ಆಯ್ತು ಉಂಡ ಪನ್ಪಿನ ವಿಷಯ ನಮ್ಮ ತಿರೋಂಡ ಆಯ್ತು ಖಂಡಿತವಾದಲ್ಲ ನಂಗೆ ನೂದೆಟ್ಟು ನೂದು ಹಿರಿಯ ಕಲ್ಮಂತಿರಂಜನ ಪ್ರತಿ ಒಂಜಿ ವಸ್ತುಡ್ಲ ತಜಂಕಡವಾಡು ತೇವುಡವಾಡು ಆತನ ಬಾರದ ಬಂಬುಡವಾಡು ಆತನ ಬಾರದ ಪೂಂಬೆಡವಾಡು ನೆಟ್ಟು ಪ್ರತಿ ಒಂಜಿ ಎಟ್ಲ ನಂಗೆ ಬೋಡಾಪಿನ ಮೆಡಿಸಿನ್ ಖಂಡಿತ ಉಂಡು ಐನು ನಮ್ಮ ಉಪಯೋಗ ಮಂತಂದು ಆ ವಿಚಾರಗೋಸ್ಕರ ನಮ್ಮ ಈ ಆಟದ ಕೂಟನ ಖಂಡಿತವಾದಲ ಮನ್ಪೋಡು ಒಂದನೇ ಕಾರಣ ಅದು ಎರಡನೇ ಅದು ನಮ್ಮ ಸಂಘಟನಾತ್ಮಕವಾದ ಉಪ್ಪೋಡು ನಮ್ಮ ಒಂಜಿ ಪ್ರತಿ ಒಂಜಿ ವಿಷಯನ ಸೇರಿನದನಗ ಸಂಘಟನಾತ್ಮಕವಾದ ಓಲು ಬರಡು ಬಂದ ಇಂಚಿನ ಕೂಟಲನ್ನು ಮಂತನ ಮಾತ್ರ ನಂಗೆ ಸಂಘಟನಾತ್ಮಕವಾದ ಉಪ್ಪರೆ ಸಾಧ್ಯವಾದ ಅಪ್ಪಣ್ಣು ದಯಪಂಡ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಸಂಘಟನಾತ್ಮಕವಾದ ಒಂದು ಕಲೆ ಕಲ್ಪದೇರು ಪ್ರತಿ ಒಂಜಿ ವಾರ ಒಂಜಿ ಗುಂಪನ್ನು ಸೇರಿಸೋ ಆ ಗುಂಪುಡು ಪ್ರತಿಯೊಂದು ತ್ರೈಮಾಸಿಕವಾದ ಮೂಜಿ ತಿಂಗಳಗಾರ ಇಡೀ ಮಾತಾ ಊರ್ದ ಗುಂಪು ದಾಖಲೆಯನ್ನು ಸೇರಿಸೋ ಬೊಕ್ಕ ವರ್ಷದ ವರ ಇಂಚಿನ ಒಂಜಿ ಮಹಾಮಲ್ಲ ಕಾರ್ಯ ಅಪ್ಪಗ ನಂಗೆ ಮಾತಿರಲ್ಲ ವರ ತುಯ್ಯರಾಪುಂಡು ನಮ್ಮ ಮನಸ್ಸದ ಬೇನೆ ಬೇಜಾರನ್ನು ತೆತ್ತದು ಖುಷಿಟ್ಟು ತೆಲ್ತಂದು ನಲ್ತಂದು ಆ ಒಂದು ಕೂಟಾಡು ಪಾಲ್ದೆ ತಂಡ ನಮ್ಮ ಇಲ್ಲದ ಮರಪ್ಪನು ನಮ್ಮ ಮರತದು ಇನಿ ಖುಷಿಡುಪ್ಪುನಂಜನ ಇನ್ನಿತ ದಿನ ಅವು ಆಟದ ಒಂಜಿ ದಿನ ಹಿರಿಯಕಲ್ನ ಕಾಲೋಡು ನಂಗೆ ನಿಜವಾದ ಅನ್ನಲ್ಲ ಹಿರಿಯಕಲ್ನ ಕಾಲೋಡು ಆಟಿ ಬಂಡ ಭಾರಿ ಬರ್ಸದ ಕಾಲಗೆ ನಂಗೆ ಇನಿ ಆಟಿ ಬಂಡದೆ ಗೊತ್ತಿಜಾಂದು ದಯ ಬಂಡ ಇನಿ ಒಂಜಿ ಚೂರು ಬರ್ಸ ಬೈದಿಜಿ ಬರ್ಸ ಬರ್ಪುನಂಜನ ಕಾಲಲ್ಲ ಹತ್ತಿಂದು ಅಂಚದು ಪ್ರಕೃತಿ ಬದಲಾವಣೆ ಆತಂದು ಪ್ರಕೃತಿ ಬದಲಾವಣೆ ಜನ ಬದುಕಲ ಬದಲಾವಣೆ ಅವರಲ್ಲಿ ದಾಯ ಬಂಡ ದುಂಬುದಕ್ಕೆ ನಮ್ಮ ಇವತ್ತು ಒತ್ತು ಕೊರ್ಪಣ ಆತ ನಮ್ಮ ಜೀವನ ಸಾರ್ಥಕವಾದ ಪೋಯರ ಸಾಧ್ಯತೆ ಉಂಡು ಈ ಇಂಚಿನ ಪ್ರತಿಯೊಂದು ಕಾರ್ಯಕ್ರಮಲ ನಮ್ಮ ಎಡ್ಡೆಪ್ಪಿಗೋಸ್ಕರ ಮನ್ಪೋಡು ಎಡ್ಡೆಪ್ಪುಡು ನಮ್ಮ ಮನ್ಪೋಡು ನಮ್ಮ ಮಂತಿನ ತೆನಸೇನೆ ಇನಿ ಪ್ರತಿಯೊಂದು ಇಲ್ಲಡ್ಲ ಮೂಲ ಏರ್ಲ ಕ್ಯಾಟ್ರನ್ಸ್ ಕೊರ್ದು ಮಂತಿನಂಜನ ತೆನಸಲತ್ತು ಒರಿಯೇರನ ಇಲ್ಲಡು ಪ್ರೀತಿಪೂರ್ವಕವಾದ ಮಂತಿನಂಜನ ತನಸಲು ಇನಿ ನಮ್ಮ ಇಡೆ ಪತಂಬದ ಆ ಪ್ರೀತಿಡು ಮಂತಿನಂಜನ ತನಸಲು ಇನಿ 10 ಜನ ತಿನ್ನಾಗ ಆಯನ ಇಲ್ಲಡ ಆತಿನಂಜನ ಆ ಪ್ರೀತಿದ ಭಾವನೆ ಇನ್ನು 10 ಜನದ ಮನಸ್ಸು ಇನ್ನು ಪೋಂದು 10 ಜನದ ಉಡಲಿಗೆ ಸೇರುಂಡು ಆ ಉಡಲು ಸೇರಿದನಗ ನಮ್ಮ ಇಡೀ ಬಾಂಧವ್ಯ ಆ ಒಂದು ಕೂಟಡು ನಂಕಿನಿ ಸ್ತಿಕ್ಕುಡು ಬಂದ್ಬಿಡ ಒಂದು ಭಾವನೆ ನಮ್ಮ ಜೀವನ ನಡೆದಾದ್ರ ನಂಕಿನಿ ಈ ಕೂಟ ಮಸ್ತ್ ಅಗತ್ಯವಾದುಂಡು ಅಂಚಾದು ಪುನಗ ಈ ಒಂದು ಕೂಟಗೆ ಬತ್ತದು ಅಪ್ಪನಕಲು ಮಾತಿರಲ್ಲ ಅಕ್ಕ ಹಿರಿಯ ಅಣ್ಣನಕಲು ಮಾತಿರಲ್ಲ ಸೇರಿದು ಈ ಒಂದು ಕೂಟಗೆ ಯಶಸ್ವಿ ಮಂದು ಕೊರ್ಪುಣಂಚನ ಈ ಒಂದು ಕಾರ್ಯಕ್ರಮ ನಮ್ಮ ಪೂರ ಪಾಲ್ದೆ ತಂದ ನೇಕ ಮಾತಿರಗಲ ಶ್ರೀ ಮಂಜುನಾಥ ದೇವರನ್ನ ಆಶೀರ್ವಾದ ಉಪ್ಪಡು ಬಂಡದು ಪಾತ್ರರ ಅವಕಾಶ ಮಂದು ಕೊರ್ನೆಕ್ ಧನ್ಯವಾದ. ವಿಜಯ ಬೇಗ ಬೇಗ ಬರ್ತದೆ ನಿಖಲ ಇನಾಮನ ಪಡೆಯ ನೋಡು. ವಿಜಯ ಸುಂದರಿ ಯೋಜನೆ ಚಪ್ಪಲ ನಿರಂತರವಾದ ಬರೊಂದು ಪಡೆ ಸುಂದರಿ ಬೇಗ ಬೇಗ ಬಲೆ ಈ ಬಾಂಜಿ ಬಹುಮಾನ ವಿತರಣೆಗೆ ನಂಗೆ ಸಹಕಾರ ಮಾಡಿದ್ರೆ ಶೌಕತ್ ಅಲಿ, ದೇವನ ಶೆಟ್ಟಿ, ಅಂಜನೇ, ಸುದರ್ಶನ್ ರಾವ್ ಸಲ್ಮಲ್ ಸರ್, ಶೌಕತ್ ಅಲಿ ಸಲ್ಮಲ್. ನೆಕ್ಸ್ಟ್ ಸರೋಜಿನಿ, ಧನುಶ್ರೀ, ಉಷಾ, ವೀಣಾ. ಉಷಾ, ವೀಣಾ, ಗೀತಾ ಬೊಕ್ಕ ಬಾಲಕದ ಬೇಗ ಬಲೆ. ಗೀತಾ ಬೊಕ್ಕ ಬಲಗ ಬೇಗ ಬಲೆ ಇಜ್ಜಿನ ಬತ್ತಿನ ಗೊತ್ತದಲ್ಲೇ. ವೇದಾವತಿ ಬೊಕ್ಕ ಬಲಗ
ವೇದಾವತಿ ಪಕ್ಕ ಬಲಗ ಬೇಗ ವೇದಾವತಿ ಪಕ್ಕ ಬಲಗ ಸೊಲ್ಮೇಲ್ ಸರ್ ಸೊಲ್ಮೇಲು ಸದಸ್ಯನಾಗ್ಲಿಗ ತುಮಗು ಜೋಕುಲ್ನ ಸ್ಪರ್ಧೆಗೆ ಚಿಂತನ ಸೃಜನ್ ಧ್ಯಾನ್ ಅನೂಪ್ ಭವಿಷ್ಯ ನಿಖಿಲ್ ನಿಖಿಲ್ ದೀಪಕ್ ಇಜಾನ್ ಧನ್ಯ ಸುಷ್ಮಾ ಗಗನ್ ಶೆಟ್ಟಿ ಅಕ್ಷಯ್ ಲವಿಶ್ ಬೇಗ ಬೇಗ ಸದಸ್ಯ ಜೊತೆ ಐಟೈಟ್ ಪುದರ್ ಬರುತ್ತದೆ ವ್ಯತ್ಯಾಸ ಏನಕ್ಕೂ ಪುದರ್ ಚೇಂಜ್ ಮಾಡ್ತೈತಲ್ಲೇ ಸರಿ ಬೊಕ್ಕದಲ್ಲೇ ಪುದರ್ ಚೇಂಜ್ ಆಗ್ತಿದೆ ಬೊಕ್ಕದಲ್ಲೇ ಯೋಜನೆ ಕೈ ಚಪ್ಪಲ್ ನಿರಂತರ ಬರುವುದು ಪೂರ್ಣಿಮಾ ಶೆಟ್ಟಿ ಶಾರದಾ ಅನಿತಾ ಯಶೋಧ ಪದ್ಮಾವತಿ ಬೇಗ ಪೋಲೆ ಕೈ ಚಪ್ಪಾಲೆ ತುಲೆ ಬಾರಿ ಬಂಗೋಡು ಗೊಬ್ಬದು ಇನ್ನು ಇನ ಪಡೆಯೋದಿಲ್ಲ ರೀ ಜ್ವರದ ನಿಖಲ ಕೈ ಚಪ್ಪಾಲೆ ಬರೋದು ಪಡೆ ಸೊಲ್ಮಾ ಸರ್ ದುಮ್ಮಗು ಬಬಿತಾ ಶೆಟ್ಟಿ ಬೇರೆ ನಡ್ಪದ್ಗಳು ವಿಶಾಲಾಕ್ಷಿ ಗುಲಾಬಿ ಜಯಶ್ರೀ ಗುಲಾಬಿ ಜಯಶ್ರೀ ಸೊಲ್ಮೇಲ್ ಮೇಡಮ್ ದುಮ್ಮಗು ಸೀತಾರಾಮ್ ರಾವ್ ಇಮೇರ್ ನಡ್ಪದ್ ಕೊಡುಗೆ ಸೀತಾರಾಮ್ ಸೊಲ್ಮೇಲ್ ಮೇಡಮ್ ಮೇಡಮ್ ಸೊಲ್ಮೇಲು ಸೀತಾರಾಮ್ ರಾವ್ ನಡ್ಪದ್ ಕೊಡು ಉಷಾ ಜೋರಾದ ಕೈ ಚಪ್ಪಾಲೆ ಉಷಾ ವಸಂತಿ ಸ್ವಲ್ಪ ಸರ್ ದುರ್ಗಾ ಮೇಡಮ್ ನಡ್ಪದ್ಕೊಂಡು ಹಗ್ಗ ಜಗ್ಗಾಟ ವೇದಾವತಿ ಪಕ್ಕ ಬಲಗ ಸ್ವಲ್ಪ ಸರ್ ಸೊಲ್ಮೇಲ್ ಮೇಡಮ್ ರಾಮಚಂದ್ರ ಗಟ್ಟಿ ಮೇಲೆ ನಡ್ಪದ್ಕೊಂಡು ಫೋಟೋಗೆ ಬೊಕ್ಕ ಪೂರ ಒಟ್ಟಿಗೆ ಒಂದು ಫೋಟೋ ತೆತ್ತಲ್ಲಿ ಬೊಕ್ಕ ಫೋಟೋದ ಅವಕಾಶ ಬೊಕ್ಕ ಮಲ್ತು ಕೊರ್ಕ ಕಾರ್ಯಕ್ರಮದ ಪ್ರಮೀಳಾ ಫಸ್ಟ್ ಚಂಚಲಾಕ್ಷಿ ರೆಡ್ನೇ ನಾಮ್ ಜೋರಾದ ಕೈ ಚಪ್ಪಾಳೆ
ಸೊಲ್ಮೇಲೆ ಸರ್ ಗುಚ್ಛ ಮಾಡಿಕೊಟ್ಟವರು ಪುಷ್ಪಗುಚ್ಛನ ಬಾರಿ ಪೊರ್ಲುಡೆ ಮಲ್ತು ಕೊಡ್ತಾರೆ ಮೂಲೆ ಏಪಲ ಇಲ್ಲಲ್ಲಿ ಪಂಡಿ ಕೂಡಲೇ ಮಸ್ತ್ ಹೂಗುಚ್ಛ ಮಲ್ತು ಕಾಣುತ್ತೀರಿ ಏರೇರು ಮಲ್ತು ಕೊಡುತ್ತೀರಿ ಅಣ್ಣ ಮೂಲೆ ಇನಿ ಮೂಲೆ ಸ್ಪರ್ಧದಿತ್ತ ಮೂಲೆ ಬತ್ತು ಮಲ್ತೇರಿ ಫಸ್ಟ್ ಶಾರದಾ ಕೊಣಾಜರ್ ಶಾರದಾ ಫಸ್ಟ್ ರಡ್ಡೆ ಉಷಾ ಅಸೈಗೋಲಿ ಉಷಾ ಸೇರಿದಕ್ಲೆ ಬೊಕ್ಕ ಭಾಗವಹಿಸಿದಂಗೆ ಮಾತಾಡಿ ಇನಾಮುಂಟು ಬೊಕ್ಕ ಒನಸುದು ಬೊಕ್ಕರ್ಪ ಇತ್ತೆ ಕಡೆತಾದ ನಮ್ಮ ಈ ಒಂಜಿ ಲೇಸದ ಕೇಂದ್ರ ಬಿಂದು ಅಧ್ಯಕ್ಷರೇ ಪೂಜ್ಯ ಕಾವಂದೇರ್ಲ ಅಂಚೆನೆ ಮಾತೃಶ್ರೀ ಅಮ್ಮನ ಆಶೀರ್ವಾದ ಬೇಡೊಂದು ವೇದಿಕೆ ಹಿಡಿತಿನ ಅತಿಥಿರೇಗ್ಲ ಅಂಚೆನೆ ಎನ್ನ ಸಲ್ಮೇನ ಸಣ್ಣ ಒಂದು ಅಂಚೆನೆ ಬತ್ತಿನ ಮಾತಾ ಸಂಘದ ಸದಸ್ಯರೇಗ್ಲ ಎನ್ನ ಸುಲ್ಮೇನ ಸಂದ ಒಂದು ಎನ್ನ ನೇನು ಪಾತ್ರವನ್ನು ಇಡೀ ಅಂತ ಬಂದಿದೆ. ಸ್ಥಳ ಸಾನ್ನಿಧ್ಯ ದೇವರನ್ನು ನೆನೆಯುತ್ತಾ ಪೂಜ್ಯ ಕಾವಂದರ ಆಶೀರ್ವಾದನ ಬೇಡುತ್ತಾ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ BC ಟ್ರಸ್ಟ್ ಮಂಗಳೂರು ತಾಲೂಕು ಶಬರಿ ಹಾಗೂ ಶಾರದಾ ಜ್ಞಾನ ವಿಕಾಸ ಕೇಂದ್ರ ಪ್ರಗತಿ ಬಂಧು ಸ್ವಸಹಾಯ ಸಂಘಗಳ ಒಕ್ಕೂಟ ಕೊಣಾಜೆ ಕಾರ್ಯಕ್ಷೇತ್ರ ಇವುಗಳ ಸಂಯುಕ್ತ ಆಶ್ರಯದಲ್ಲಿ ಇವತ್ತು ವಿಶೇಷವಾಗಿ ಆಹಾರ ಮೇಳ ಮತ್ತು ಆಟದ ನೆನಪು ಕಾರ್ಯಕ್ರಮವನ್ನು ಬೆಳಗಿಂದ ಇದುವರೆಗೆ ಭಾಳಷ್ಟು ಎಲ್ಲ ತಾಳ್ಮೆಯಿಂದ ಸಹಕಾರದಿಂದ ಈ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿ ಈ ಕಾರ್ಯಕ್ರಮ ಯಶಸ್ವಿ ಮಾಡಿಕೊಟ್ಟಿದ್ದಾರೆ. ಈ ಒಂದು ಕಾರ್ಯಕ್ರಮದ ಸಭಾಧ್ಯಕ್ಷರು ಆಗಿರುವಂತಹ ಶ್ರೀ ವಿಜಯ್ ಬಂಗೇರ ವಲಯಾಧ್ಯಕ್ಷರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಕೊಣಾಜೆ ವಲಯ ಅವರಿಗೆ ನಮ್ಮ ವಲಯದ ಪರವಾಗಿ ಜ್ಞಾನ ವಿಕಾಸ ಕೇಂದ್ರಗಳ ಪರವಾಗಿ ಪ್ರೀತಿಪೂರ್ವಕ ಧನ್ಯವಾದವನ್ನು ಬಯಸ್ತೇನೆ. ಅದೇ ರೀತಿಯಲ್ಲಿ ಉದ್ಘಾಟನೆಯನ್ನು ಕೂಡ ನಡೆಸಿಕೊಟ್ಟಂತಹ ಹಾಗೂ ಬೇರೆ ಕೆಲಸದ ನಿಮಿತ್ತ ಈ ಒಂದು ಕಾರ್ಯಕ್ರಮವನ್ನು ನಿರ್ಗಮಿಸಿದಂತಹ ರಘುರಾಮ್ ಕಾಜವ ಪಟೋರಿ ಅವರನ್ನು ಕೂಡ ಈ ಒಂದು ಶುಭ ಸಂದರ್ಭದಲ್ಲಿ ನಾನು ಸ್ಮರಿಸ್ತಾ ಅವರಿಗೂ ಕೂಡ ಧನ್ಯವಾದವನ್ನು ಬಯಸ್ತೇನೆ. ಹಾಗೂ ಈ ಒಂದು ಕಾರ್ಯಕ್ರಮದ ಅಧ್ಯಕ್ಷ ಸಂಪನ್ಮೂಲ ವ್ಯಕ್ತಿಯಾಗಿ ಆಗಮಿಸಿರುವಂತಹ ಶ್ರೀಮತಿ ದುರ್ಗಾ ಕರ್ನಾಟಕ ತುಳು ಅಕಾಡೆಮಿ ಮಾಜಿ ಸದಸ್ಯರು ಆಗಿರುವಂತಹ ಅವರು ಕೂಡ ನಮಗೆ ಭಾಳಷ್ಟು ಉಪಯುಕ್ತ ಮಾಹಿತಿ ಮಾರ್ಗದರ್ಶನ ನೀಡಿದ್ದಾರೆ. ಅವರಿಗೂ ಕೂಡ ವಿಶೇಷವಾದ ಧನ್ಯವಾದವನ್ನು ಬಯಸ್ತೇನೆ. ಹಾಗೂ ಈ ಒಂದು ಕಾರ್ಯಕ್ರಮದ ಉಪನ್ಯಾಸಕರಾಗಿರುವಂತಹ ಶ್ರೀಮತಿ ಬಬಿತಾ ಶೆಟ್ಟಿ ಉಪನ್ಯಾಸಕರು ಕೆನರಾ ಕಾಲೇಜ್ ಮಂಗಳೂರು ಅವರು ಕೂಡ ಈ ಒಂದು ಕಾರ್ಯಕ್ರಮಕ್ಕೆ ಆಗಮಿಸಿ ಉಪಯುಕ್ತ ಮಾಹಿತಿ ಮಾರ್ಗದರ್ಶನ ನೀಡಿದ್ದಾರೆ. ಇವರಿಗೂ ಕೂಡ ಎರಡು ಜ್ಞಾನ ವಿಕಾಸ ಕೇಂದ್ರದ ಪರವಾಗಿ ವಲಯದ ಪರವಾಗಿ ಪ್ರೀತಿಪೂರ್ವಕ ಧನ್ಯವಾದವನ್ನು ಬಯಸ್ತೇನೆ. ಹಾಗೂ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆಯ ಮಾನ್ಯ ಗೌರವಾನ್ವಿತ ನಿರ್ದೇಶಕರು ಈ ಒಂದು ಕಾರ್ಯಕ್ರಮಕ್ಕೆ ಆಗಮಿಸಿ ಮಾಹಿತಿ ಮಾರ್ಗದರ್ಶನ ನೀಡಿದ್ದಾರೆ. ಶ್ರೀ ಸತೀಶ್ ಶೆಟ್ಟಿ ಅವರಿಗೂ ಕೂಡ ಈ ಒಂದು ಕಾರ್ಯಕ್ರಮದ ಪರವಾಗಿ ಪ್ರೀತಿಪೂರ್ವಕ ಧನ್ಯವಾದವನ್ನು ಬಯಸ್ತೇನೆ. ಹಾಗೂ ಶ್ರೀ ದೇವಣ್ಣ ಶೆಟ್ಟಿ ಮಾಲಕರು ಸಮೃದ್ಧಿ ಫರ್ನಿಚರ್ಸ್ ಹಾಗೂ ಎಲೆಕ್ಟ್ರಾನಿಕ್ಸ್ ತಿಪ್ಲಪದವು ಕೊಣಾಜೆ ಅವರನ್ನು ಕೂಡ ಈ ಒಂದು ಕಾರ್ಯಕ್ರಮಕ್ಕೆ ಪರವಾಗಿ ಪ್ರೀತಿಪೂರ್ವಕ ಧನ್ಯವಾದವನ್ನು ಬಯಸ್ತೇನೆ. ಹಾಗೂ ಈ ಒಂದು ಕಾರ್ಯಕ್ರಮಕ್ಕೆ ಸಹಕಾರವನ್ನು ಕೊಟ್ಟಂತಹ ಶ್ರೀ ಸುದರ್ಶನ್ ಭಟ್ ಜನಜಾಗೃತಿ ವಲಯಾಧ್ಯಕ್ಷರು ಕೊಣಾಜೆ ವಲಯ ಅವರನ್ನು ಕೂಡ ಪ್ರೀತಿಪೂರ್ವಕವಾಗಿ ಧನ್ಯವಾದವನ್ನು ಬಯಸ್ತೇನೆ. ಹಾಗೂ ಈ ಒಂದು ಕಾರ್ಯಕ್ರಮಕ್ಕೆ ಕೇಳಿಕೊಂಡಾಗ ಭಾಳಷ್ಟು ಉಪಯುಕ್ತ ಮಾಹಿತಿ ಮಾರ್ಗದರ್ಶನದೊಂದಿಗೆ ಕಾರ್ಯಕ್ರಮಕ್ಕೆ ಸಹಕಾರವನ್ನು ಕೊಟ್ಟಂತಹ ಶೌಕತ್ ಅಲಿ ಮಾಜಿ ಅಧ್ಯಕ್ಷರು ಕೊಣಾಜೆ ಗ್ರಾಮ ಪಂಚಾಯತ್ ಅವರನ್ನು ಕೂಡ ಈ ಒಂದು ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕ ಧನ್ಯವಾದವನ್ನು ಬಯಸ್ತೇನೆ. ಶ್ರೀ ರಾಮಚಂದ್ರ ಗಟ್ಟಿ ಅಧ್ಯಕ್ಷರು ಸಪ್ತಸ್ವರ ಕಲಾತಂಡ ಕೊಣಾಜೆ ಅವರಿಗೂ ಕೂಡ ಈ ಒಂದು ಕಾರ್ಯಕ್ರಮದ ಪರವಾಗಿ ಪ್ರೀತಿಪೂರ್ವಕ ಧನ್ಯವಾದವನ್ನು ಬಯಸ್ತೇನೆ. ಹಾಗೂ ಈ ಒಂದು ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದು ಸೀತಾರಾಮ್ ಒಕ್ಕೂಟದ ಅಧ್ಯಕ್ಷರು ಅವರನ್ನು ಕೂಡ ಈ ಒಂದು ಕಾರ್ಯಕ್ರಮದ ಪರವಾಗಿ ಪ್ರೀತಿಪೂರ್ವಕ ಧನ್ಯವಾದವನ್ನು ಬಯಸ್ತೇನೆ. ಹಾಗೂ ತಾಲೂಕು ಸಮನ್ವಯಾಧಿಕಾರಿಗಳು ಚಂದ್ರಮೋಹಿನಿ ಮೇಡಮ್, ನಮ್ಮ ಎಲ್ಲ ವಲಯದ ಸೇವಾ ಪ್ರತಿನಿಧಿಗಳು, ಜ್ಞಾನ ವಿಕಾಸದ ಸಂಯೋಜಕಿಯರು, ಸರ್ವ ಸದಸ್ಯರು ಹಾಗೂ ಒಕ್ಕೂಟದ ಅಧ್ಯಕ್ಷರು, ಪದಾಧಿಕಾರಿಗಳು, ಸರ್ವ ಸದಸ್ಯರಿಗೂ ಕೂಡ ಈ ಒಂದು ಕಾರ್ಯಕ್ರಮದ ಪರವಾಗಿ ಪ್ರೀತಿಪೂರ್ವಕ ಧನ್ಯವಾದವನ್ನು ಬಯಸ್ತೇನೆ. ಹಾಗೂ ಈ ಒಂದು ಕಾರ್ಯಕ್ರಮವನ್ನು ಪ್ರಸಾರವನ್ನು ಮಾಡಲಿಕ್ಕೆ ನಮಗೆ ಸಹಕಾರ ಕೊಟ್ಟ ಹೊಸ ಕುರಾಲ್ ಮಾಧ್ಯಮ ಮಿತ್ರರನ್ನು ಕೂಡ ಈ ಒಂದು ಶುಭ ಸಂದರ್ಭದಲ್ಲಿ ನಾನು ಧನ್ಯವಾದವನ್ನು ಬಯಸ್ತೇನೆ. ಹಾಗೂ ಈ ಒಂದು ಕಾರ್ಯಕ್ರಮಕ್ಕೆ ಉತ್ತಮವಾದ ಧ್ವನಿವರ್ಧಕವನ್ನು ಆಯೋಜನೆ ಮಾಡಿಕೊಂಡಂಥ ಜೀತು ಸೌಂಡ್ ಅವರನ್ನು ಕೂಡ ಈ ಒಂದು ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕ ಧನ್ಯವಾದವನ್ನು ಬಯಸ್ತಾ, ಈ ಒಂದು ಕಾರ್ಯಕ್ರಮ ನಡೆಸಿಕೊಟ್ಟಂತಹ ಲಯನ್ಸ್ ಸಂಸ್ಥೆ ಅವರಿಗೂ ಕೂಡ ಭಾಳಷ್ಟು ಪ್ರೀತಿಪೂರ್ವಕವಾಗಿ ಧನ್ಯವಾದವನ್ನು ಬಯಸ್ತೇನೆ. ಹಾಗೂ ಈ ಒಂದು ಕಾರ್ಯಕ್ರಮಕ್ಕೆ ಪ್ರತ್ಯಕ್ಷ ಪರೋಕ್ಷ ಸಹಕಾರ ಕೊಟ್ಟಂತಹ ಪಂಚಾಯತ್ ಅಧ್ಯಕ್ಷರುಗಳು, ಸರ್ವ ಸದಸ್ಯರು ಹಾಗೂ ಗ್ರಾಮದ ಎಲ್ಲ ಬಂಧು ಬಳಗದವರಿಗೂ ಕೂಡ ಧನ್ಯವಾದವನ್ನು ಬಯಸ್ತೇನೆ. ಜೈ ಗ್ರಾಮಾಭಿವೃದ್ಧಿ ಯೋಜನೆ. ಎಲ್ಲ ಬಂಧುಗಳಲ್ಲಿ ವಿನಂತಿ, ಎಲ್ರಿಗೂ ಕೂಡ ಉಪಹಾರದ ವ್ಯವಸ್ಥೆ, ಊಟದ ವ್ಯವಸ್ಥೆ ಇದೆ. ತಾವೆಲ್ಲರೂ ಕೂಡ ಸಾವಕಾಶವಾಗಿ ಅದನ್ನು ಪಡ್ಕೊಂಡು ಆ ಒಂದು ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸಿಕೊಳ್ಬೇಕಾಗಿ ತಮ್ಮಲ್ಲಿ ಕೇಳ್ಕೊಳ್ತಾ, ಕಾರ್ಯಕ್ರಮದ ನಂತರ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮುಂದುವರಿಲಿಕ್ಕಿದೆ.
ತಾವೆಲ್ಲರೂ ಕೂಡ ಸಾಂಸ್ಕೃತಿಕ ಸೊಬಗನ್ನು ಸವಿದು ಮನೋರಂಜನೆಯನ್ನು ಪಡೆದು ಹೋಗಬೇಕಾಗಿ ತಮ್ಮೆಲ್ಲರನ್ನ ಕಳೆಕಳೆಯ ವಿನಂತಿಯೊಂದಿಗೆ ಧನ್ಯವಾದ. ಕಾರ್ಯಕ್ರಮ ಮುಗಿಸ್ತೇನೆ. ಜೈ ಗ್ರಾಮಾಭಿವೃದ್ಧಿ.
ದೈತಲ ಅಡಿಗಾನ ಒಣಪನ ಧೂಮಪನ ನಲ್ಕೆ ಗೊಂಜಿಗಾನ ದೊಡ್ಡಪನ ದೈತಲ ಅಡಿಗಾನ ಒಣಪನ ಧೂಮಪನ ನಲ್ಕೆ ಗೊಂಜಿಗಾನ ಪಟ್ಟ ಜೀವನ ಸಾವಿತ್ರಿ ಭಾಗ್ಯಶ್ರೀ ಸಾವಿತ್ರಿ ಮಲ್ಲ ಬಟ್ಟ ಪಾಡ್ನಾರ್ ಇತ್ತದ ಟೈಮ್ ಉಡ್ಲ ನಮ್ಮ ಲಕ್ಷ್ಮೀಕನ ಮಗರು ಬಲೆ ಉದ್ದ ಗುಜಾಲ್ ಬಿಡ್ನಾರ್ ಸಲ್ಮಾನ್ ಸರ್ ದುಮ್ಮದ ದುರ್ಗಾ ಮೇಡಮ್ ಕೊಡ್ದು ಸಹಕರಿಸೋಡು ತುಲೆ ಮಸ್ತ್ ಉಚ್ಚ ಗುಜಾಲ್ ಬಿಡ್ತಾರೆ ಇತ್ತ ಪಾಕಿದಗಳು ಪೂರಲ್ಲ ಗುಜಾಲ ಕಟ್ ಮಾಡ್ತಾರೆ ಅಣ್ಣ ಇನಿತ ಈ ಒಂದು ಕಾರ್ಯಕ್ರಮ ಮಸ್ತ್ ಇಡೀ ಬತ್ತಿನೆಟ್ರಿ ಉದ್ದ ಗುಜಾಲ್ ಇತ್ತಿನಾರೆ ಲಿಖಿತ ಸಲ್ಮೇಲು ದುಮ್ಮಗು ಇನಿ ಈ ಸಲ್ ಮೇಲೆ ಮಾತಾಡ ನೆಕ್ಸ್ಟ್ ಸೀತರ ಸರಿ ಸಲ್ಮೇಲ್ ಸರ್ ಈತ ಬರ್ತ ನಮ್ಮೊಟ್ಟಿಗೆ ನಂಗೆ ಬಹುಮಾನ ವಿತರಣೆಗೆ ಬಗ್ಗೆ ಬಾಕಿದ ವಿಷಯ ಮಸ್ತ್ ಸಹಕಾರ ಕೊರ ಮಾತ ಗಣ್ಯರಿಗಳ ಸಲ್ಮೇಲ್ ಸಂದಾತ ಮಾತೊಂದಲ್ಲ ಅಜ್ಜ ಆಯ್ತಾ ಮಿತ್ತದಿನ ಜಪ್ಪಡ್ಚಿ ಆಯ್ತಾ ಮಿತ್ತದಿ ಬಿಡು ನಂಗೆ ಮಸ್ತ್ ಸಹಕಾರ ಕೊರ ಆಶೀರ್ಸರಿಗೆ ನಮ್ಮ ಬಚ್ಚರೆ ಬಜ್ಜೆ ಇತ್ತ ಕೊರದು ಅಂಜನೆ ತರಕ್ಕೆ ಮುಟ್ಟಾಲದೆ ಇದೆ ಎಲ್ಲಿಯ ಕಿರುಕಾನಿ ಕರೆದು ಗೌರವಿಸೋದಲ್ಲ ಜೋರಾದೆ ಕೈ ಚಪ್ಪಾಲೆ ಸಂಯೋಜಕಿ ವೇದಾವತಿ ತರಕ್ಕೆ ಮುಟ್ಟಾಲದೆ ಇದೆ ಬಚ್ಚರೆ ಬಜ್ಜೆ ಕೊರದು ಅಜ್ಜೆ ಎಲ್ಲಿಯ ಕಿರುಕಾನಿ ಕೊರದು ಗೌರವಿಸೋದು ಜೋರಾದೆ ನಿಗಲ ಕೈ ಚಪ್ಪಾಲೆ ನಲ್ಕೆ ಗೊಂಜಿಗಾನ